ತಾಸೆ ತೆಂಬರೆಡು ದನಿಯಾದ ಕೇನುವ ದಿಂಜಿ ಬಾನೋಡಿ ಬೊಲ್ಲಿಯಾದ ಮಿಂಕುವ ವರಕುರು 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 ತುಳುವಪ್ಪೆ ಒರ ಕಣ್ಣು ಬುಲಾದು ನಿನೋನೆ ನಿಚ್ಚೋಲ ಸುಗಿಪೆ ಉಡಲ್ ದಿಂಜಾದು ವರಕುರು ತುಳುವಪ್ಪೆ ಒರ ಕಣ್ಣು ಬುಲಾದು. ತುಳು ಅಪ್ಪೆನ ಸುಗಿತೊಂದು ಇತ್ತಿ ಲೇಸುಗು ಬತ್ತಿನ ಮಾತಿರಲ್ಲ ಮೋಕೆಡು ಎದ್ಕೊಂದು ಲೇರು ಡೆಲ್ಲಿ ತುಳು ಸಿರಿತ ಸದಸ್ಯರು ಶ್ರೀಮತಿ ಅಶ್ವಿತಾ. ತುಳು ಅಪ್ಪೆನು ಸುಗಿತೊಂದು ವಿಶ್ವ ಅಪ್ಪೆ ಬಾಸೆದ ದಿನತಾನಿ ಬಾರಿ ಪೊರ್ಲುದ ಲೇಸಿನ ದೆಲ್ಲಿ ತುಳುಸಿರಿ ಆಯೋಜನೆ ಮಲ್ತದಂಡು ಶುರುವಾದ ಈ ಲೇಸದ ಗುರ್ಕಾಮೆ ವಹಿಸುಂದಿನ ಇಗ್ನೋ ವಿಶ್ವವಿದ್ಯಾಲಯ ನವದೆಹಲಿ ಮುಲ್ತ ಡೆಪ್ಯೂಟಿ ಡೈರೆಕ್ಟರ್ ಆಯಿನ ಡಾಕ್ಟರ್ ರವಿಶಂಕರ್ ಎಂಬೆರು ಮೋಕೆಡು ಬೈದೇರು ಅರೆನ್ ದೆಲ್ಲಿ ತುಳುಸಿರಿದ ವತಿರ್ದ್ ಬಚ್ಚಿದ ಬಚ್ಚೆ ಕೊಡ್ದು ಎತ್ಕೊನುಡು ಪಂಚೇನೊಂದುಲ್ಲೆ. Associate Artist, Performing Art Department, Women and Children, Theatre University, University of Leeds, UK. Multa Shrimati Devika Rao ಮೇರು ಯಕ್ಷಗಾನ ಭರತನಾಟ್ಯ ಬುಕ ಕೂಚಿಪುಡಿ ಕಲಾವಿದೆ ಕೂಡ ಮೆರೆಲ್ಲ ಬಚ್ಚಿದೆ ಬಚ್ಚೆ ಕೊಟ್ಟು ಎತ್ಕೊನೋಡು ಬಂದಿಗೆ. ಅಂಚೆನೆ ಡೆಲ್ಲಿ ತುಳಸಿರಿತ ಗುರ್ಕಾರ್ಯರು ಆಯ್ನ ಶ್ರೀ ವಸಂತ್ ಶೆಟ್ಟಿ ಬೆಳ್ಳಾರೆ ಎಮೆರೆಲ್ಲ ಮೋಕೆಡ್ ಈ ಲೇಸ್ಗ್ ಬಚ್ಚರೆ ಬಚ್ಚೆ ಕೊರ್ದು ಎತ್ಕೊನೋಡು ಪಂದಿಕೆ ಏನೊಂದುಲ್ಲ. ಇನಿತ ಲೇಸ್ಡ್ ತುಳು ಕವಿತೆನ್ ಬರೆದು ಓದುನ ಕವಿಕುಲೇನು, ತುಳು ಕವಿಕುಲೇನ ಕವಿತೆನ್ ಓದುನಗಲೇನು, ತುಳು ಪದೋ ಪನ್ಪಿನಗಲೇನು ಮೋಕೆಡ್ ಎತ್ಕೊಂದುಲ್ಲೆ. ಅಪ್ಪೆ ಬಾಸೆ ಬಾಸೆದ ಮಿತ್ತಡ್ ಅಭಿಮಾನ ದೀದ್ ಬೈದಿನ ಮಾತೆರೆಗ್ಲ ಬೊಕ್ಕ ದೆಲ್ಲಿ ತುಳುಸಿರಿತ ಪದಾಧಿಕಾರಿಗೆಲೆಗ್ಲ ಈ ಲೇಸ್ಡ್ ಎದುಕೊಂದುಲ್ಲೆ. ಇಲ್ಲಡ ಕುಲ್ದು ಆನ್ಲೈನ್ ನಮ್ಮ ಲೇಸ್ದ ತೂವೊಂದಿಪ್ಪುನ ಮಾತಪ್ಪೆ ತುಳುವಪ್ಪೆನ ಜೋಕುಲೆಗ್ಲ ದೆಲ್ಲಿ ತುಳುಸಿರಿದ ವತಿಡ್ದ್ ಎತ್ಕೊಂದುಲ್ಲೆ. ಬಾರಿ ಪೊರ್ಲುಡು ಬತ್ತಿಂದಂಚಿನ ಮಾತೆರೆಲ್ಲ ಬಿನ್ನೆರೆಲ್ಲ ಪೊರ್ಲು ಪೊಲಿಕೆಡು ಮೋಕೆಡು ಎಂಕನ ದೆಲ್ಲಿ ತುಳುಸಿರಿತ ಸದಸ್ಯರನ್ನ ಶ್ರೀಮತಿ ಅಶ್ವಿತಾ ಬೇರೆ ಎದ್ಕೊಂಡ್ರಿ. ಮಾತೆರ್ಲ ಬರನ್ನ ಅಕಲಿ ಇಲ್ಲಲ್ ಕುಲ್ಲುದು ಲೈವ್ಡು ಈ ಲೇಸನ್ ತೂವೊಂದುಲ್ಲೆರ್. ಅಂಚಾದಿ ಪನಗಿತ್ತೆ ಲೇಸನ್ ಉದಿಪನ ಮಂತು ಕೊರಡು ಪಂದಿಯಾನ ಶ್ರೀಮತಿ ದೇವಿಕಾ ರಾವ್ ಅಂತಾರಾಷ್ಟ್ರೀಯ ಕಲಾವಿದರು ಬೇರು ತುಡರ್ ಗೊತ್ತಾದ ಈ ಲೇಸನ್ ಉದಿಪನ ಮಂತು ಕೊರಡು ಪಂದಿಯಾನ ಕೇನೊಂದುಲ್ಲೆ. ಕತ್ತಲೆ ಕಳೆಯ ಖಾಲಿ ತುಡರ್ ಪತ್ತನ ಪೊತ್ತವನೆ ಕತ್ತಲೆ ಕಳೆಯರತ್ತು ನಮ್ಮ ಉಡಲಿತ್ತಿನ ಗೇನನ್ನು ಬೆಳಗ ಉಂಟು ಈ ಬೊಲ್ಪು. ವಿಶ್ವ ಅಪ್ಪೆ ಭಾಷೆ ದಿನದ ಲೆಕ್ಕಡಿನಿ ನಮ್ಮ ಆಯೋಜನೆ ಮಂತಿನ ಒಂದು ವಿಶೇಷ ಕಾರ್ಯಕ್ರಮ. ಬರೋದ ಬೆನ್ನಿಲು ಪೂರ ಇನಿ ಈ ಮತ್ತರ್ಮೇಡು ನಮ್ಮ ಈಗ ಪ್ರಸ್ತುತ ಮಂದೊಂದುಲ್ಲ ಚುರುಕು ಹೂವ ಕಾರ್ಯಕ್ರಮ ಇಪ್ಪಡು ಬೊಲ್ಪು ಬೊಲ್ಪು ಚುರುಕು ಗೊತ್ತಾದ ನಮ್ಮ ತೋಜಾದ ನಮ್ಮ ಈ ದೇಶನ ಮುಂದುವರಿಸೋದಿಲ್ಲ ಸೊಲ್ಮೇಲು. ಇತ್ತೆ ಕಾರ್ಯಕ್ರಮನ ಪಿಂಗಾರನು ಅರ್ಲಾವ್ನ ಮೂಲಕ ಈ ಕವಿಕೂಟ ಪದರಂಗನ ಉದಿಪನ ಮಾಡ್ಕೊಡು ಬಂದ್ಯಾನ ಕೇನೊಂದಲ್ಲೇ ನಮ್ಮ ರವಿಶಂಕರ್ ಸರ್ಲ ಪಕ್ಕ ವಸಂತ ಶೆಟ್ಟಿ ಎಲ್ಲಿ ತುಳುತಿರಿಲ್ಲ. ಇದು ತುಳುನಾಡದ ಪಿಂಗಾರ ಕೋಡೆ ಬೈದ ನಮ್ಮ ಕಾರ್ಯಕ್ರಮ ಇನಿ ಬಂದದ. ಪಿಂಗಾರ ಕಲ್ಪವೃಕ್ಷದ ಪೂ ಪನ್ಪೆ ಪುರ್ಪಾನ್ ಪನ್ಪೆ ದಯವನ್ನ ಬೇತೆ ಪೂನು ಪೂರ ದುಂಬಿ ಮುಟ್ಟುಡಿಗೆ ಆಂಡ ಪಿಂಗಾರನು ಮಾತ್ರ ದುಂಬಿ ಮುಟ್ಟುಜಿ. ಮಡ್ಯಾವಂದಿನ ಪೂ ಪನ್ನ ಓ ಪಿಂಗಾರ ಐಟ್ ಬುಲೇವನ ಬಜ್ಜೈನ ಲಕ್ಷ್ಮಿ ಅಂದು ಪನ್ಪೇರು. ಒಂಜಿ ಕಣ್ಣು ಇಪ್ಪುನ ಬಜ್ಜೈನ ಲಕ್ಷ್ಮಿ ಒಂದು ಪನ್ಪೇರು. ಇನಿ ಪಿಂಗಾರನ್ ಅರ್ಲಾನ ಮೂಲಕ ಈ ಕವಿಕೂಟ ಪದರಂಗನು ಉದಿಪನ ಮಂತು ಕೊರ್ತೇರು. ಗುರುಕಾರ ವಹಿಸಿನಕ್ಲೇದು ಸೊಲ್ಮೇಲು. ಇತ್ತೆ ಇನ್ನಿತ ಈ ಲೇಸನ್ ಉದಿಪನ ಮಂತಿನ ಚಿನ್ನ ತುಡರ್ ಶ್ರೀಮತಿ ದೇವಿಕಾ ರಾವ್ ಬೇರೆ ಈ ಲೇಸದ ಬಗ್ಗೆ ಎರಡು ಪಾತ್ರಗಳು ಬಂದಿದ್ದಾರೆ ಏನೊಂದುಲ್ಲೆ. ಬೇರೆ ಇಂಗ್ಲೆಂಡ್ ಇಪ್ಪುನಾರು ಯೂನಿವರ್ಸಿಟಿ ಆಫ್ ಲೀಡ್ಸ್ ಯುಕೆ ಮೂಲ ಅಸೋಸಿಯೇಟ್ ಆರ್ಟಿಸ್ಟ್ ಆದುಲ್ಲೆ. ಯಕ್ಷಗಾನ, ಭರತನಾಟ್ಯ, ಕೂಚಿಪುಡಿ ನೆತ್ತ ಅಂತಾರಾಷ್ಟ್ರೀಯ ಕಲಾವಿದರು. 4-5 ವರ್ಷ ದುಂಬು ಸಂಗಡ ಅರ್ನ ಕಾರ್ಯಕ್ರಮ ಎಂಕಲ್ದ ತೂತ ಎಂಕ್ಲೆಗೊಂಜಿ ಆಕಸ್ಮಿಕವಾದ ಬಿನ್ನೆರಾರ್ ತುಳುದ ಬಗ್ಗೆ ಮಸ್ತ್ ತೆರಿನಾರ್. ಈ ದೇಶದ ಬಗ್ಗೆ ರಡ್ಡು ಪಾತ್ರ ಕೇಳೋದು. ಮೋಕೆದ ತುಳುನಾಡಿನ ಪುಟ್ಟಿನ ಅಂದು ಎಂಕಲ ಭಾಷೆ ಕನ್ನಡಲ ಉಂಡು, ಕೊಂಕಣಲ ಉಂಡು, ಬೊಕ್ಕ ತುಳುಲ ಉಂಡು. ಅವತ್ತು ಮಿಕ್ಸ್ ಮಲ್ತದ ಪಾದರ ಟ್ರೈ ಮಲ್ಪೆ ಅಂದು ಯಾನ್ ತುಳುನಾಡಿನ ಪುಟ್ಟಿನ ಅಂದು ಒಂಜಿ ಪದ್ಯ ನೆನಪಾಪುಂಡು. ಅಂಚಿಂಚಿ ಪುನ್ನುಲು ಎಂಕಲತ್ತು, ಅಂಚಿಂಚಿ ಜೋಕುಲು ಎಂಕಲತ್ತು, ಎಂಕಲ ಕಡಲಪ್ಪಿಗ್ ಮೋಕೆ ದಕ್ಕಲ, ಎಂಕಲ ಕಡಲಪ್ಪಿಗ್ ಪ್ರೀತಿ ದಕ್ಕಲ, ತಕ ತಕ ತೈಪಂದು ನಲ್ಪಿನ ತೂಲೆ, ತಕ ತಕ ತೈಪಂದು ತೆಲುಪಿನ ತೂಲೆ. ತುಳುನಾಡಿನ ಸಿರಿ ಪಂದು ಎಂಕ್ಲೆಗ್ ಮಾತು ಗೊತ್ತುಂಡು. ಅಂಡ ತುಳುನಾಡಿನ ಸಿರಿ ತುಳುನಾಡಲೇ ಉಪ್ಪೊಡು ಪಂದು ಏರ್ಲ ಪಂತಜೇರು. ಎಂಕಲು ಪೋಡು ಎಂಕಲು ಕರ್ಮಜೀವಿ, ಎಂಕಲು ದೇಶ ದೇಶ ಪೋದು ಪೋಂಡಲ ತುಳುನಾಡ ಸಂಸ್ಕೃತಿನ ಎದುರು ದೀತ್ ಅವೆಟ್ ಮುನ್ನಡೆ ಹೋದು ಎಂಕಲ ನಾರಿಡು ಎಂಚ ಅರಿಗ ಕಾನ್ಫಿಡೆನ್ಸ್ ಕನ್ಫೋಲಿ through art. This is what I am doing. ಅಂದು ಯಾರು university of Leeds associate artist ಆವೊಂದುಲ್ಲೆ. ಅಂಕಲ್ ಮಸ್ತ್ ಯಕ್ಷಗಾನ, ಭೂತಕೋಲ, ನಾಗಾರಾಧನೆ ಬಗ್ಗೆ ಮಸ್ತ್ ಚರ್ಚೆ ಎಲ್ಲ ಮಲ್ಪವಾತು. ಶೇಕ್ಸ್ಪಿಯರ್ ಆವಡು ಇಂಚ ಎಂಕಲ್ನ ಸಂಸ್ಕೃತಿಲ ಅಕಲ್ನ ಸಂಸ್ಕೃತಿಲ ಟ್ಯಾಲಿ ಮಲ್ಪೆರಾಪುಂಡು. ಎಂಚ ಎಂಕಲ ಸಂಸ್ಕೃತಿ ರೆಸ್ಪೆಕ್ಟ್ ಅಕಲಡ ದೆತ್ತುಂಡು, ಅಕಲ್ನ ಸಂಸ್ಕೃತಿಗೆ ಎಂಕಲ್ ರೆಸ್ಪೆಕ್ಟ್ ಕೊರ್ರಾಪುಂಡು. ಅಂಚ ಮಾತ ರಿಸರ್ಚ್ ಮಲ್ತೊಂದುಲ್ಲ. ತುಳುನಾಡು ಎಂಕಲ ಸಂಗೀತ ಓ ಏಪಲ ಉಂಡು. ಇರು ನಟ್ಟಿಗೆ ಪೋಲೆ ಅವಳು ಸಂಗೀತ ಉಂಡು, ಇರು ಅಟಲ್ ಮಲ್ಪಲೆ ಅವಳು ಸಂಗೀತ ಉಂಟು, ಬಾಲೆ ಬಾಲಿ ಆಡುವಾಗ ಸಹ ಅಲ್ಲಿ ಸಂಗೀತ ಉಂಟು. ಸೊ ಎಲ್ಲಿ ಹೋದರೂ ಸಂಗೀತ ಉಂಟು. ಆ ಸಂಗೀತದಲ್ಲಿ ಎಷ್ಟೋ ಒಂಜಿ ನಾಲೆಜ್ ಉಂಟು ಆಯ್ತು. ಅವು ಎಂಕುಲು ಅರ್ಥ ಮಲ್ಪೊಡು. ಎಂಕಲ್ನ ನೆಕ್ಸ್ಟ್ ಜನರೇಷನ್ ಪಾಸ್ ಮಲ್ಪಡು ಅಂದ ಕಂಡು ಎನ್ನ ಪಾತ್ರ ಮೂಲೆ. ನಮಸ್ಕಾರ. ತುಳು ಭಾಷೆ ಏತು ಪೊರ್ಲು ಬಂದ ಪಾತರಿಕೆ ಗೊತ್ತಾಗ್ಬೋದು. ಆ ತುಳುತ ಮಿತ್ತದ ಅಭಿಮಾನ ಮೂಲತಃ ದಕ್ಷಿಣ ಕನ್ನಡದ ಕೃಷ್ಣಪುರದ ಸುರತ್ಕಲ್ ಕೈತಲ್ದ ನಾನು ಇತ್ತೆ ಇಪ್ಪುನಾರು ಇಂಗ್ಲೆಂಡ್ ಎಂಕಲೆ ಡೆಲ್ಲಿ ಇತ್ತದು ಪನೊಂದಲ್ಲ ತುಳು ಮರತು ಹೋಗುದು. ನಾನು ಆ ರಾತ ದೂರ ಪೋಂಡ್ಲ ಕಡಲ್ ದಾಟದು ಪೋಂಡ್ಲ ತುಳು ಆತ ಸ್ಪಷ್ಟವಾದ ಪಾತಿರಿ ಜೋಕ್ಲೇನ್ ಜಪ್ತಾನಾಗಲ ಒಂಜಿ ಪದ ಉಂಡು. ತುಳುನಾಡ ತುಡಲ್ ತಿಳಿ ನೀರ ಒಸರ್ ಕುಮಾರ ಬಾಲೆ ಜೋ ಬಾಲೆ ಜೋ. ನಮ್ಮ ತುಳು ಅಪ್ಪನಗಲ್ ಜೋಕ್ಲೇನ್ ಜಪ್ತಾನ ಪನ್ಪುನ ಪದ ಮಸ್ತ್ ಖುಷಿ ಆಂಡ್ ಮೇಡಮ್ ಬರ್ತದೆ ಎಂಕನ ಕಾರ್ಯಕ್ರಮ ಅದೊಂದು ಎರಡು ಪಾತ್ರ ಪಾತಿರಿ. ಇತ್ತೆ ತುಳು ಸಿರಿತ ಗುರ್ಕಾರು ಶ್ರೀ ವಸಂತ ಶೆಟ್ಟಿ ಬೆಳ್ಳಾರ್ ನಮಗ್ ಮಾತಾಡಲು ಗೊತ್ತುಂಟು. ತುಳು ಕರ್ನಾಟಕದ ರಡ್ಡನೆ ಅಧಿಕೃತ ಭಾಷೆ ಅವಳು ಬಂತು. ತುಳು ಸಂವಿಧಾನದ ಎಮ್ಮನೆ ಪರಿಚ್ಛೇದಕ್ಕೆ ಸೇರಡು ಬಂತು ಮಸ್ತ್ ಪೊರ್ಪಾಟ ಲಾವೊಂದು ಐಕ್ ತುಳು ಸಿರಿಲ ದಿಲ್ಲಿಡು ಉಂಟುದು ಐತ ಒಂಜಿ ಪೊರ್ಪಾಟಡು ವಸಂತ ಶೆಟ್ಟಿ ಬೆಳ್ಳಾರಿಪ್ಪು ಅತನ ಬಾಲಕೃಷ್ಣ ನಾಯಕರಿಪ್ಪು ಅತನ ರಾಮಮೂರ್ತಿ ಸರ್ ಇಪ್ಪು ಅತ್ ಬಕ್ಕ ಬಾಕಿದ ಮಲಮಲ್ಲ ತರೆಗುಲು ಇಂದ ತುಳುಕಕ್ಲು ಉಳ್ಳೇದು ಮಾತಿರ್ಲ ಐಕೊಂಜಿ ಪೊರ್ಪಾಟ ಮಂದೊಂದು ಉಳ್ಳೇದು. ಈ ಕಾರ್ಯಕ್ರಮ ಮನ್ಪುನ ಉದ್ದೇಶನೇ ಅವು ನಮ್ಮ ಭಾಷೆದ ಶ್ರೀಮಂತಿಕೆ ದಾದ ಐಟ್ ಏತ್ ಸತ್ತು ಉಂಟು ಮನ್ಪುನ ತೆರಿಪವನ ಉದ್ದೇಶ. ಇತ್ತೆ ಈ ಲೇಸದ ನಮ್ಮ ಆಯೋಜನೆ ಮಂತಿನ ಡೆಲ್ಲಿ ತುಳು ತಿರುಕ ಗುರುಕರ್ ವಸಂತ ಶೆಟ್ಟಿ ಬೆಳ್ಳಾರ ಮೇಲೆ ಈ ನಮ್ಮ ಲೇಸದ ಬಗ್ಗೆ ಎರಡು ಪಾತ್ರಗಳು ನಾನು ಕೇಳಿದೆ. ಮಾತೆರೆಗಳ ಸೊಲ್ಮೆಲು ಬಾರಿ ಎಡ್ಡೆ ಲೇಸು ಪೊರ್ಲುದ ಕಜ್ಜ. ಈ ರೀತಿದ ಸಾಹಿತ್ಯಿಕ ಸಾಂಸ್ಕೃತಿಕವಾದ ತುಂಬಿತಾಪುನಂಚಿನ ಈ ಒಂಜಿ ಲೇಸನ್ ಬಾರಿ ಪೊರ್ಲುಡು ನಮ್ಮ ತುಳು ಸಿರಿತ ಮಲ್ತೊಂದು ಸಮಿತಿದ ಅಕ್ಲ ಉತ್ಸಾಹ ತೋಣಾಗ ಬಾರಿ ಖುಷಿ ಆಗ್ತದೆ. ಇನಿತ ಲೇಸನ್ ಈ ಪೊರ್ಲುನು ಇನಿತ ವಿಷಯನು ತೂನಗ ನೆಕ್ ಡೆಲ್ಲಿಡ್ ಒಂಜಿ ತುಳು ಕೂಟ ಆವಡೊಂದು ಎಂಕ್ಲ ಮಸ್ತ್ ಏನ 1985 ಇತ್ತಲ್ಲ ತುಳು ಕೂಟನ ಆವಡೇನು ಮಲ್ಪಿಯರೆ ಮೂಲ ಕಾರಣ ಆಯ್ನಾರು ಆಬಾ ಶೆಟ್ಟಿ ಪೊಲಲಿ ಆರು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ್ಲಾದಿತ್ತೀರು. ಆರು ಸ್ವತಃ ಕವಿಕಲ್ ಆಬಾ ಶೆಟ್ಟಿ ಅಂಚಾದ ಈ ಪೊರ್ತುಡು ಈ ಮಹಾಂತರ್ನ ಕವಿಕಲ್ನ ಮಧ್ಯುಡು ಏನಾರೆ ನಿನ್ನಿ ನಡೆತ್ತೊಂದುಳ್ಳೆ ಈ ಇಡೀ ಕಾರ್ಯಕ್ರಮ ಆರೆಗ ಸಂದುಲೇಖ ಏನು ಇನ್ನೊಂದುಳ್ಳೆ ಬಾರಿ ಪೊರ್ಲುದ ಕಾರ್ಯಕ್ರಮ. ದಿಲ್ಲಿಡ್ ತುಳು ಇರುವುಲ್ಲ ಮಸ್ತ್ ಜನವುಳ್ಳ ನಮ್ಮ ಸೇರುವಿಕೆ ಕೆಲವು ಸರ್ತಿ ಅಪಗಪಗ ಸೇರುವ ಅಂಡ ನಿರಂತರವಾದ ಸೇರುವನ ಬಗ್ಗೆ ಕಡಿಮೆ. ಕರಿನ ಸರ್ತಿ ಕೆಟ್ಟಸನ್ ಬಾರಿ ಪೊರ್ಲುಡು ಎನಿಜ್ಜನ್ ಬಾರಿ ಪೊರ್ಲುಡು ಎಂಕ್ಲ ಸಮಿತಿದಕ್ಲ ನಡಪೈರು ಐತ ಸ್ಪೋರ್ಟ್ಸ್ ಬಾರಿ ಎಡ್ಡೆಡ್ ಪಾಲು ಪಡೆಯರು ಒಮರಣಿ ಆಹಾರ ಮೇಲಂಗ ಐಟ್ಲ ಬಾರಿ ಆಕ್ಟಿವ್ ಆದ ಐಟ್ ಪಾರ್ಟಿಸಿಪೇಟ್ ಮಾಡ್ತೇರು. ಅಂಚೆ ಅದು ತುಳಸಿದಿ ಇಲ್ಲೇ ಮಟ್ಟದ ಪೊರ್ಲುಡು ಒಂಜಿ ಸಜ್ಜನಿಕೆಡು ಮಾತೆರಗ್ಲ ಒಟ್ಟು ಆಪುನಂಚಿನ ಒಂಜಿ ಪ್ರಯತ್ನ ಈ ಸಮಿತಿ ಮಲ್ಸೋದು. ತುಳು ಕೂಟ ಶುರುವಾಯಿನ ಮೂಲ ಉದ್ದೇಶನೇ ಎನ್ಮನೆ ಪರಿಚಯದಾಗ ಐದು ಸೇರ್ಸೋಡು ಐತ ಬಗ್ಗೆ ತುಳು ಕೂಟ ತುಳುನಾಡ ಡೆವಲಪ್ಮೆಂಟ್ ಫಾರಂ ಐತ ಪುದರ್ ಚೇಂಜ್ ಮಾಡ್ತಾ ಎಣ್ಣುಕ ಫೈನಲಿ ಒಂಜಿ ತುಳು ಸಿರಿ ಅನ್ಕೊಂಡು ಮಲ್ಲ ಸಮಾವೇಶ ಮಾಡ್ತದೆ. ಅವೇ ಸಂಸ್ಥೆಯನ್ನು ತುಳು ಸಿರಿ ಅನ್ಕೊಂಡು ಪುದರ್ ಕೊಟ್ಟು ಒಂದು ಮಂತ ಬಾರಿ ಮುಲ್ಲ ಮಟ್ಟದ ಪ್ರಯತ್ನ ಆದಿತ್ತು. ಜಾರ್ಜ್ ಫೆರ್ನಾಂಡಿಸ್ ಹಿಡಿದು ಬರ್ತದೆ, ಧನಂಜಯ ಕುಮಾರ್ ಹಿಡಿದು ಬರ್ತದೆ, Oscar Fernandes award, Veerappa Moilir award, Ananth Kumar award, Nalin Kumar Kateel award, ಪ್ರತಿಯೊರಿಲ ನೆಕ್ ಸಹಕಾರ ಕೊಡೋದು. ಜಯಪ್ರಕಾಶ್ ಹೆಗ್ಡೆ ಮಸ್ತ್ ಮಾತಿರ್ಲ ನೆಕ್ ಒಂಜಿ ಪ್ರಯತ್ನ ಮಾಡ್ತಿತ್ತು. ಅಂಡ ಹೂವೇ ಕೆಲವೊಂಜಿ ರಾಜಕೀಯ ಕಾರಣ ಕಳೆದಾಗ ಅವು ಆತಿச்சு. ಅಂಡ ಇನಿತ ದಿನೊಟ್ಟು ಆಡಳಿತ ರಾಜ್ಯದ ಆಡಳಿತ ಭಾಷೆ ಅವಳು ನೋಡ್ಕೊಂಡು ಒಂಜಿ ಬಾರಿ ಮಲ್ಲ ಒಂಜಿ ಕೂಗು ನಡತೊಂದುಂಡು. ಬಾರಿ ಪೆರ್ಮೆದ ವಿಷಯ ಪಂಡ ಪುತ್ತೂರ್ದ ಶಾಸಕರು ಅಶೋಕ್ ರೈ ಬಾರಿ ದಿಟ್ಟ ತನಡು ಅವು ಆವಡೆಯಿಂದ ಬಿದ್ದಾಳೆ. ಆರೇನ ಎಂಕ್ಲ ಇಡೀ ತುಳುಸಿರಿತಗ್ಲು ಮೂಲು ಆರೇನು ಸ್ವಲ್ಪ ಸಂದವಡೆ ಎಂಕ್ಲ ಆರೇನು ಪ್ರಶಂಸೆ ಮಲ್ಪೊಡಿ ಆರ್ನ ಒಟ್ಟುಗು ಸಭಾಪತಿ ಸ್ಪೀಕರ್ ಖಾದರ್ ಐತ ಪರವಾದುಲ್ಲೇರು ಐತ ಒಟ್ಟುಗು ಬಾಕಿದ ಮಾತ ಶಾಸಕರಿಲ್ಲ ಅಕ್ಲ ಪಾರ್ಟಿದ ಲೈನ್ ಬುಡ್ದು ಮಾತೆಲ್ಲ ಐತ ಸಪೋರ್ಟ್ ಆದುಲ್ಲೇರು ಅಂಚ ಅದು ಈ ವರ್ಷ ಅಶೋಕ್ ರೈಕಲ್ ಒಂಜಿ ನೇತೃತ್ವ ಬಾಕಿದಕ್ಲ ಒಂಜಿ ಸಹಕಾರ ಉಡ್ಲ ಅವ ಆವಡೇ ಪಂಡದು ಈ ತುಳಸಿರಿ ದೆಹಲಿದ ಒಂಜಿ ಭಿನ್ನಹದ ಒಟ್ಟುಗು ಡೆಲ್ಲಿದ ಮಲ್ಲ ಮಟ್ಟದ ಒಂಜಿ ಐನ ವಾಯ್ಸ್ ಮಲ್ಪುನಂಚಿನ ಪ್ರಯತ್ನ ದುಂಬುಡ್ಲ ಮಾಂತೇರ್ನ ಸಹಕಾರ ಮಲ್ಪುಗ ಪಂಡದು ಎನ್ನ ರಡ್ಡೆ ಪಾತೆರ್ನು ಪಾತೆರ್ವೆ ಉಂತ ಪಾತೆರ್ದು ಉಂತ ಒಂದೊಳ್ಳೆ ಈ ಕಾರ್ಯಕ್ರಮ ಪೊರ್ಲು ನಡಪಡೆ ಒಟ್ಟುಗು ರವಿಶಂಕರ್ ಆರ್ ಮಸ್ತ್ ವರ್ಷದ್ದು ಎಂಕ್ಲ ಒಟ್ಟುಗು ಒಡನಾಟ ಹೊಡಿತನಾರು ಆರ್ನ IGNOU Indira Gandhi open university deputy director ಆದುಲ್ಲೇರು ಆರ್ನ ಮಗಲ್ ಬಾರಿ ಬಾರಿ ಪುದರ್ ಪಡೆಯಿನಂಚಿನ ಒಂಜಿ ಯಕ್ಷಗಾನ ಕಲಾವಿದ ಶಿವಾನಿ ಪಂಡ ಪಟ್ಲರ್ ನೊಟ್ಟುಗು ಸತೀಶ್ ಪಟ್ಲರ್ ನೊಟ್ಟುಗು ಮಸ್ತ್ ಕಾರ್ಯಕ್ರಮ ಪಾರ್ಟಿಸಿಪೇಟ್ ಮಾಡ್ತೇವೆ. ದೇವಿಕಾ ಮೇಡಮ್ ಏನು ನಿಜವಾದಲ್ಲ ನಾವು ಮಾತಾಡ್ಲ ಅಪ್ರಿಶಿಯೇಟ್ ಮಾಡ್ಕೊಡೋದು ದಯಪಂಡ ಯಾನ ಡೆಲ್ಲಿ ಕರ್ನಾಟಕ ಸಂಘದ ಅಧ್ಯಕ್ಷ ದೀಪನಾಗ ಬಹುಶಃ 2 ಸತ್ಯದನ್ನ ಸ್ವಲ್ಪ ಪರ್ಫಾರ್ಮೆನ್ಸ್ ಆಗಿದೆ. ನಮ್ಮ ಮಲ್ಪುನ ಕೆಲಸ ಆತ ಮಲ್ಲ ಇತ್ತು ಆರು ಮಲ್ಪುನ ಕೆಲಸ ಬಾರಿ ಮಲ್ಲ ದಯಪಂಡ ಇಂಗ್ಲೆಂಡ್ ಇತ್ತದು ಇಂಗ್ಲೆಂಡ್ ರಷ್ಯಾ ದಕ್ಲೇನು ಬೇತೆ ಬೇತೆ ಅಮೆರಿಕ ದಕ್ಲೇನು ಇಂಗ್ಲೆಂಡ್ ದಕ್ಲೇನು ಬೇತೆ ಬೇತೆ ದೇಶದ ನೃತ್ಯಗಾರ್ತಿನ ಒಟ್ಟು ಮಲ್ತದೆ. ಭರತನಾಟ್ಯಂ ಬೇತೆ ಒಟ್ಟು ಮಲ್ತದೆ. ಐತ ಒಟ್ಟಿಗೂ 6 ಯಕ್ಷಗಾನದ ಪಾಠ ಪ್ರತಿ ಪ್ರೋಗ್ರಾಮ್ ಅಲ್ಲಿ 6 ಯಕ್ಷಗಾನದ ಪಾಠ ಮಾಡ್ತಾರೆ. ನಮ್ಮ ತುಳುನಾಡದ ಪೆರ್ಮೆನ್ ಬೇತೆ ಬೇತೆ ದೇಶಕ್ಕೂ ಕೊಡೋದು ಐದು ಪಸರಿಸವನಂತಿನ ಕೆಲಸ ದೇವಿಕಾ ಮಲ್ತೊಂದುಲ್ಲೇರು. ಇವ್ರನ್ನ ಕೆಲಸ ನಲ್ಲ ಪೊರ್ಲು ನಡಪಡೆ ತುಳುನಾಡದ ಅಕ್ಲ ಮಾತೇರ್ನಲ್ಲ ಆಶೀರ್ವಾದ ಇಪ್ಪಡು ಪಂಡದು ಏನ ಎನ್ನರಡ್ಡ ಪಾತೆರ್ನ ಉಂಟವೆ. ಜೈ ತುಳುನಾಡು. ಸೊಲ್ಮೆಲು ಡೆಲ್ಲಿ ತುಳು ಸಿರಿದ ಗುರುಕಾರ್ ನಮ್ಮ ಈ ಲೇಸಿಗೆ ತುಳು ರತ್ತಂದೆ ತುಳು ಭಾಷೆದ ಮಿತ್ತ ಅಭಿಮಾನ ರೀತಿ ಬೈದೇರು ಬಿನ್ನೇರು ನಾನು ಗುರುತಿಸೋದಲ್ಲೇ ಅಖಿಲ ಭಾರತ ಸಾಹಿತ್ಯ ಶರಣ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರು ಚಂದ್ರಶೇಖರ್ ಸರ್ ಬೈದರು ಅದೇ ನಾನು ಹೋಗಿ ಎಡ್ಕೊಂಡಿಲ್ಲ. ಡೆಲ್ಲಿ ಕರ್ನಾಟಕ ಸಂಘದ ಸದಸ್ಯ ಕಾರ್ಯಕಾರಿ ಸಮಿತಿ ಸದಸ್ಯ ಕೆ ಎಸ್ ಮೂರ್ತಿ ಸರ್ ಆರ್ ಬೈದರು ಅದೇ ನಾನು ಗುರುತಿಸಿಕೊಂಡಿಲ್ಲ. ಸ್ವರಾಂಜಲಿದ ಗಿರೀಶ್ ಸರ್ ಬೈದರು ಅರೆಲ್ ನಾನು ಮೋಕಿಡಿ ಎಡ್ಕೊಂಡಿಲ್ಲ. ಅಂಚನೆ ಮಾಧ್ಯಮದ ಸಂತೋಷ್ ಸರ್ ಬೈದರು ಅರೆಲ್ ನಾನು ಮೋಕಿಡಿ ಎಡ್ಕೊಂಡಿಲ್ಲ. ಬಾಕಿದಕ್ಕೂ ನಮ್ಮದನ್ನು ಗೊತ್ತಿದ್ದೀನ ಕ್ಷಮೆ ಪಡು. ಇದು ತುಳುತ ಮಿತ್ತ ಅಭಿಮಾನ ಭಾಷೆದ ಮಿತ್ತ ಅಭಿಮಾನ ಇದು ಬೈದಿರು. ಪಂಚದ್ರಾವಿಡ ಭಾಷೆಡು ತುಳುಲ ಒಂಜಿ ತಮಿಳು ಕನ್ನಡ ತೆಲುಗು ತುಳು ಮಲಯಾಳಂ ಪದ್ದು ಲೋಕೊಮ್ಮೆ ನಮ್ಮ ಅಪ್ಪೆ ಭಾಷೆ ಬುಲೆಡು ಪಂಪುನ ಒಂಜಿ ಉದ್ದೇಶದಿದೆ ಈ ಲೇಸನೆಂಕುಲು ಆಯೋಜನೆ ಮಂತದ. ಲಿಪಿದಾಂತಿ ಇತಿಹಾಸದಾಂತಿ ಭಾಷೆ ಬಂದು ತುಳುತ ಬಗ್ಗೆ ಪಾತ್ರ ಬಂದಾಗ ತುಳುವೆರ ಬೊಳ್ಳಿ ಪುಂಡೂರು ವೆಂಕಟರಾಜ್ ಪುಣಿಚಿತ್ತಾಯರು ಓಲೋ ಅಟ್ಟಡಿತ್ತಿನ ಕೆಲವು ತಾಳೆಗರಿ ಓಡೋಲೆ ನಿನ್ನ ಪೂರ ನಾಡುದು ತುಳುಕು ಲಿಪಿಯುಂಡು ಬಂದು ಆರೊಂಜಿ ತೊಯ್ಪಯರು ಅರೆಲ್ಲ ಇನಿ ನೆಂತೊಂದುಲ್ಲ ಎಂಕಲ ತುಳು ನಾಡ್ದು ಬೊಳ್ಳಿ ಒಂದಾರಿನ ಪಂಪೇಳು ಅಕ್ಟೋಬರ್ 10 ಅರ್ನ ಜನ್ಮದಿನ ಆನಿ ತುಳುನಾಡು ದಿನ ಒಂದು ಆಚರಣೆ ಮನ್ಪೇರು. ತುಳುತ ಶ್ರೀ ಭಾಗವತಾರ್ಥ ಮಹಾಭಾರತ ಕಾವೇರಿ ಇಂದು ಪೂರ ತುಳುತ ಪಿರಾಕದ ಕೃತಿಕುಲು ಒಂದು ಪಣಿಯಾಡಿ ಕೈಯಾರ ಕಿಂಜನ ರೈ ವಾಮನಂದ ವಿವೇಕ್ ರೈ ಮುಕ್ಲೇನ್ ಪೂರ ನೆನತೊಂದು ಈ ಕಾರ್ಯಕ್ರಮ ನೆಕ್ಕಲು ದುಂಬು ಕೊನೊಂದಲ್ಲ. ಕವಿತೆಲು ಬೇಲೆದ ಬಚ್ಚಲಿನ ಮರಪಾವುಂಡು ಕವಿತೆಲು ಬೇಲೆದ ಬಚ್ಚವನ್ನು ಮರಪಾವುಂಡು ಮನಸ್ಸನ್ನು ಉಲ್ಲಾಸ ಮನ್ಕೊಂಡು ನಮ್ಮ ಕೆಲಸನ ಬೇಗ ಸಾಗಾವುಂಡು. ಇತ್ತೆ ಪಂಡೇರು ಬಿನ್ನೇರು ಬೇಲೆ ಮನ್ಪುನಾಗಲ್ಲ ನಮ್ಮ ಪದ ಪನೊಂದಿತ್ತ ಅಡಿಗೆ ಮನ್ಪುನಾಗಲ್ಲ ಪದ ಪನೊಂದಿತ್ತ ಪಂದ್ ಐಕ್ ಕನ್ನಡ ಪಂತಿರು ಕುರಿತೋದಯ ಕಾವ್ಯ ಪ್ರಯೋಗ ಪರಿಣತ ಮತಿಗಳು ಬಂದು ಓದರೆ ಗೊತ್ತಿದ್ದಿಲ್ಲ ಕವಿತೆಯನ್ನು ಕಟ್ಟುನಂಚಿನ ನಮ್ಮ ಜನಪದೆಯನ್ನ ಶ್ರೀಮಂತಿಕೆ ಇನಿಂತೆ ಈ ಮಿತ್ತರ್ ಮೇಡ ನಮ್ಮ ತೂಪ ಸುರುಕು ನಮ್ಮೊಟ್ಟಿಗೆ ಇಪ್ಪನಾರು ಡಾಕ್ಟರ್ ಅವನೀಂದ್ರನಾಥ ರಾವ್ ಸಂಸ್ಕೃತಿ ಸಚಿವಾಲಯದ ಹಿರಿಯ ಅಧಿಕಾರಿ ಅದಲ್ಲೇನು ಕ್ರೀಡಾಪಟುಲಂದು ಸಾಹಿತಿಲಂದು ತುಳುಸಿರಿತ ಆರಂಭದ ಸುರುತ ಅಧ್ಯಕ್ಷರಲ್ಲಂದು ಅರ್ನ ಆರ್ ಬರೆಯಿನ ಕವಿತೆ ನಿತ್ತ ನಮ್ಮ ಕೇಳುಗ ಕೆಬಿ ಕೊರ್ಕ ಬಲೆ. ಅರೇನ ಶಾಲು ಪಾಡದು ಎತ್ಕೊಂಡು ಪಂದ್ಯ ಕೇಳೊಂದಿಲ್ಲ. ಬಚ್ಚಿದ ಬಜ್ಜೆ ಕುರಿದು ಎತ್ಕೊಂಡು ಲೇಖದ ಸುರುತ ಕವಿತೆ ಅರ್ನ ದನಿಟ ನಮ್ಮ ಕೇಳಿದ ಕೇಂದ್ರ ಕೆಬಿ ಇತ್ತೆ ಅರ್ನ ಕವಿತೆ. ನಮಸ್ಕಾರ ಮಾತ್ರಿಗಳ ಕವಿ ಗೋಷ್ಠಿನ ಸುರುತ ಎಂಕೆ ಕೊನೆಗೆ ಬಲ ಬಲ ಕವಿ ತುಳುತ್ತೇನೆ. ಮುಂದೆ ಅರವಿಂದರ್ ಪುರಾಣಿ ಕವಿಗೋಷ್ಠಿ ಮಲ್ಪುಗ ಮಾತೃಭಾಷೆ ದಿನಂತ ಪಂಡಕ್ಕೆ ಅರ್ಜೆಂಟ್ ಬರೆಯುವ ಕವಿತೆ ಮಸ್ತ್ ಸಮಯ ಉಂಟು ಕವಿತೆ ಬರೆಯೋದಿಲ್ಲ. ಒಂದು ಮಾತೃ ಅಪ್ಪೆ ಭಾಷೆದ ಲೆಕ್ಕೊಡು ಒಂಜಿ ಕವಿತೆ ಬರೆಯೋ ಒಂಜಿ ಅವಕಾಶ ಸಿಕ್ಕಿದೆ. ಅಂಚಾದ ತುಳಸಿರಿಗೆ ಧನ್ಯವಾದ ಪಂಡು ನಾನು ಕವಿತೆ ಏನೊಂದುಂಡ ನೆಂಪುದಾಲೆ ಶುಂಠಿದಲೆ ನೆಂಪುದಾಲೆ ನೆಂಪು ಬಾರಿ ತೀಪೆ ಅಂಚನೆ ಕೈಪೆಲ ನೆಂಪು ಇತ್ತಿನ ಮುಟ ನಮ್ಮ ಬದುಕು. ಇಂಚಿಪ ಒಂಜಿ ದಿನ ಕಂಡಿ ಬಾಕಿಲು ದೆತ್ತದು ತೂನಗ ಬಾರಿ ಬೊಚ್ಚ ಬೊಲ್ಪು ಬರಿಟ ಕುರುಡು ಯಾನು ನೆಂಪುದ ಮಿತ್ತೆ ಕವಿತೆ ಬರೆಯರೆ ಶುರು ಮಾಡ್ತಾರೆ. ಒರಾನ ಗಾಳಿ ಬೀಜ ಕಾಗಜಿ ಪಾರನು ಇತ್ತ ಕವಿತೆಲಜ್ಜಿ ಕಾಗಜಿಲಜ್ಜಿ ಯಾನು ಬರೆಪಿನೆಂಚ ಇನಿ ಕಡಲ್ದ ಬರಿಟ್ಟು ತುಳುದೆ ಹೊರಿಗೆ ಎಂಕು ತೋಜುಂಡು ನೆನಪು ಎನನ ಬುಡ್ದು ಪೋಂಡ ಅತ್ ಮಾತೆಲ್ಲ ಏನನ್ನ ಬುಡ್ದು ಪೋಯರ. ಮೋಕೆದ ಕಡಲ್ ಕೇಂಡ ನಿನ್ನ ಅಲೆತ ಲೆಕ್ಕ ನೆಂಪು ಪಿರ ಬಂದ ಬರಂದಾಯ ನಿನ್ನ ಅಲೆತ ಲೆಕ್ಕ ನೆಂಪು ಪಿರ ಬರಂದಾಯ ಕಡಲು ಪಂಡಿ ನಿಂಚ ಎನಟ ಅಲೈತಿ ಲೆಕ್ಕನೆ ಎನಟ ಗಾಳಿಲ ಉಂಟು. ಆನಿ ಗಾಳಿಗೆ ಕಾಗಜಿ ಪಾಡ್ಲೆಕ್ಕ ನೆಂಪು ಪನಂದೆ ಪೋಪುಂಡು ನೆಂಪು ಪನಂದೆ ಪೋಪುಂಡು ನೆಂಪು ಕೇನಂದೆ ಬರ್ಪುಂಡು. ಸೋಲ್ಮೇಲ್ ಸರ್ ನೆಂಪುದ ಬಗ್ಗೆ ಇದನ್ನ ಬರೋ ಆ ಕವಿತೆಯನ್ನು ಕೇಳಿ ಭಾರಿ ಖುಷಿಯಾಗಿದೆ. ನಮ್ಮ ದುಂಬಗ್ ನಮ್ಮ ಎದುರು ಕವಿತೆಯನ್ನು ಓದುನಾರು ನಮಕ್ ಮಾತೆಲ್ಲ ಗೊತ್ತುಂಟು ಹಿರಿಯಾರು ಪರ ಬೇರು ಹೊಸ ತೆಗಲು ಬಂದ್ಬೇರು ನಮ್ಮ ಹಿರಿಯ ಕಳ್ಳ ಕಲ್ಪನೆ ಮಸ್ತ್ ಉಂಟು. ಐನ್ ಕಲ್ತೊಂದುಲ್ಲ ನಮ್ಮ ದಿಲ್ಲಿಡು ಸರವು ಕೃಷ್ಣ ಭಟ್ರು ಆರು ಇರುವ 30 ವರ್ಷದ ಮೇಲೆ ತುಳು ಪುಸ್ತಕ ಬರೆದಿದ್ದೇವೆ. ಡೆಲ್ಲಿದ ಕನ್ನಡದ ಧ್ವನಿಯನ್ನು ಬಂದ್ಬೇರು ಎಂಕಲ್ ತುಳುತ ಧ್ವನಿ ಲಾವಡು ಬಂದು ಇಂತಿನ ಒಂಜಿ ಆಸೆ ಅಂಚಾದ ಆ ಸುರು ಬರೆಯಿನ ಕವಿತೆ ತುಳು ಕವಿತೆ ಐನಿತ್ತೆ ನಮ್ಮ ಏನೋ ಸರವು ಕೃಷ್ಣ ಭಟ್ರು. ಅರೆ ಶಾಲ್ ಬಾರ್ದು ಕಾರ್ಯಕ್ರಮ ಮೋಕೆ ಎತ್ಕೊಂಡು ಮುಖ್ಯ. ನಿಕ್ಕನ ಕೈಕ್ ತುಳು ಲಿಪಿಲೊಂಜಿ ಕೊರೊಂದುಲ್ಲ ತುಳುಕುಲೊಂಜಿ ಲಿಪಿ ಉಂಡು ಪನ್ಪುನೆಕ್ ಆ ಕಾರ್ಡ್ ಒಂಜಿ ನಿಕ್ನ ಕೈ ಕೊರೊಂದು ತೂವೊಂದು. ಮಾತೆರಿಗ್ಲ ಸೊಲ್ಮೆ. ಎನ್ನ ಅಪ್ಪೆ ಭಾಷೆ ತುಳುವಂತ ತುಳುಟು ಮತ್ತಿನ ಬೇರೆ ಪಂಡ ಈ 30 ವರ್ಷ ತುಂಬು ಬಾಲಕೃಷ್ಣ ಪೊಳ್ಳಿದಾರ್ ನಮಗೆ ಬುಕ್ ಪೊಳಲಿ ನುಡಿ ಮಾನ್ಯ ಐನ ಪಬ್ಲಿಷ್ ಮಾಡಿ ಅವು ಈಗ ಇದನ್ನ ಸಾಹಿತ್ಯ ತುಳುತ ಕನ್ನಡೋಡಿ ಕವಿತೆ ಬರೀತೀವಿ ನನ್ನ ತುಳು ಟೆಂಚು ಬೇಡ ಅಡ್ಡ ಪುಡೋಡೆ ಅರವಿಂದೇರಿ ಅಂಚ ಆರು ಹಿಡಿದು ಶುರು ಮಾಡ್ತಾರೆ. ಅರವಿಂದರೇ ಆವಡು ಅರವಿಂದರೇ ಆವಡು ಬರಂದಿ ಭಾಷೆಡು ತೀರಂದಿ ವೇಳೆ ಮಲ್ಪಾಯ ತುಳು ಬರ್ತೀವಿ ಅಣ್ಣಕ್ಕೆ ಬಿದ್ದು ಬರೆಯಡು ಮಾಡಿ. ಅರವಿಂದರೇ ಆವಡು ಬರಂದಿ ಭಾಷೆಡು ತೀರಂದಿ ಬೆಲೆ ಮಲ್ಪಾಯರ ತೀರಂದು ಪಂಡ ಕೇಳಂದೆ ಕುದರು ಪಾಡಿಡು ಕವಿತೆ ಓದೆರ ತೀರಂದು ಪಂಡ ಕೇಳಂದೆ ಕುದರು ಪಾಡಿಡು ಕವಿತೆ ಓದೆರ ಕೇಂಡೆಯ ದಾಯಿ ಕವಿತೆ ಓದರೆ ಉಳ್ಳೆರತ್ತ ಜವನಿರು ನನ್ನ ದಾಯಕೋಡು ಪರಪೇರು ಬಾಯಿ ನಿಲಿಕೆದ ತಿಳಿಕೇಡು ಪಂಡೆರಾದರು ಒಳ್ಳೆಯ ಜವನಿರು ಆಂಡರ ಬೋಡತ್ತೆ ಪರಬೇರು. ವಸಂತ ಶೆಟ್ರನ ಕುರಿಕಾರ್ ಮೇಡು ಬೇಕಿಗ್ ಕವಿತೆ ಆಂಡಲ ಮೋಕೇಡು ಸುಳು ತಕ್ಕಲು ಬತ್ತು ಸೇರುವೆ. ವಸಂತ ಶೆಟ್ರನ ಗುರಿಕಾರ್ ಮೇಡು ಬೇಕಿಗ್ ಕವಿತೆ ಆಂಡಲ ಮೋಕೇಡು ತುಳು ತಕ್ಕಲು ಬತ್ತು ಸೇರುವೆ. ಪಂಚದ್ರಾವಿಡ ಭಾಷೆಲೆಡು ಉಂಡಾಗಿ ರಾಜ್ಯ ನಾಲೆ ನಮ್ಮ ಕನ್ನಡ ತುಳು ಮಲಯಾಳಂ ತುಳು ಕೊಂಚ ಕೊಡುದು ಬಾಕಿ ಪಂಚದ್ರಾವಿಡ ಭಾಷೆಲೆಡು ಉಂಡು ಆದಿ ರಾಜ್ಯ ನಾಲೆಗ್ ತುಳುವಂಜೇ ಒರಿಂಡು ಬಾಕಿ ತನ್ನ ಮಣ್ಣನ್ನು ನಾಡು ವೀರ ವೀರ್ಯರು ತುಳುವ ಜನಕುಲು ಲೋಕೋಡು ಬಿರ್ಸಾದಿಗೆ ತೋಜಾದ ಕೊರಿಯರು ಮಾತೆರೆಗಲ ಭೂತ ದೈವತ ಏಗಿದೆ. ವೀರ ವೀರ್ಯರು ತುಳುವ ಜನಕುಲು ಲೋಕೋಡು ಬಿರ್ಸಾದಿಗೆ ತೋಜಾದ ಕೊರಿಯರು ಮಾತೆರೆಗಲ ಭೂತ ದೈವತ ಏಗಿದೆ. ಗುಡಂದು ಕಮ್ಮೆನನು ಗಂಧ ಗುಡಂದು ಕಮ್ಮೆನನು ಗಂಧ ಅರೆತ್ತುಂಡ ಕಡ್ತುಂಡ ಎಡ್ತುಂಡ పొత్తాండ ಗುಡಂದು ಕಮ್ಮೆನನು ಗಂಧ ಅರೆತ್ತುಂಡ ಕಡ್ತುಂಡ ಎಡ್ತುಂಡ పొత్తాంಡ ತುಳು ಮಣ್ಣದ ಸತ್ಯ ತೋಜಾವಡು ತುಳುನಾಡು ಕೇಣೋಡು ಎಣ್ಮನೆ ಶೆಡ್ಯೂಲ್ಗ್ ಸೇರೋಡಾಂಡ ತುಳು ಮಣ್ಣದ ಸತ್ಯ ತೋಜಾವಡು ತುಳುನಾಡು ಕೇಣೋಡು ಎಣ್ಮನೆ ಶೆಡ್ಯೂಲ್ಗ್ ಸೇರೋಡಾಂಡ ತುಳುನಾಡು ಕೇಣೋಡು ಎಣ್ಮನೆ ಶೆಡ್ಯೂಲ್ಗ್ ಸೇರೋಡಾಂಡ. ಸುರುಪೊರೆದಾಗ ಒಂಗೆ ಗೊತ್ತಿನೋಡು ನನಗೆ ತುಳುನಾಡು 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 ಕನ್ನಡ ಬೇರೆ ಮಾಡ್ತಾರೆ ನಮ್ಮ ನೀ ಮೆಟ್ಟುವನ್ನೆಲ್ಲ ಅದೇ ಕರ್ನಾಟಕ ಆಯ್ತು. ಈ ಬೆಂಪಿನ ನಾಡು ಅವ್ವೇ ತುಳುನಾಡು ಈ ಬೆಂಪಿನ ನಾಡು ಅವ್ವೇ ತುಳುನಾಡು ಅವಲೇ ತುಳುನಾಡು. ಈ ಪೋಯಿನ ಊರುಡು ತುಳು ಜೋಕುಲೆನ ನಾಡು ಈ ಪೋಯಿನ ಊರುಡು ತುಳು ಜೋಕುಲೆನ ನಾಡು ಕಟ್ಟೆರೆ ತುಳುನಾಡು ತುಳು ದೋಸ್ತಿಲೆನ ನಾಡು ಕಟ್ಟೆರೆ ತುಳುನಾಡು ತುಳು ದೋಸ್ತಿಲೆನ ನಾಡು ಊರುಡು ನಾಡು ಪರ ಊರುಡು ನಾಡು ದೇಶೋಡು ನಾಡು ಪರದೇಶೋಡು ನಾಡು ಸುರುಟು ಉಡಲುದ ಉಲೈಡು ನಾಡು ಊರುಡು ನಾಡು ಪರ ಊರುಡು ನಾಡು ದೇಶೋಡು ನಾಡು ಪರದೇಶೋಡು ನಾಡು ಸುರುಟು ಉಡಲುದ ಉಲೈಡು ನಾಡು ನಾಡು ತುಳುನಾಡು ತುಳು ನಾಡು. ಪರಬೇರ್ ಎಂಕ್ಲೇ ಗೊತ್ತಿದೆ ತೂಲೆ ಅರೆ ಎಂಚ ರಡ್ಡ ಅರ್ಥ ದೀದು ಬಂದಿರು ಪರಬೇರು ಬಂದು ಅನೈಕೆ ಬನ್ನಿ ಪರಬೇರು ಹೊಸ ತೆಗಲು ಬಂದು ಏರ್ಲಿ ಎಣ್ಣೀರ್ ಅದು ಸುರುಕು ಕವಿತೆ ಬರೀತೇರು ಬಂದು ಬನ್ನ ಅದನ್ನ ಉಡಲ್ಡು ಆ ತುಳು ಅಪ್ಪೇನ ಭಾಷೆ ಎಂಚ ಉರ್ಕರೊಂದು ಬಂದು ಇನಿ ಆ ತುಳು ಅಪ್ಪೇನ ಮಟ್ಟೆಲ್ನ ಐಸಿರನ್ನು ದಿಂಜಾತೇರು ಹಿರಿಯರೇನ ಶ್ರೀ ಸರ್ವಕೃಷ್ಣ ಭಟ್ರಿಗೆ ಸೊಲ್ಮೇನು. ನನ್ನ ದುಂಬಗ್ ನಮ್ಮ ದುಂಬು ಕವಿತೆ ಓದುನಾರು ಕನ್ನಡದಂತ ಅವ್ರಿಗೆ ಗೊತ್ತುಂಟು. ಪ್ರಸಾದ್ ನಾಯ್ಕ್ ಬಂದು ಅವ್ರ ಕನ್ನಡದ ಪ್ರಖ್ಯಾತ ಲೇಖಕ. ಅರ್ನ ಇಂಚಿಪೋಗಿ ಎನ್ ಬಿ ಟಿ ಒಂದು ಬುಕ್ ಫೇರ್ ಪೂರ ಬುಕ್ ಇತ್ತು. ಅನ್ನ ತುಳುಟು ಅರ್ನ ಕೃಷಿ ಇತ್ತೆ ಸುರಾವಣುಂಡು ಆತೆ ಅಂಚಾದ ಆರ್ಲ ಅರ್ನ ಸುರುತ ಒಂಜಿ ಕವಿತೆಯನ್ನು ನಮ್ಮನ್ನ ದುಂಬುದುಂದಿಲ್ಲ. ಯುವ ಬರಹಗಾರರು ಚಿಂತಕರಾರು ದಯಮಂತು ಮತ್ತೊಮ್ಮೆ ಗೋಡು ಬಂದೆ ನಾನು ಕೇಳೊಂದಿಲ್ಲ. ಪ್ರಸಾದ್ ನಾಯ್ಕ ಜೋರಾದ ಮಾತಾಡಿ. ಬಚ್ಚರೆ ಬಜ್ಜೆ ಶಾಲ್ ಮಾಡ್ತಾರೆ ಈ ಕವಿ ಕೂಡ ಮೋಕೆಡಿ ಎದ್ಕೊಂದು ಅರ್ನ ಕವಿತೆ ಕೆಬಿ ಆಕ ಎಂಕ್ಲೆ ಒಂಜಿ ಆಸೆ ಕನ್ನಡ ಆರ್ ಬೂಕು ಬರೆಯನೆ ತುಳುಟುಲ ಒಂಜಿ ಆರ್ನ ರಡ್ಡ್ ಬೂಕು ಆರ್ ತೆಲಿಡುಪ್ಪುನಗನೆ ಅವು ಪ್ರಕಟವಾಡು ಬಂದು ಆಯ್ತಾ ಸುರುತ ಪಂಜನ ಈ ದಿವೊಂದುಲ್ಲೆರ್. ಮಾತಾಡಿಲ್ಲ, ಧನ್ಯವಾದ. ಫಸ್ಟ್ ಆಫ್ ಆಲ್ ಅರವಿಂದರ್ನ ಮಿತ್ತು ನಿಮ್ಮೆಲ್ಲ ಆರೋಪ ಮಲ್ಕೊಡೊಂದಿತ್ತೆ, ಬಟ್ ಆಲ್ರೆಡಿ ರಡ್ಡ್ ಕವಿನಕ್ಲ ಆರೋಪ ಮಲ್ದೆ. ಸೊ ಮುಖ್ಯವಾದ ಯಾನ್ ಕನ್ನಡ ಬರೆತೀನಿ, ಕಥೆ, ಕವನ, ಅಂಕಣ, ಪ್ರಬಂಧ ಪೂರ ಕನ್ನಡವೇ ಬರೆತೀನಿ ಕಂಟಿನ್ಯೂಸ್ ಆದ್. ಆಂಡಲ ಅರವಿಂದರ್ ಪಂಡೆ ತುಳುಟ್ಟು ಇನ್ನಿತ್ತ ಒಂಜಿ ಇವೆಂಟ್ ಒಂಜಿ ಕವಿತೆ ವಾಚನ ಮಲ್ಪಲೆ ಅಂತ ಐಡ್ದಲ ಮುಖ್ಯ ಯಾನ್ ಮುಖ್ಯವಾದ ಬರೆಪಿನಿ ಗದ್ಯ. ಸೊ ಗದ್ಯ ಬರೆಪಿನ ಬಡಪ ಹಿಡ್ತೀನಿ ಪದ್ಯ ಬರೆಪ ಅರವಿಂದರ್. ಸೊ ಅದಕ್ಕೊಂಜಿ ಮಲ್ಲ ಧನ್ಯವಾದ, ತುಳಸಿರಿಗ್ಲ ಧನ್ಯವಾದ. ಸೊ ಇನಿ ಒಂಜಿ ಕವಿತೆ ವಾಚನ ಮಲ್ತೊಂದುಲ್ಲೆ ಯಾನ್. ಶೀರ್ಷಿಕೆ ಆಯುಷ್ಯ. ಒಂಜಿ ಗಡ್ಜದ ಎಸಿ ಕೋಣೆಡ್ ಮಸ್ತ್ ಜೈಕಾರ ಪಾಡುನಕ್ಲೆನ ವಾವಾದ ನಡುಟು. ಒಂಜಿ ಗಡ್ಜದ ಎಸಿ ಕೋಣೆಡ್ ಮಸ್ತ್ ಜೈಕಾರ ಪಾಡುನಕ್ಲೆನ ವಾವಾದ ನಡುಟು ಕೆಲವೊಂಜಿ ಮಲ್ಲ ಮುಖಂಡೆರ್ ದಸ್ಕತುಲೆನ ಪಾಡ್ದಾಂಡ್ ಮೊಹರುಲೆನ ಒತ್ತದಾಂಡ್. ಒಂಜಿ ಗಡ್ಜದ ಏಸಿ ಕೋಣೆಡ್ ಮಸ್ತ್ ಜೈಕಾರ ಪಾಡುನಕ್ಲೆನ ವಾವಾದ ನಡುಟು ಕೆಲವೊಂಜಿ ಮಲ್ಲ ಮುಖಂಡೆರ್ ದಸ್ಕತುಲೆನ ಪಾಡ್ದಾಂಡ್ ಮೊಹರುಲೆನ ಒತ್ತದಾಂಡ್. ಮೂಲ ಭೂಕಂಪ ಆಂಡ ನೆಲ ನಲುಗುನು ಬೇತೆ ಓಲೋ. ಮೂಲ ಭೂಕಂಪ ಆಂಡ ನೆಲ ನಲುಗುನು ಬೇತೆ ಓಲೋ. ಅವಲು ಓಲೋ ಬೂರ್ನ ದಸ್ಕತ್ಗ್ ಯುದ್ಧ ಭೂಮಿ ಆಂಡ ಗಡಿಕುಲು ಪುಣಲು ಲೆಕ್ಕ ಇಜ್ಜಂದೆ ಬೋರಿ. ಅವಲು ಓಲೋ ಬೂರ್ನ ಒಂಜಿ ದಸ್ಕತ್ಗ್ ಯುದ್ಧ ಭೂಮಿ ಆಂಡ ಗಡಿಕುಲು ಪುಣಲು ಲೆಕ್ಕ ಇಜ್ಜಂದೆ ಬೋರಿ. ಒಂಜಿ ಮಟ್ಟದ ಬೊಕ್ಕ ಹತ್ಯಾಕಾಂಡಲು ಬಜಿ ಸುದ್ದಿ ಮಾತ್ರ. ಒಂಜಿ ಮಟ್ಟದ ಬೊಕ್ಕ ಹತ್ಯಾಕಾಂಡಲು ಬಜಿ ಸುದ್ದಿ ಮಾತ್ರ. ಸೈಪುನ ಲೆಕ್ಕ ಇಜ್ಜಾಂದಿನ ಜೀವಲು ಒಂಜಿ ಅಂಕಿ ಅಂಶ ಬೊಕ್ಕ ಲೆಕ್ಕಾಚಾರ ಮಾತ್ರ. ಸೈಪುನ ಲೆಕ್ಕ ಇಜ್ಜಾಂದಿನ ಜೀವಲು ಒಂಜಿ ಅಂಕಿ ಅಂಶ ಬೊಕ್ಕ ಲೆಕ್ಕಾಚಾರ ಮಾತ್ರ. 100 ಲಕ್ಷ ಶೇಕಡಗು ಮತ ಮೋಣೆ ಇಜ್ಜಿ. 100 ಲಕ್ಷ ಶೇಕಡಗು ಮತ ಮೋನೆ ಇಜ್ಜಿ. ಪಾತೆರ್ನ ಜೀವದ ವಿಷಯ ಅಂಡಲ ಲೆಕ್ಕಾಚಾರಕ್ಕೆ ಜೀವ ಇಜ್ಜಿ. ಪಾತೆರ್ನ ಜೀವದ ವಿಷಯ ಅಂಡಲ ಲೆಕ್ಕಾಚಾರಕ್ಕೆ ಜೀವ ಇಜ್ಜಿ. ಸುದ್ದಿದ ಆಯುಷ್ಯ ಒಂಜಿ ದಿನ, ಸುದ್ದಿದ ಆಯುಷ್ಯ ಒಂಜಿ ದಿನ. ಆಂಡ ಕೆಲವು ತೂಕದ ದಸ್ಕತುಲೆಗ್, ರಾಜಭವನದ ಪೊರ್ಲದ ಮೊಹರುಲೆಗ್ ಆಯುಷ್ಯ ಉಂಡು ಮಸ್ತ್. ಸುದ್ದಿದ ಆಯುಷ್ಯ ಒಂಜೇ ಒಂಜಿ ದಿನ, ಆಂಡ ಕೆಲವು ತೂಕದ ದಸ್ಕತುಲೆಗ್, ರಾಜಭವನದ ಪೊರ್ಲದ ಮೊಹರುಲೆಗ್ ಆಯುಷ್ಯ ಉಂಡು ಮಸ್ತ್. ಜುಜುಬಿ ಲೆಕ್ಕಾಚಾರ ಸೈತಿನ ಜೀವಲೆಗ್ ಇಜ್ಜಪ್ಪ ಮೂಲ ಮೋಕ್ಷ. ಜುಜುಬಿ ಲೆಕ್ಕಾಚಾರ ಸೈತಿನ ಜೀವಲೆಗ್ ಇಜ್ಜಪ್ಪ ಮೂಲ ಮೋಕ್ಷ. ಸಾವು ತೂಯಿನ ಇಲ್ಲದ ನಿಟ್ಟುಸಿರುಗು ಮಾತ್ರ ಆಯುಷ್ಯ ಏಪಲ ಜಾಸ್ತಿ. ಸಾವು ತೂಯಿನ ಇಲ್ಲದ ನಿಟ್ಟುಸಿರುಗು ಮಾತ್ರ ಆಯುಷ್ಯ ಏಪಲ ಜಾಸ್ತಿ. Thank you. ವರ್ತಮಾನನೇ ಪೊರ್ಲುಡೆ ಕವಿತದ ಮೂಲಕ ಕಟ್ಟದು ಗುರಿ. ಅವ್ರು ಪದೇ ಪದೇ ದಸ್ಕತ್ ದಸ್ಕತ್ ಬಂದಾಗ ನಿಕ್ಲೆಗ್ ಮಾತ ಜನ ಪ್ರಕಾರ ದಸ್ಕತ್ ಪಿಕ್ಚರ್ ನೆನಪಾದಿಪ್ಪೊಡು ಮಾಡ್ತಿದೆ. ಇಂಚಿಪ್ಪಾಗ ಬಾರಿ ಬುಡಲ್ ಮಂತಿನ ಚಿತ್ರ ಅವು ದಸ್ಕತ್. ಪ್ರಸಾದ್ ನಾಯ್ಕರ್ನ ಬರ ತುಳುನಾಡು ಉದಯವಾಣಿ ಬೇತೆ ಬೇತೆ ಪತ್ರಿಕೆಗಳ ಬರ್ಬೋದು ಗದ್ಯ. ನನ್ನ ಪದ್ಯಲ ಬರು ಬಂದು ಎಂಕಲ್ ಎನ್ನೆಂದುಲ್ಲ ಬರೋಡು ಬಂದು ತುಳು ಅಪ್ಪನ ಮಟ್ಟೆ ಆರ್ಲ ಜಿಂಜ ಕೇಳೋದಿಲ್ಲ. ನಮ್ಮ ದುಂಬುಗು ನಮ್ಮ ಇವರು ಕವಿತೆ ದುಂಬುದೀಪನಾರು ನಮ್ಮ ಒಂದು ತುಳು ಸಿರಿತ ಶಕ್ತಿ ಆರು ತುಳುತ ಬಗ್ಗೆ ಆ ಕಾರ್ಯಕ್ರಮ ಇತ್ತಲ್ಲ ಅದನ್ನ ಚಿಂತನೆ ದೆತೊನುವ ಕೊರ್ಪೇರು ಪ್ರಕಾಶ್ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು. ಆಧುನಿಕ ತಂತ್ರಜ್ಞಾನದಂತ ಟಚ್ ನಮ್ಮ ತುಳು ಕೊರ್ಪೊಂದುಲ್ಲೆರ್. ಇನಿತ ಈ ಕಾರ್ಯಕ್ರಮನ ಲೈವ್ ತೂವೊಂದಿಪ್ಪುನಕ್ಲೆಗ್ಲ ಯಾನ್ ಪನ್ಪುನ ಅರ್ನ ಪ್ರಯತ್ನ ಅರ್ನ ಸಕಾಯ ಇನಿ ನಮ್ಮ ತೂವೊಂದುಲ್ಲ. ಅರ್ನ ಆರ್ ತುಳುತ ಬಗ್ಗೆ ಮಸ್ತ್ ಆಸಕ್ತಿ. ಆ ಲಿಪಿ ನಿಕಲ್ ತೂದಿಪ್ಪರ್ ತುಳು ಲಿಪಿ ಅವು ಬರೆತಿನಿ ಆರೆ ಬತ್ತದು. ಎತ್ತೋ ಜನ ಎನ್ನಿದೆಲ್ಲ ಮಲಯಾಳಂ ಪಂದು ಮಲಯಾಳಂ ತುಳು ಪುಟ್ಟಿದಿನ ಒಂದ್ ಯಾರ ಪನ್ಪೇರು. ಅಂಡ ತಿರುವನಂತಪುರದ ಅರಸೆ ಪೂಜೆಗೆ ಜನ ಜಂದೆ ತುಳುನಾಡದ ಬ್ರಾಣೆರಲ್ಲಿ ಎತ್ತಿ ಆ ತುಳುನಾಡಿನ ಬ್ರಾಣೆರ್ದು ಪೂಜೆ ಮಂತ್ರ ಮಂತ್ರ ಗ್ರಂಥಗಳು ತುಳು ಲಿಪಿಡು ಬರೆದು ಪೂಜಿತಾರೆ. ತೂದಾಗ ಬಾರಿ ಖುಷಿ ಆಗಿದೆ. ಆಯ ಇನ್ನು ಎಂಕ್ಲ ಬೋರ್ಡ್ ಬಂಡಿ ಮಲಯಾಳಂ ಲಿಪಿ ಆದ್ನೆಟ ಮಲಯಾಳಂ ತಕ್ಕ ತಮಿಳು ಲಿಪಿನ ಉಪಯೋಗ ಮಂತ್ರದ ಇತ್ತೇರಿ. ಐದು ಪಕ್ಕ ಇನ್ನು ಚೂರು ಅದರ ಬದಲು ಚೂರು ಮಂತದ ಪಕ್ಕ ಮಲಯಾಳಂ ಪುಟ್ಟಿಂಗ್ ಬಂದು ಅಣ್ಣ ನಮ್ಮೆಟ್ಟು ಕೆಲವರು ಗೊತ್ತಿಜನ್ ನಂಗೆ ಬಂದು ತುಳು ಲಿಪಿ ಇಜ್ಜಿ ಬಂದು ಅಣ್ಣ ತುಳುರ್ದು ಮಲಯಾಳಂ ಪುಟ್ಟಿದ ಬಂದು ಏರೆಲ್ಲ ಗೊತ್ತಿಜ್ಜಿ. ಆ ವಿದ್ವಾಂಸರ್ನ ಅಭಿಪ್ರಾಯ ಯಾನ್ ಬಾಯಿ ಪಾತ್ರೆಗೆ ಮೂಲ ಪನ್ನೊಂದಿಜ್ಜಿ ಅಂತ ಬಂದು ಆ ಲಿಪಿನ ಕಲ್ತಿದ್ದೀರಿ. ಇನ್ನು ಯಾರು ಬರ್ತದ ಆ ಕೊಡ್ಬೋದು ತುಳು ಆ ಲಿಪಿನ ಬರೆತೇರು. ಅವ್ರನ್ನ ಆಸಕ್ತಿ ಸೊನ್ನೆ ಸಂದಾವದಿದ್ದ ಅರ್ನ ಕವಿತೆ ಕಿವಿ ಆತ ಪ್ರಕಾಶ್ ನಮ್ಮ ಕವಿತೆ ಅದೇನು ಶಾಲ್ ಪಾಡ್ದು ಬಚ್ಚಿರ ಬಜ್ಜೆ ಕುರಿತು ಮೋಕಿಡು ಈ ಕವಿ ಕೊಟ್ಟು ಗೆದ್ಕೊಂಡು ಬಂದ್ಯಾ ಕೇನಂತ. ಮಾತ್ರೆಗಳ ಸೊಲ್ಮೆಲು. ಇನಿ ನಮ್ಮ ದೆಲ್ಲಿ ತುಳುಸಿರಿತ ಕೇನ ಒಂಜಿ ವಿಶ್ವ ಮಾತೃ ದಿನದ ಲೆಕ್ಕೋಡು ತುಳು ಕವಿಕೂಟ ನಮ್ಮ ನಡಪಾವುದಿಲ್ಲ. ಈ ರಾಜಧಾನಿಡು ಇಂಚಿನ ಒಂಜಿ ತುಳು ಕವಿಕೂಟ ನಡಪುನ ಬಾರಿ ಒಂಜಿ ವಿಶೇಷತೆ ಉಂಟ. ಉಂದೆಟ್ಟು ನಮ್ಮ ತುಳುನು ಎಡ್ಮನೆ ಪರಿಚೋದಗು ಸೇರ್ಸಾವನಂಚಿನ ಕೆಲಸ ನನ್ಲಾತು ಉಮೇದು ಬರಡು ಬಂದು ನಾವು ಎನ್ನೊಂದು ಎನ್ನ ಒಂಜಿ ಕವಿತೆನಿಯನ್ನು ಬರುತ್ತೆ ಒಂಜಿ ಇಲ್ಲೇ ಕವಿತೆ. ಈ ಕವಿತೆಗೆ ಪುದರ್ ಕೊರ್ತೆ ಅಪ್ಪೆಲ್ಲದ ಕಮ್ಮೆನ್. ಈ ಅಪ್ಪೆಲ್ಲದ ಕಮ್ಮೆನಂದು ಬನ್ನಾಗ ದುಂಬುದ ಕಾಲಡು ಒಂಜಿ ಪೊಣ್ಣು ಅಪ್ಪೆಲ್ಲನು ಬುಡ್ದು ಕಂಡನಿಲ್ಲಾಗ ಬನ್ನಾಗ ಅಪ್ಪೆಲ್ಲಾಗ ಪಿರಪೋಪಿನಂಚಿನ ಒಂಜಿ ತುಡಿತ ಉಪ್ಪುಂಡಿ ಆ ಪೊಣ್ಣಾಗ. ಅವೇನು ಒಂಜಾತ್ ತಿಂಕೋಲು ಗುಟ್ಟ ಕಾಟೊಂದು ಉಪ್ಪೋದು ಆತು ಕಾಟೊಂದು ಉಪ್ಪುನಾಗ ಅಪ್ಪೆಲ್ಲದ ಪೂರ ನೆಂಪು ಕಮ್ಮೆನ ಪೂರ ಅಲೆಗ್ ಮನಸ್ ದಿಂಜೊಂದು ಬರದುಪ್ಪುಡು. ಅಂಡ ಇತ್ತ ಕಾಲ ಪಿಜಿರ್ತುಂಡು ಪೊಣ್ಣು ಮಾತ್ರ ಪಿದಾಯಿ ಪೋಪಿನತ್ತು ನಮ್ಮಂಚಿನ ಆಂಜೋಕುಲ್ಲ ಬೆನ್ನಿ ಬೆನ್ರೆ ಅಂದ್ರೆ ಅದು ಊರು ಬುಡ್ದು ಪಿದಾಯಿ ಪೋದುಪ್ಪೆ. ತನ್ನ ಅಪ್ಪೆಲ್ಲನ ಬುಡ್ನಿ ಅಂಚಿನ ಆಂಜೋಕುಲ್ಲ ಪಿದಯೂರು ಕೊನಗ ಆ ಆಣನ ಮನಸ್ಸುಲೈಡ್ ಎಂಚಿನ ಒಂಜಿ ತುಳುನಾಡುಗು ಸೆಳತ ಆಪಿನಂಚಿನ ಒಂಜಿ ಕಮ್ಮೆನ ಉಂಡು ಒಂದು ರಡ್ಡು ಜನಕ್ಲ ಮಿಕ್ಸ್ ಆಪಿನಂಚಿನ ಒಂಜಿ ಕಮ್ಮೆನನು ಎನ್ನ ಕವನೊಡಿಯಾನ್ ಎನ್ನ ಕವಿತೆಡಿಯಾನ್ ಪಂಡ್ರೆ ತೋದುಲ್ಲೆ ರಡ್ಡು ಮನಸ್ಸುಡ್ಲ ಒಂದೇನು ನಮ್ಮ ಎನ್ನದು ಈ ಕವಿತೆ ನಮ್ಮ ಎನ್ನೋನು ಬಾರಿ ಸುಲಭ ಶಬ್ದೋಲಿಡ್ ಬರುತ್ತೆ. ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ತುಳುವ ನಾಡುದ ಪೊರ್ಲ ಬೂಡುದ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ದೊಡ್ಡ ಮಲ್ಲಿಗೆ ಜಾಜಿ ಸಂಪಿಗೆ ನಾಗ ಕೇದಗೆ ಹೂಪೋಯಿ ಬಿಂಗಾರದ ದೊಡ್ಡ ಮಲ್ಲಿಗೆ ಜಾಜಿ ಸಂಪಿಗೆ ನಾಗ ಕೇದಗೆ ಹೂಪೋಯಿ ಬಿಂಗಾರದ ಕುಕ್ಕು ಗೋಂಕುದ ಪೆಜಕಾಯಿ ಪೆಲಕಾಯಿದ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ತೇವು ತೊಜಂಕದ ರೊಟ್ಟಿ ಪುಂಡಿದ ನೀರು ತೆಲ್ಲವು ಮೂಡೆ ಗುಂಡದ ತೇವು ತೊಜಂಕದ ರೊಟ್ಟಿ ಪುಂಡಿದ ನೀರು ತೆಲ್ಲವು ಮೂಡೆ ಗುಂಡದ ಭೂತಾಯಿ ಬಂಗುಡೆ ಮಾಂಜಿ ಮುಗುಡುದ ಭೂತಾಯಿ ಬಂಗುಡೆ ಮಾಂಜಿ ಮುಗುಡುದ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ಕೋಲ ಕಂಬುಲ ಚೆಂಡು ಆಯನ ಕೋರಿ ಕಟ್ಟುನ ತಾರಾಯಿ ಕುಟ್ಟುನ ಕೋಲ ಕಂಬುಲ ಚೆಂಡು ಆಯನ ಕೋರಿ ಕಟ್ಟುನ ತಾರಾಯಿ ಕುಟ್ಟುನ ಕುಟ್ಟಿ ದೊನ್ನೆದ ಲಗೋರಿ ಜುಬುಲಿದ ಕುಟ್ಟಿ ದೊನ್ನೆದ ಲಗೋರಿ ಜುಬುಲಿದ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ಬಾಕ್ಯಾರು ಕಂಡದ ಬೊಟ್ಟು ಗುಡ್ಡೆದ ತಾರು ಒರುಂಕುದ ತುದತ ನೀರದ ಬಾಕ್ಯಾರು ಕಂಡದ ಬೊಟ್ಟು ಗುಡ್ಡದ ತಾರು ಒರುಂಕುದ ತುದತ ನೀರದ ಪಚ್ಚೆ ಪಜಿರ್ದ ಬರ್ಸದ ಪನಿತ್ತ ಪಚ್ಚೆ ಪಜಿರ್ದ ಬರ್ಸದ ಪನಿತ್ತ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ದೊಡ್ಡ ಅಜ್ಜೇರು ಅಪ್ಪೆ ಅಮ್ಮೆರೆನ ತಗೆ ತಂಗಡಿ ಮೆಗ್ಯ ಪಲಯನ ದೊಡ್ಡ ಅಜ್ಜೇರು ಅಪ್ಪೆ ಅಮ್ಮೆರೆನ ತಗೆ ತಂಗಡಿ ಮೆಗ್ಯ ಪಲಯನ ಮಾಮಿ ತಮ್ಮಲೆ ಕೂಡು ಕುಟುಂಬದ ಮಾಮಿ ತಮ್ಮಲೆ ಕೂಡು ಕುಟುಂಬದ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ಜೋಕುಲು ಬಾಲೆಲೇನು ನಿಚ್ಚ ಕಾಪುನ ಸಾರ ಮಾಣಿಲೆ ದೈವ ಕಾರ್ಣಿಕದ ಜೋಕುಲು ಬಾಲೆಲೇನು ನಿಚ್ಚ ಕಾಪುನ ಸಾರ ಮಾಣಿಲೆ ದೈವ ಕಾರ್ಣಿಕದ ಸತ್ಯ ದೂರುಡು ಪುಟ್ಟಿ ಮಣ್ಣದ ಸತ್ಯ ದೂರುಡು ಪುಟ್ಟಿ ಮಣ್ಣದ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ದೂರ ದೂರುಡು ಪಿದಾಯಿ ರಾಜ್ಯೋಡು ನಾಲು ಗೋಡೆದ ನಡುಟು ಕುಲ್ದಿನ ದೂರ ದೂರುಡು ಪಿದಾಯಿ ರಾಜ್ಯೋಡು ನಾಲು ಗೋಡೆದ ನಡುಟು ಕುಲ್ದಿನ ಎನ್ನ ಉಡಲ್ದ ಉಲಾಯಿಡು ಓಡಿಯಂದೆ ಎನ್ನ ಉಡಲ್ದ ಉಲಾಯಿಡು ಓಡಿಯಂದೆ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು ತುಳುವ ನಾಡುದ ಪೊರ್ಲ ಬುಡುದ ಬೀಜೊಂದುಂಡು ಕಮ್ಮೆನ ಬೀಜೊಂದುಂಡು. ಏತು ಕಮ್ಮೆ ಏತು ಕಮ್ಮೆನ ನಮ್ಮ ಅಪ್ಪೆ ಭಾಷೆ ತುಳು ಎಂಕು ತೋಜುಂಡು ನೆನ್ನ ಕನ್ನಡಗ ಅನುವಾದ ಮಂತುನ ನಮ್ಮ ತುಳು ಜನಪದ ಸಂಸ್ಕೃತಿ ನಮ್ಮ ತುಳುನಾಡು ಏತು ಶ್ರೀಮಂತಿಗೆ ಆದಿಪ್ಪುನು ಪನ್ಪುನೆಕ್ ಒಂಜಿ ಸಾಕ್ಷಿ ಆದಿಪ್ಪು ಅಂದ್ ಮಾತನದ ಬಾಯಿಡ್ ನೀರು ಬರ್ತದೆ. ಇರು ಮೂಡೆ ಬಂಗುಡೆ ಬೂತ ತೋಡು ಒರಕು ಒರಕು ನಮ್ಮ ಎಲ್ಲಿ ಪುನಗ ನಮ್ಮ ದಾದ ನಮ್ಮ ಪೂರ ಆತನ ಅನುಭವ ಪೂರ ಮಾತೆಲ್ಲ ಹೊರಕ್ ಬರ್ತದೆ. ಹೊರಕ್ ತುಳುನಾಡಿಗೆ ಲೆತ್ತಂ ಹೋದ ಬೇರೆ ಬಂದು ಡೆಲ್ಲಿಗೆ ಗುಡಿಯದು ಕವಿತೆದ ಮೂಲಕ ಪ್ರಕಾಶನಾಗ ಸೊಲ್ಮೆದು ದಯವನ್ನ ತುಳುತ ಭಾಷೆದ ಶಕ್ತಿಯವು ತುಳುಕು ನಮ್ಮ ಲಿಪಿಕು 1100 ವರ್ಷದ ಇತಿಹಾಸ ಉಂಟು ಬರ್ಬೇಕು. ಐಕ್ ದಾಖಲೆಲ್ಲ ಉಂಟು. ತುಳು ಭಾಷೆಗೆ 2500 ವರ್ಷದ ಇತಿಹಾಸ ಎಲ್ಲ ಉಂಟು. ನಮ್ಮ ಚೂರು ತೆರಿನ ನಮಕ್ ಗೊತ್ತಾಕೊಂಡು ಬಂದು ಇತ್ತೆ ನನ್ನ ದುಂಬಾಗ ನಮ್ಮ ಎದುರು ಕವಿತೆ ಓದುನಾರು ಮೆಲ್ವಿನ್ ಗುರುಗಾಂವ್ ಅಂತಾರೆ ಕೋಡೆ ಬಾಂಬೆ ಇರ್ತೇನೆ. ನಾನು ಈ ಕಾರ್ಯಕ್ರಮದ ಲೇಸಿಗೆ ಬರೋಡೆ ಅಂತ ಬತ್ತದು ಬತ್ತದೇರು ಕ್ಯಾಥಲಿಕ್ ಸಮಾಜಡು ಆ ಬಾರಿ ಕೆಲಸ ಮಂದಿನಾರು ಉತ್ತಮ ಸಂಘಟಕರಾದ ಅದೇನ ಈ ಲೇಸಿಗೆ ಮೋಕೆ ಎದ್ಕೊಂಡು ಪಚ್ಚೆ ಬಜೆ ಶಾಲ್ ಪಾಡದು ಅದೇನು ಮೋಕೆ ಎದ್ಕೊಂಡು ಕೇಳೋದಿಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ದೆಹಲಿ ಕನ್ನಡ ಸಂಘದ ಮಾಜಿ ಸಮಿತಿ ಸದಸ್ಯರು ಸಂತೋಷ್ ದೇವರ ದೆಹಲಿ ಕನ್ನಡ ಶಿಕ್ಷಣ ಸಂಘದ ಮಾಜಿ ಪ್ರಸ್ತುತ ಸಮಿತಿ ಸದಸ್ಯರನ್ನ ಸಂತೋಷ್ ಸರ್ ಮೋಕೆ ಎತ್ಕೊಂಡಿಲ್ಲ. ಬಾಕಿ ಬಂದು ವಿಜಯ ಮಾತ್ರ ಮೋಕೆ ಎತ್ಕೊಂಡಿಲ್ಲ. ಕವಿತೆಗೆ ಕೆಡಿಯ ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಆಪೆ ಭಾಷೆ. ತುಳು ಮಲ್ಲ ಮಲ್ಲ ವಿದ್ವಾಂಸರಿಗೆ ಚೇರು ಕುಲ್ಲಿದ್ದಾರೆ. I think deserve ಮಲ್ಪುಜಿ ಚೇರು ಅಂಡಲ್ಲ ತುಳು ಅಪ್ಪೆ ಒಂಜಿ ಎಂಕೊಂಜಿ ಅವಕಾಶ ಕೊಡ್ತು ಅಂಚಾದ್ ನಾನು ತುಳು ಎಂದೆ ಒಪ್ಪಿಗೆ. ಎನ್ನ ಮದರ್ ಟಂಗ್ ಕೊಂಕಣಿ. ಇತ್ತೆ 30 ವರ್ಷ ಡೆಲ್ಲಿ ಬರ್ತದೆ. ಇತ್ತೆ ಮದ್ದಾಲ ಓಜಿ ಕನ್ನಡ ಲಿಜ್ಜಿ, ತುಳು ಲಿಜ್ಜಿ, ಕೊಂಕಣಿ ಲಿಜ್ಜಿ, ಇತ್ತೆ ಖಾಲಿ ಒರಿ ಹಿಂದಿ ಇಂಗ್ಲಿಷ್. ಅಂಚಾಪುನಾಗ ಎನ್ನ ಲಿಮಿಟೆಡ್ ಇಂದೊಂದು ಶಬ್ದಕೋಶ ಉಂಡು. ಅಂಚಾದ ಓಲಾನ ಉಚ್ಚಾರಣೆ ಓಲಾನ ತಪ್ಪಣ್ಣೆನ ಮಾಪು. ಸೆಕೆಂಡ್ ಹ್ಯಾಂಡ್ ಇತ್ತೆ ಮೊರನ್ ಕಾಶ್ಮೀರ ಓದುಪ್ಪುನಾಗ ಎನ್ನೊಟ್ಟಿಗೆ ಒಂಜಿ ಶಾಯರಿ ಶಾಯರ್ ಮಲ್ಪುನ ರೀತಿ. ಸೊ ಆರ್ ಪಣಿಯರ್ ಇತ್ತೇನ ಟೈಮ್ ಮಾಡು ಏರನಲ್ಲ ಅಟೆನ್ಷನ್ 45 ಸೆಕೆಂಡ್ ಒಂಜಿ ನಿಮಿಷ ಮುಟ್ಟ ದಿತ್ತೊಂದು ಐತ ಮಿತಿ ಏರು ಇಂಚಿನರ್ ಪಂಡಲ್ಲ ಅಕ್ಲೆಗ್ ಅರ್ಥ ಉಂಟು ಜೋಕ್ಲೆಗ್ ಅವಡು ಏರೇಕ್ಲ ಅವಡು 30 to 45 second ಅವು ವಿಡಿಯೋ ಅಂಚ. ಸೊ ಇಂಚಿನ ನಿಕ್ಲ ಪನ್ಪುನಿತ್ತನ ಒಂಜಿ ನಿಮಿಷದಲ್ಲ ಇದು ಓಲಾಂಡ ಮಲ್ತಿಂದ ತಂಚೆ ಎಂತೆ ತುಳು ಶಾಯರಿ ಮಲ್ಪುರ ಇಂಚ ತುಳು ಶಾಯರಿ ಮಲ್ಪುಗ ತಮ್ಮ ತುಳು ಶಾಯರಿ ಟ್ರೈ ಮಲ್ಪೊಲಿ ಬಟ್ ಐಟ್ ಇರ್ಷಾ ಅದು ವಾವಾ ಐಕೆ ಬಗ್ಗೆ ತುಳು ವರ್ಡ್ಲ ನಾಡೋಡು ಅದು ಇಂಚ ನಾಡೋಡು. ಸೊ I can ಕೊಡೆ ಟ್ರೈನ್ ಉಪ್ಪುನಾಗ ತೂವೆ ಎಂಚಿನ ಅಂದ ಐಕ್ ಇರ್ಷಾದ್ ಪಂಡಾಗ ನಿಖಿಲನ ಗಮನ ಕೇಳೋಲಿ ನಿಖಿಲನ ಪ್ರಸ್ತುತಿ ಮಲ್ಪೋಲಿ ಪಂಡ ಇದು ಪಂಡ we have to find ನಮ್ಮನ್ನ ಒಂಜಿ ತೂಡ್ ಪಂಡ ನಮ್ಮ ಯಂಗ್ ಜನರೇಷನ್ ನಮ್ಮ ಎಂಚ ಕತ್ತೆಲ್ ಕಂಡು ತುಳು ಭಾಷೆಗೆ ಅಂತ ಇತೇನ್ ಶಾಯರಿ ಬರುತ್ತೆ. ಫಸ್ಟ್ ಪಂಡ ನಾನು ಇನ್ ಲೈಕ್ ಇಂಟ್ರಾಕ್ಟ್ ಶಾಯರಿ ಪಂಡ ಇಂಟ್ರಾಕ್ಟ್ ಆಪುಂಡು ಅಪ್ಪಂಡ ನಿಕ್ಲುಲ ಎಲ್ಲ ವರ್ಡ್ ಮಾಡ್ತಾರೆ ಬಾರಿ ಪೊರ್ಲು ಎಡ್ಡೆ ಉಂಡು ಶಬ್ಬಾಷ್ ವಾವಾ ಹಾ ಹಾಯ್ ಬಾರಿ ಸೋಕು ಸೂಪರ್ ಬಾರಿ ಲೈಕ್ ಇದ ಪಂಡ ಇಂಚಿನ ನಿಕ್ಲ ರಿಪೀಟ್ ಮಲ್ಪೊಲಿ ಒಂಜಿ ವರ್ಡ್ ಏನೇ ಲೈಕ್ ಆಂಡ ಶಾಯರಿ ಲೈಕ್ ಇಂದು ಫಸ್ಟ್ ಶಾಯರಿ ಅನ್ನು ಪನ್ನೊಂದುಲ್ಲೆ ಎನ್ನ ಆಪ್ತ ಗೆಳತಿ ಪುಷ್ಪ ಅಲ್ಲಿ ಎನ್ನ ಬುಡ್ದು ಪೋಪುನಾಗ ಲಾಸ್ಟ್ ದಪ್ಪಾಗ ಅಲ್ಲೇ ಒಂಜಿ ಶಾಯರಿ ಬರದಿತ್ತಿ. ಓಕೆ ಓಕೆ ಶುರು ಮಲ್ಪನಂತೆ ಶುರು ಮಲ್ಪಡ ಶುರು ಮಲ್ಪಲೆ ಹಾ ಪಡ್ಲೆ ಹಿಂಗೆ. ಓಕೆ ಓಕೆ ಪೋಪೆಯಾನು ಪುಷ್ಪ ಪೋಪೆಯಾನು ಕನ್ನಡಿತ್ತಿನ ನೀರು ನೀರು ಕಣ್ಣೀರು ಹತ್ತು ಪುಷ್ಪ ಕನಸದ ನೀರು ಕನಸದ ನೀರು ಆಜ ಒಂದು ಪೋಪೆಯಾನು ಉಡಳಿತ್ತಿನ ಪ್ರೀತಿನ ಆಹುತಿದ್ದು ಪೋಪೆಯಾನು ಸುದೆತ ಬರಿಟಿ ನಮ್ಮ ಕುಲ್ಲೊಂದು ಬರೆತಿನ ಪ್ರೇಮ ಕಥೆಲೆನ್ನು ಒಚ್ಚಿದು ಇತ್ತ ಬರ್ಪೆ ಬಕ್ಕ ಪೋಪೆಯಾನು ಜೀವನಡು ಪೋಡಿಯಡ ದಂಟುಡು ಬೂರ್ನಲ್ಲ ಉಲ್ಲೆಯಾನು ಇತ್ತೆ ಯಾನು ಪೋಪೆಯಾನು ಶುಭ ಹಾರೈಕೆ ಹೊಸ ಜೀವನ ಪುಷ್ಪ ಶುಭ ಹಾರೈಕೆ ಒಂಜಿ ಆಕ್ರಿದ ಆಶೆ ಪುಷ್ಪ ಒಂಜಿ ಆಕ್ರಿದ ಆಕ್ರಿದ ಆಶೆ ಪುಷ್ಪ ಆಕ್ರಿದ ಆಶೆ ಪುಷ್ಪ ರಡ್ಡುಗಳಿಗೆ ನಿನ್ನ ಉಡಲ್ದ ಬರಿಟು ಬೂರೊಂದು ಕೂಡ ರಡ್ಡು ರಡ್ಡುಗಳಿಗೆ ನಿನ್ನ ಉಡಲ್ದ ಬರಿಟು ಬೂರೊಂದು ಕೂಡ ಮತಿ ಬತ್ತಿ ಬಕ್ಕ ಪೋಪೆಯ ಮತಿ ಬತ್ತಿ ಬಕ್ಕ ಪೋಪೆಯ. ಇನ್ the second one ನಮ್ಮ ರಿಲೇಟಿವ್ಸ್ ಸಂಬಂಧದ ಫ್ರೆಂಡ್ಸ್ ನ ಫ್ರಂಟ್ ಲೈನ್ ಇಂದ ಎರಟೆ ಲೈನ್ ಅನ್ಕೊಂಡ್ರೆ ಕಿಸೆಟ್ ಎಲ್ಲ ಒಟ್ಟೆ ಆಂಡ ಕಿಸೆಟ್ ಎಲ್ಲಿಯ ಒಟ್ಟೆ ಆಂಡ ಚಿಲ್ಲದ ದುಂಬು ಸಂಬಂಧಲು ಜಾರದು ಕೋಪ. ಕಿಸೆಟ್ ಎಲ್ಲಿಯ ಒಟ್ಟೆ ಆಂಡ ಚಿಲ್ಲರ್ದ ದುಂಬು ಸಂಬಂಧಲು ಜಾರದು ಪೋಪ ಕಾಸು ಬುಬ್ಬಿಜಿ ಸಂಬಂಧಲು ಪೋಪ ಇಂದಿನ ದೋಸ್ತಿ ಪನೊಂದಿತ್ತೆ ಇನ್ನೊಂದು ಇಂಜಿ ಶಾರಿ ಲವ್ ಮಲ್ಪರನ್ ಪನೊಂದಿತ್ತೆ ಅಪ್ಪಗೆಂಪ ಈ ಬುಡಿಯ ಈ ಈ ಈ ಬುಡಿಯ ಎನ್ನ ಪ್ರೀತಿ ನಿಕ್ಕ ಅರ್ಥ ಆವೊಂದು ಎನ್ನ ಪ್ರೀತಿ ನಿಕ್ಕ ಅರ್ಥ ಆವೊಂದು ಈ ಬುಡಿಯ ಪ್ರೇಮದ ಉಡಲು ಬೋಡು ಪ್ರೀತಿದ ಮನಸ್ಸು ಬೋಡು ಪ್ರೇಮದ ಉಡಲು ಬೋಡು ಪ್ರೀತಿದ ಮನಸ್ಸು ಬೋಡು ಮಸ್ತ್ ಕಲ್ತಿನ ಮಲ್ಲ ಮಂಡೆದಕುಲು ಮಸ್ತ್ ಕಲ್ತಿನ ಮಲ್ಲ ಮಂಡೆದಕುಲು ಮಗನಿಕುಲು ಮಸ್ತ್ ಕಲ್ತಿನ ಮಲ್ಲ ಮಂಡೆದಕುಲು ಮಗನಿಕುಲು ಉಡಲ್ದ ಉಲೈ ಬುದ್ಧಿ ಜಿಂಜಾದ ಪ್ರೀತಿ ಮಲ್ಪುನ ಉಡಲ್ದ ಉಲೈ ಬುದ್ಧಿ ದೀದ್ ಜಿಂಜಾದ ಪ್ರೀತಿ ಮಲ್ಪುನ ಸಂಸಾರದೋಡು ನಮ್ಮ ರಡ್ಡಿ ಜನ ಒಟ್ಟಿಗೆ ಕುಲ್ಲೊಂದು ಪಾಪ ಸಂಸಾರೋಡು ಒಂಜಿ ಟೈಪ್ the ಜನಕ್ಕಳು ಉಲ್ಲೇರು ಕುಲ್ಲೊಂದು ನಮ್ಮ ಉಂಟೊಟ್ಟಿಗೆ ಪಾಪ ಒಂಜಿ ಟೈಪ್ ಜನಕ್ಲೊಟ್ಟಿಗೆ ನನೊಂಜಿ ಜನದ ಟೈಪ್ ಹಂಗ ಉಂಟು ಕಾರಣೋಡು ಬರ್ಪ ಅಕ್ಲೆನ ಕಾರಣೋಡು ನಮ್ಮ ಬರ್ಪ ಒಂಜಿ ಒಟ್ಟಿ ಒಟ್ಟಿ ಕುಲ್ಲೊಂದು ಬರ್ಪ ಇನ್ನೊಂಜಿ ಲಾಸ್ಟ್ the 4 ದಿನದ ಜೀವನದಲ್ಲಿ 4 ದಾನದ ದಿನದ ಜೀವನದಲ್ಲಿ ತೆಲ್ತೊಂದು ಪೊಲೆ ಕಲ್ತೊಂದು ಪೊಲೆ ಮಸ್ಕರಿ ಮಲ್ತೊಂದು ಲಾಗೊಂದು ಪೊಲೆ ನೆರೆ ಕರೆದ ಸೇವೆ ಮಲ್ಪೊಲೆ ಪ್ರಾಯ ದಿನ ಬರು ಪ್ರಾಯದ ದಿನ ಬರು ಕೈ ಕಾರು ಕುಂಬಾರು ಪ್ರಾಯದ ದಿನ ಬರು ಕೈ ಕಾರು ಕುಂಬಾವು ಗೊಬ್ಬು ದಿನ ಗೊಬ್ಬುಲು ನೆನಪು ಬರು ಗೊಬ್ಬು ದಿನ ಗೊಬ್ಬು ನೆನಪು ಬರು ಪಾಡ್ದಿನ ಪೆಟ್ಟು ಪಂತಿನ ಪಾತೆರ ಪಿರ ಶಬ್ದ ಬರು ಪಾಡ್ದಿನ ಪೆಟ್ಟು ಪಂತಿನ ಪಾತೆರ ಪಿರ ಬರು ಮಲ್ತಿನ ಕರ್ಮ ಲೆಕ್ಕಕ್ಕೇನು ಮಲ್ತಿನ ಕರ್ಮ ಲೆಕ್ಕಕ್ಕೇನು ಆಂಡಲ ಬಾಯ್ಡಿತ್ತಿನ ಕೂಲಿ ಪೋತಿನ ಸಮಯ ಎಂಚ ಪಿರವರು ಬಾಯ್ಡಿತ್ತಿನ ಕೂಲಿ ಪೋತಿನ ಸಮಯ ಎಂಚ ಪಿರವರು. Thank you. ಮಾತೃಭಾಷೆ ಕೊಂಕಣಿ ಆರು ಪಾತ್ರೊಂದು ಮೂಲ ಹಿಂದಿ ನನ್ನ ಆಫೀಸ್ ಕೆಲಸ ಬರೀ ಇಂಗ್ಲಿಷ್ ಅಂಡ ತುಳುನು ಹೆಚ್ಚ ಏತು ವಾವ ವಿಚಾರಡ ಕೈ ಬಾರದು ಕವಿತೆನ ಕಟ್ಟಿರು ನಾನು ತುಳುಟು ಶಾಯರಿ ಫಸ್ಟ್ ಕೇಂದಿನಿ ಉಪ್ಪು ನಾನು ಯಾನು ಕೇಂದಿ ಫಸ್ಟ್ ಮಸ್ತ್ ಒಂದು ಬಗೆ ಬಗೆದ ವಿಷಯದ ಮಿತ್ತ ಕವಿತೆ ಕಟ್ಟಿರು ಇತ್ತ ಆರು ಓದನಾಗ ಮಾತ್ರೆಲ್ಲ ಉಮೇದು ಬತ್ತಿಪ್ಪು ಎಂಕ್ಲೆಲ್ಲ ಒಂಜಿ ಕವಿತೆ ಬರೆದು ಓದುಗ ಬಂದಿದ್ದು ಬಾರಿ ಪೊರ್ಲಾಂಡ್ ಮೆಲುವಿನ ನನ್ನ ಬಾರಿ ಆ ದೇಶಗಾರ ನನ್ನ ದುಂಬಗ್ ತುಳುತ ಮಿತಿ ಏತ ಆಸಕ್ತಿ ಉಂಡು ನಮಕ್ ಪನ್ಪಿನ ಕೊಂಚ ಉದಾಹರಣೆ ಇನ್ವಿಟೇಷನ್ ಪುದರಿಜ್ಜಿ ನಮ್ಮನ ಲೇಸದ ಲೆಪ್ಪೋಲೆ ತೂಲೆ ಇತ್ತ ಪುದರಿಜ್ಜಿ ಆಂಡ ಆರಿಗೆ ಅರ್ಧ ದಿನ ರಜೆ ಬಾರ್ದು ಬೈದಿ ಯಾನ್ ಓದುವೆ ಬಂಡದೆ ಅವನ್ನೇ ಪುದರ್ ಪಾಡುವ ನಂದು ಕೊರ್ಚಿ ಕೊರ್ಚಿ ಯಾನ್ ಬರೆಪ್ಪ ಫಸ್ಟ್ ನನ್ನ ಬರೆದ ಪೊಣ್ಣ ಬತ್ತದ ಓದುವೆ ಬಂದಿದೆ ಆ ಏರ್ಲತ್ ಭಿವಾಡಿ ಕನ್ನಡ ಸಂಘದ ಉಪಾಧ್ಯಕ್ಷರಾದ ಭಿವಾಡಿ ಕನ್ನಡವನ್ನು ಕಟ್ಟಿನಾರು ಭಿವಾಡಿ ಗೋಪಾಲಕೃಷ್ಣ ಭಟ್ರು ಆರು ಇಷ್ಟೊಂದು ತುಳು ಆರೆ ಬರೆಸಿದ ಕವಿತೆನು ನಮ್ಮ ಜೀವನದಲ್ಲಿ ಸಾಧಾರಣ ಒಂದು 2.5-3 ಗಂಟೆ ಪ್ರಯಾಣ ಮಾಡ್ತದ್ದು ಬೈದಾರ ಇಡೀ ಅದನ್ನ ತುಳು ಪ್ರೀತಿ ನಮ್ಮ ಮೆಚ್ಚೋಡು ಮಾತೆಲ್ಲ ತಾಕಿಕೊಟ್ಟಿದ್ದಾರೆ ಬಸ್ಸಿಗೆ ಬಂಜಾಯಿ ಶಾಲು ಪಾಡುದು ಈ ಕವಿ ಕೂಡ ಮೋಕೆಡಿ ಎದುರು ಅಂದ್ರೆ ಮೂಲತಃ ದಕ್ಷಿಣ ಕನ್ನಡದ ಉಪ್ಪಿನಂಗಡಿದಾರೆ ವಿದೇಶ ಪ್ರಯಾಣ ಮಂತ್ರನ ಅದಾರು ಅರ್ನ ತುಳುಕ ಕವಿ ಕವಿತೆಗಿತ್ತೆ ಕಿವಿಯಾಕ ಮತ್ತೇನಿಲ್ಲ ಸೊಲ್ಮೇಲು ಇದು ಮಲ್ಲ ಮಲ್ಲ ಉಂಡಾಸಕ್ಲೆ ಮತ್ತೆಲ್ಲ ತುಳುಕ ಪ್ರವೀಣರು ಪ್ರಾಯಡ್ ನಡೆದು ಎಲ್ಲಿಯಾಕಲೆ ಮಲ್ಲಕಲೆ ಮತ್ತೆಲ್ಲ ಮುಜ್ನ ನಾಲೈದು ಜನ ಐತೆ ಕವಿತೆ ಪಂಡೇರು ಓದಿಯರು ಕೇಂಡೆ ಖುಷಿ ಆಂಡೆ ತುಳುಟು ಮಸ್ತ್ ಪ್ರಾವೀಣ್ಯತೆ ಇತ್ತಿನ ಪ್ರಸನ್ನ ಶೆಟ್ರು ಅರವಿಂದರು ಬುಕ್ಕ ಪ್ರಕಾಶ್ ಶೆಟ್ರು ಉಳಿಪಾಡಿ ಬೇತೆ ಮಂತ ಲೆಕ್ಕಲಿ ಪಾತ್ರೆ ಗೊತ್ತಾಗ್ತದೆ ತುಳುತ ಪಾತ್ರೆ ಪ್ರಸಾದ ಇಲ್ಲ ಇಲ್ಲದ ಇಲ್ಲದ ಪಾತ್ರೆ ಬೇತೆ ಅಣ್ಣ ಪಾತ್ರ ಭಾಷೆದಾಲ ಇದು ಕಮ್ಮಿ ಇಜ್ಜಿ ಒಂದು ತಿಂಗಳ ತುಳುತ ತಿಂಗಳ ಸುರುಕು ಪಾತ್ರನೇ ತುಳುವೆ ಸುಮಾರು 34 ವರ್ಷ ಬೆಲೆ ಬರ್ತೇನೆ ಬಾಂಬೆ ಇರುವ 25 ವರ್ಷ ಲಾಸ್ಟ್ 16 ಇಯರ್ಸ್ ಆಟ ಭಿವಾಡಿ ಇಡುತ್ತೆ ಇನ್ನೊಟ್ಟು ಸುಧಾಕರ್ ಶೆಟ್ಟಿ ಪಡೆದಿದ್ದೇವೆ ಆರ್ಲ ಪ್ರತಿ ಸತಿ ದಾರ ಕಾರ್ಯಕ್ರಮ ಬರೋದಿದ್ದೇವೆ ಅಂತ ಪರಿಚಯ ಇದೆ. ಏನ್ ಪಾತ್ರ ಭಾರಿ ಫಾಸ್ಟ್ ಹೆಂಗೆ ಕೆಲವತ್ತೆ ಎದುದಾಗಲೇ ಗೊತ್ತಾಪಣ ಗೊತ್ತಿಜ್ಜಿ ಅಣ್ಣ ಮೇಲ್ ಮೇಲ್ ಪಾತ್ರ ನಿಧಾನ ಪಾತ್ರ ಪ್ರಾಕ್ಟೀಸ್ ಮಾಡ್ಕೊಂಡು ತಾಪುದು ಅಣ್ಣ ಅಭ್ಯಾಸ ದಂಬುದೇ ಫಾಸ್ಟ್ ಪಾತ್ರ. ಸರಿ ಸರ್ವಕೃಷ್ಣ ಮಂಡಲಕ್ಕೆ ಏನೋಲ್ಲ ಇಲ್ಲ ಪಾತ್ರ ಹವೇಕ ಅಣ್ಣ ಕನ್ನಡ ತುಳು ಮರಾಠಿ ಕೆಲವು ಭಾಷೆಗಳಂತೆ ಪ್ರಾವೀಣ್ಯತೆ ಉಂಟು. ತುಳುಟಂತೂ ಪಾತ್ರ ಮೋಕೆಲ್ಲ ಉಂಟು. ಅದು ಅರವಿಂದ್ ಸರ್ ಪಣ್ಣಾಗ ಒಂದನೇ ಒಂಜಿ ಇದು ಚಾಲೆಂಜ್ ಇಲ್ಲ ಅಂದ್ರೆ ಒಂಜಿ ಮನಸ್ಸು ಇತ್ತಿನ ಕನ್ನಡ ಇರ್ತೈತೆ ಅಂತ ಬರಬೇಕು ಅಂತಂದೆ ಕೆಲವು ವರದಿಯ ಜನ ಮನಸ್ಸಿನ ಕಲಿತು ಬತ್ತನೇನು ಲೇಖನ ರೂಪ ಬರೆಯ ಶುರು ಮಾಡುತ್ತೆ. ಅಂಚೆ ಅದು ತುರುಟು ಬರೋ ಒಂದು ಅವಕಾಶ ಸಿಕ್ಕಿನಾಗ ಟ್ರೈ ಮಾಡುತ್ತೆ. ಸೊ ಎಂಚಾಪನು ಗೊತ್ತಿದ್ದ ಪ್ರಯತ್ನ ಮಾಡುತ್ತೆ. ಸೊ ಓದುವೆ ಬರೆದ ಕವಿತೆ ಅವೇ ಪಂಡಕನೆ ಒಲಿಯೈತೆ ಐತೆ ಲಾಸ್ಟ್ 15 ಇಯರ್ಸ್ ನಾವು ಫ್ಯಾಮಿಲಿ ಮಗಳು ಬಿಡಿಸಿ ಬಾಂಬೆ ಉಳ್ಳೇರು. ಸೊ ಏನು ಒತ್ತಿ ಒಲಿಯೈತೆ ನಾವು ಬಂತು ಪೋಪೇರು ಒರಿನಕ್ಲಿಂದ ಫ್ಯಾಮಿಲಿ ಪಂಡ ನಮ್ಮ ಮಾಂತ ಐತೆ ಭಿವಾಡಿ ಕನ್ನಡ ಭಿವಾಡಿ ಗುರ್ಗಾಂವ್ ಡೆಲ್ಲಿದ ಕನ್ನಡ ಕನ್ನಡ ದಕ್ಲಿನ ಪಾತ್ರ ಭಾರಿ ಜಾಸ್ತಿ ಉಂಟು. ಒರಿನಕ್ಲೆ ಕಮ್ಮಿ ಇಜ್ಜಿ. ಸೊ ಐತೆ ಗುರ್ಗಾಂವ್ದ ಸಂತೋಷ ತಂದೆ ಬೇತೆ ಕೆ ಕೆ ಸಂತೋಷ್ ಉಕಾರ ನಾರಾಯಣ ಶೆಟ್ಟರ್ ಮತ್ತೆ ಬತ್ತೇರು ಮತ್ತೆ ಕುಟಾರ ಸ್ವಾಗತ. ಕವಿತೆದ ಪುದರ್ ಅಥವಾ ಇದು ಒಟ್ಟು ಜೀವನದ ಬಗ್ಗೆ ಒಟ್ಟು ಜೀವನ ನರಮನೆಯನ ಬದುಕು ನರಮನೆಯ ಬದುಕು ಪಂಡ ಅವೊಂಜಿ ಚೋದ್ಯೋನೆ ನರಮನೆಯನ ಬದುಕು ಪಂಡ ಅವೊಂಜಿ ಚೋದ್ಯೋನೆ ಒರಿಯೊರಿಯ ಒರಿಯೊರಿಯಾದಲ ಕಲಿಯೋಲಿ ಕೈಕಾಂಜಿ ಮುರುಗಲಕೋ ಒಟ್ಟೊಟ್ಟುಗಳ ಇಪ್ಪೊಳಿ ಒರಿಯೊರಿಯಾದಲ ಕಲಿಯೋಲಿ ಕೈಕಾಂಜಿ ಮುರುಗಲಕೋ ಒಟ್ಟೊಟ್ಟುಗಳ ಇಪ್ಪೊಳಿ ಗಾಳಿ ತೂ ನೀರು ನೆಲ ಪಡ್ಪಿನ ಸೊತ್ತು ಉಂಡು ಮಾತೆರೆಗ್ಲ ಗಾಳಿ ನೀರು ನೆಲ ಪಡ್ಪಿನ ಸೊತ್ತು ಉಂಡು ಮಾತೆರೆಗ್ಲ ಎಂಚಾವೇನು ಮಾತೆಲ್ಲ ಸೇರಿದು ಒರಿಯ ಗೊರಿಯ ಪುಗೆದು ಕೊರ್ದು ತೆಲಿತ್ತೊಂದು ನಡಪವನ ಪಡ್ಪನವೇ ಬದುಕದ ಮಾಮಲ್ಲ ಗುಟ್ಟು ಯಾನ್ ಎನ್ನ ಎನ್ನಡ ಎನ್ನಡದೆ ಯಾನ್ ಎನ್ನ ಎನ್ನಡದೆ ಎನ್ನಡ ಎನ್ನಡದೆ ಪಂಡದಲ ಬದುಕೋಲಿ ಬದುಕು ಕಳೆಯೋಲಿ ನಮೋ ನಮ ನಮ್ಮದು ನಮ್ಮದು ನಂಕ್ ನಮ್ಮದೇ ಈತ್ ಮಂತ ತೆರಿನಕ್ಲೆನ ಬದುಕು ಪಂಡ ಸಾರ್ಥಕ ನಮ ನಮ್ಮ ನಮ್ಮದು ನಂಕ್ ನಮ್ಮದೇ ಈತ್ ಮಾಂತ ತೆರಿನಕ್ಲೆನ ಬದುಕು ಪಂಡ ಸಾರ್ಥಕ. ಹುಟ್ಟುನಾಗ ಒರಿಯೇ ಸೈಪುನಾಗಲ ಒರಿಯೇನಿ ಹುಟ್ಟುನಾಗ ಒರಿಯೇ ಸೈಪುನಾಗಲ ಒರಿಯೇನಿ ಸಾರಗಟ್ಲೆ ಜನಕ್ಲೆನ ಒಟ್ಟು ಒಟ್ಟುಗತ್ತಾಂಡ ಕೈತಾಂಡಲ ಸೇರಿಸಿ ಕಲೆತ ನಡಪುನ ನಡಪವನೇ ಅತ್ತೆ ನಿಜ ಅರ್ಥ ಬದುಕದ ಸಾರಗಟ್ಲೆ ಜನಕ್ಲೆನ ಒಟ್ಟುಗತ್ತಾಂಡ ಕೈತಾಂಡಲ ಸೇರಿದು ಕಲೆತ ನಡಪವನೇ ಅತ್ತೆ ನಿಜ ಅರ್ಥ ಅರ್ಥ ಬದುಕದ. ಅಣ್ಣೆ ಮಗ್ಗಿ ಮೆಗೆ ಅಕ್ಕ ತಂಗಡಿ ಅಪ್ಪೆ ಅಮ್ಮೇರು ಸಂಬಂಧ ಭಾವ ಮೈತದಿ ಮಾಮಿ ಮರ್ಮಯೆ ಅಜ್ಜೆ ಅಜ್ಜರು ಅಜ್ಜೆ ಅಜ್ಜೆ ಅಜ್ಜರು ತಮ್ಮಲೆ ಅರವದಿ ಈತ ಮಾತ ಯಾವನ್ನೇಕೆ ಪಂಡದು ದೇವೇರ್ ಕೊರ್ನ ಮಲ್ಲ ಒಂಜಿ ವರ ಉಂಡು ಕೇಳಲೆಗೆ ಈತ ಮಾತ ಯಾವನ್ನೇಕೆ ಪಂಡದೆ ದೇವೇರ್ ಕೊರ್ನ ಮಲ್ಲ ಒಂಜಿ ವರ ಉಂಡು ವರವು ಕೇಳಲೆಗೆ ಬೇತೆ ಓಲ ಹತ್ತು ಮಾರ್ರೆ ಅವು ತುಲೆ ದೋಸಿ ಪಡ್ಪಿ ಸಂಬಂಧ ಬೇತೆ ಓಲ ಹತ್ತು ಮಾರ್ರೆ ಅವು ತುಲೆ ದೋಸಿ ಪಡ್ಪಿ ಸಂಬಂಧ ದೋಸ್ತಿ ನಕ್ಲೆ ದೋಸ್ತಿ ನಕ್ಲೆ ಪಂಡಿ ಬುಕ್ಕ ಬೇತೆ ಶಬ್ದ ಬೋಡೆ ದೋಸ್ತಿ ನಕ್ಲೆ ಪಂಡಿ ಬುಕ್ಕ ಬೇತೆ ಶಬ್ದ ಬೋಡೆ ಏ ರೀಜಾಂಡ್ಲ ಸಾರೈತಿ ಬದುಕೇರ ದೋಸ್ತಿ ಯಾವಿಯೇ ಏ ರೀಜಾಂಡ್ಲ ಸಾರೈತಿ ಬದುಕೇರ ದೋಸ್ತಿ ಯಾವಿಯೇ ದೋಸ್ತಿನ ಮರಪುನ ಎಂಚೆ ದೋಸ್ತಿ ನಕ್ಲೆ ಮರಪುನ ಎಂಚೆ. ನಮಸ್ಕಾರ. ಸೋಲ್ಮೇಲು ಗೋಪಾಲಕೃಷ್ಣ ಭಟ್ರೆ ಒಟ್ಟು ಜೀವನದ ಬಗ್ಗೆ ಯಾರನ್ನ ಕವಿತೆ ರೂಪಿಸಿದೆ ನನ್ನ ಹೊರತು ಫೋನ್ ಉಂಡು ಗೊತ್ತಾಪುಂಡು ನನ್ನ ಒಂಜಿ ದಿನ ವರ್ಷದ ತುಳು ಅಪ್ಪೆಗ ಗೋಸ್ಕರ ನಮ್ಮ ಒಂಚೂರು ಹೊರತು ಕೊರ್ಕ ತುಳು ಬರೇನ ಕವಿತೆಯನ್ನು ಓದನೆಟ್ಟು ಅಕೇರಿಡು ಯಾನುಲ್ಲೆ ಪಕ್ಕ ತುಳು ಕವಿನಕನ ಕವಿತೆ ನಿಕ್ನ ದುಂಬುದು. ಎನ್ನ ಕವಿತೆದ ಪುದರ್ ತಿರ್ಲು ತೆರಿಯಂದಿನ ಬದುಕು. ಎನ್ನ ಕವಿತೆದ ಪುದರ್ ತಿರ್ಲು ತೆರಿಯಂದಿನ ಬದುಕು. ಮಾಮಲ್ಲ ಮುಂಡಾಸದ ಅಣ್ಣೆರನ, ಮಾಮಲ್ಲ ಮುಂಡಾಸದ ಅಣ್ಣೆರನ ತೀರ್ಥ ಮೈತ ಬೆನ್ಪುನ ಕಂಡಡು, ತೀರ್ಥ ಮೈತ ಬೆನ್ನಿ ಬೆನ್ಪುನ ಕಂಡಡು ಕೆಸರು ಮಾಜಿದೆ ಪೋತು. ಗುಂಡಿ ದೆತ್ತಿನ ಕಂಗುಲು ಬಾನತೂದು ತೆಲ್ತೊಂದುಲ್ಲ. ರಬ್ಬರದ ಉರಿಟು ಕರ್ಬದ ಬೇಲಿಡು, ರಬ್ಬರ್ದ ಉರಿಟು ಕರ್ಬದ ಬೇಲಿಡು ಸಾದಿ ತೊಜಿಪಾವನ ಕುಣಿ ದೆಂಗದು ಕುಲ್ದು. ಬೆನ್ನಿ ಸಾಗೋಲಿ ಕಂಡಡು ದಪ್ಪುನಗ ಉರಲು, ನೇಜಿ ದೆಪ್ಪುನಗ ಸಂಧಿ, ನುಗ ನಾಯರ ದೊಟ್ಟಿಗೆ ಬಾರನು ಅರಿಮನ್ಪಿ ಉಜ್ಜೆರು, ದಿಕ್ಕೆಲ್ದ ಪೊನ್ಯ ಗುಳ್ಳು ಮುರ್ತುನ ಕೊಡಪನ, ಬೆಗರು ಹುಚ್ಚುನ ವೈರಸ್, ಕಾಲದ ಕಲ್ಜಿಗಳು ಮಾಯಕನೇ ಆತನ. ಆನಿದ ದಿನ ನೆನಪಾಪುಂಡಿ ಎಂಕು, ಆನಿದ ದಿನ ತುತ್ತಿ ಕೋಮನಡು ಅಜ್ಜರ್ನ ಉರಲ್, ತುತ್ತಿ ಕೋಮನಡು ಅಜ್ಜರ್ನ ಉರಲ್, ದಿಕ್ಕೆಲ್ದ ಪುಗೆತ ನಡುಟು ಅಜ್ಜಿ ತೆಲ್ಪುನ ಪೊರ್ಲು. ಜಾಲುಡು ಗೊಬ್ಬುದು ಪಾಮಾಜಿಡು ಬೂರ್ದು ಲಕ್ಕುದುಂತುನ ಜೋಕುಲು. ಪಾಪುದ ಅಡಿಟ್ ನೀರದ ಪರಪು ಕೋರಿ ಪಕ್ಕಿ ಕೈ ಕಂಜಿಲೆನ ಬುಲಿಪು. ಆನಿದ ದಿನ ನೆನಪಾಪುಂಡು ಎಂಟು. ಇನಿ ಕೋಲಡು ಚಂಡೆ ಬುಲಿಪುಂಡು, ಕಂಬಳ ಪಿಲಿನಲಿಕೆಡು ಪುಗೆಲದ ಶಾಲು ತರೆತ ಮುಂಡಾಸು ರೈಸುಂಡು. ಸಿಮೆಂಟದ ನೆಲಟು ದಿನ್ನೊದ ಅಣಿಕಟ್ಟುದು, ಸಿಮೆಂಟದ ನೆಲಟು ದಿನ್ನೊದ ಅಣಿಕಟ್ಟುದು ಭೂತ ಕಟ್ಟು ನಾಯನ ಕಾರು ಸೋತು ಪೋತುಂಡು. ತುಳುನಾಡದ ಮಣ್ಣು ಖಾಲಿ ಮಣ್ಣತ್ತವು, ತುಳುನಾಡದ ಮಣ್ಣು ಮಣ್ಣತ್ತವು ಖಾಲಿ ಬದುಕದ ನೆಲೆ. ತುಳು ಅಪ್ಪೆನ ಮಟ್ಟೆರಡು ತರೆದೀನ ಬಾಲೆಯಾನ, ತುಳು ಅಪ್ಪೆನ ಮಟ್ಟೆಳ್ಳು ತರೆದೀನ ಬಾಲೆಯಾನ ತಿರ್ಲು ತೆರಿಯಂದಿನ ಎಂಕ್ಲೆನ ಬದುಕುಗು ತುಳು ಅಪ್ಪೆ ತುಡರು ಪೊತ್ತಾದು ಬುದ್ಧಿ ಪಾತೆರಗು ಬೊಲ್ಪು ತೋಜಾವಡು. ಉಡಲುದ ಜಡ ಜತ್ತು ಪೋವಡು, ಉಡಲುದ ಜಡ ಜತ್ತು ಪೋವಡು, ಮೋಕೆ ತೆಲಿಕೆ ದಿಂಜಿದು ತಮಿಳಡು ತಮಿಳಡು ಸೊಲ್ಮೆ. ನನ್ನ ದುಂಬುಗು ನಮ್ಮ ಎದುರು ತುಳುಟು ಬೆನ್ನಿ ಬೆತ್ತಿನಂಚಿನ ಮಾತ ಮಲ್ಲ ಮಹಾಕವಿ ನಗುಲೊಲ್ಲೇದು. ಅಕ್ಕನ ಕವಿತೆಯಲ್ಲಿ ನಿತ್ತೆ ನಿಕನ ದುಂಬು ದೀವೊಂದುಲ್ಲೆ. ಇದು ನಮ್ಮ ತುಳು ಪ್ರೀತಿ ಅಪೆ ಭಾಷೆದ ಆಯ್ತು ಸುರುಕು ನಮ್ಮ ಇತ್ತ ಲೆಪ್ಪುನಿ ಇತ್ತೆ ನಮ್ಮ ಈ ಮದ್ದರ್ಮೆಗು ಬರೊಂದುಲ್ಲೇರು ಜೆಎನ್ಯುದ ಅರ್ಥಶಾಸ್ತ್ರ ಪ್ರಾಧ್ಯಾಪಕರ ಅದೇ ಲೆಕ್ಕೊಂದು ರಮೇಶ್ ಸಾಲಿಯನ್ ಸರ್, ದಯವಿಟ್ಟು ಸರ್ ಯಾರು ಬಚ್ಚರ ಬಜ್ಜಿ Ramesh sir, Ramesh Salian sir ಆರು ಜೆಎನ್ಯು ಪ್ರೊಫೆಸರ್ ಆದ್ ಪುರ್ಸೊತ್ತಿಜ್ಜಾರಿ ಪನ್ನೊಂದಿತ್ತಾರೆ ಪುರ್ಸೊತ್ತಿಜ್ಜಿ ಪುರ್ಸೊತ್ತಿಜ್ಜಿ ಬಂದ್ ಯಾನ ಪಂಡ ಇಜ್ಜಿ ಸರ್ ಒಂಚೂರು ಪುರ್ಸೊತ್ತು ಮಂತು ಬಲೆ ಬಂದು ಅಂಚ ಇನಿ ನಮ್ಮ ಲೇಸಕ್ ಬೈದೇರು ಅರ್ನ ಆರಿನಿ ತುಳು ಕವಿತೆಯನ್ನು ಓದೊಂದಿಲ್ಲ. ಅಮೃತ ಸೋಮೇಶ್ವರ ನಮ್ಗೆ ಗೊತ್ತುಂಟು. ಅರ್ನ ಕವಿತೆನಾರು ದುಂಬುದಿ ಒಂದಿಲ್ಲ ಮುಸುಕು ದೆತ್ತು ದಕ್ಕಿ ಒಂದು ಬಾರಿ ಕವಿತೆ ಅಮೃತ ಸೋಮೇಶ್ವರ ಆ ಕವಿತೆ ನಾನು ದುಂಬುದಿ. ಇದನ್ನು ಕ್ಷಮಿಸೋಗಲಿಕ್ಕೆ ಆಕ್ಚುಲಿ ಮಲ್ತು ಬರೆದು ಬರೋದಿತ್ತು. ನಮ್ಮ ಬೆನ್ನಿದ ಬ್ಯಾಕ್ ಗ್ರೌಂಡ್ ಅದಕ್ಕೆ ಬೆನ್ನಿದ ಎಲ್ಲರೂ ಕೂಡ ಬೆನ್ನಿ ಎಂಕ್ಲೆಗ್ ಪೂರ ಈ ಬೆನ್ನಿ 15 ದಿನ ಕಂಡದ ಕೆಲಸ ಮಲ್ಪನಾಗ ಅಕ್ಲು ಅಪ್ಪ ನಮ್ಮ ಇಲ್ಲ ಸುತ್ತಮುತ್ತ ಪೂರ ಪೊಂಜೋರು ಅಕ್ಲು 15 ದಿನ ಅಕ್ಲು ಆ ಬೆನ್ನಿದ ಪದ್ಯ ಕೊಡೋದಿತ್ತು. ಅವ ಇಂಚಿನ ಪಂಡ ಪೂರ ಸ್ಟಾಕ್ ಉಂಡು ಆಕ್ಚುಲಿ ಎಂತ ಮೈಂಡ್ ಉಂಡು. ಬಟ್ ಸುಮಾರು ವರ್ಷ ನಮ್ಮ ಸಂಶೋಧನೆ ಪತ್ರ ದೆಪ್ಪು ತಾಯಿ ಕೂಡ ಐನು ಸಾಮ್ಯ ಬಂದಾಗ ದುಂಬಾಗ ನಮ್ಮ ಖಂಡಿತ ಈ ಪಾಡ್ದನ ಪಾಡ್ದನ ಬೊಕ ಭೂತ ಕಟ್ಟಣೆ ಪೂರ ಪೋಯಿತ ಎಂಕ್ ಭೂತನಾಗಿ ಬರ್ಲ ಬರ್ಪುಂಡು ಎಂಕ್ ಐಲೈನ್ ಪ್ರಾಕ್ಟೀಸ್ ಮಲ್ತೆ ಭೂತ ಕಟ್ಟುನವು ಪಾಡ್ದನ ಪನ್ಪುನವು ಬೊಕ ಪೂರ ಬೆನ್ನಿದ ಪದ್ಯ ಪೂರ ಸ್ಟಾಕ್ ಉಂಡು. ಬಟ್ ಊರು ಬುಡ್ದು 10 ವರ್ಷ ಆಯಿನ ಕಾರಣ ಎಂಕ್ ಐನ್ ಪಿರ ದೆಪ್ಪೊಡು. ಬೊಕ ನಮ್ಮ ತುಳು ರೀತಿಯ ಜೆ ಎನ್ ಯು ಎನ್ನ ಫ್ಯಾಕಲ್ಟಿ 24 ಜನ ಉಂಡು. ಐಟೊಂಜಿ 5 ಜನಕ್ಕೆ ದಿನ ತುಳು ಕಲ್ಪೊಂದುಲ್ಲೆ. ಅಕ್ಲು ದಕ್ಷಿಣ ಭಾರತದ ಒಯ್ಯಿ ಇಪ್ಪುನ ಎಂಕ್ಲ ಸೆಂಟರ್ ಎಂಕಲ ಒಂಜಿ 5 ಜನ ಅಕ್ಲೆಗ್ ಬಾರಿ ಇಷ್ಟ ಏನ ತುಳು ಪಾತೆರುನ ಬೊಕ ಅಕ್ಲ ಭಾಷೆ ವಾವ ಶಬ್ದ ಹೆಚ್ಚಿನ ಉಂಡು ಎಂಕಲ ಮಲ್ತೊಂದುಲ್ಲ ಒಂಜಿ. ಬೊಕ ಇಲ್ಲಡ ನಮ್ಮ ಇಂಗ್ಲಿಷ್ ಬೊಕ ಕನ್ನಡ ಪಾತೆರುನ ಜ್ಞಾನ ಬುಡದಿಕ್ಕೆ ಏನ ಜೋಕೆ ರಡ್ಡ್ ಜನಕ್ಲೆ ಆತಕ್ಕೆ ತುಳುವೇ ಪಾತೆ ತುಳುವೇ ಪಾತೆರ್ರೆ ಅವು ಕಂಪಲ್ಸರಿ ಮಲ್ತ್ ಕೊಡ್ತೇವೆ ಒಂದು. ಬೊಕ ನಮ್ಮ ನಿಜವಾಗಿ ಡೆಲ್ಲಿಗೆ ಬರ್ತದೆ ನಮಕ್ ಬರ್ತದೆ ಕರಿವರ್ಷದ ಕಾರ್ಯಕ್ರಮ ಬರ್ತದೆ. ಈಗ ವಸಂತ ಇದು ಬರೀ ಕೆಲಸ ಮಂತಲ್ಲ ಹೆಂಗ್ ಗೊತ್ತದೆ ಮೂರು ನಿಕ್ಲೆ ಭಾರಿ ಶೋಕಿ ಕೆಲಸ ಮಂತಲ್ಲ. ಇನಿ ಯಾನ್ ಕಾರ್ಯಕ್ರಮ ಬರ್ತಿದ್ದನ್ನೇ ತುಳು ತುಳು ಕೇಳಿದ ಕಿವಿ ಕೆವಿ ನಿಲ್ಕೆ ತುಳು ಕೇಳಿದ ಬರ್ತೀನಿ ನಾನು. ಬೊಕ ನಮ್ಮ ತುಳು ಮಾತಾಡ ಪೂರ ಫ್ಯಾಮಿಲಿ ಪೂರ ಜಾತಿ ಮತ್ತು ಧರ್ಮ ಏನೇನು ತುಳು ಮಾತಾಡ್ತಾರೆ ಅಟ್ಲೆಲ್ಲ ಕುಟುಂಬ ಆ ತರ ಫೀಲಿಂಗ್ ಅಂತ ಬರ್ತೀನಿ. ನಮ್ಮ ಯಾನ ಸುಮಾರು ಒಂದು ಕುಡ್ಲಾರ ಕಲ್ಪನಾ ಒಂದು ಇಪ್ಪನಾಗ ವಿವೇಕ ರೈಕುಲು ಇತ್ತೇವೆ. ಆ ಕನ್ನಡ ಡಿಪಾರ್ಟ್ಮೆಂಟ್ ಭಾರಿ ಶೋಕುದ ಕನ್ನಡ ಆಂಡಲ ತುಳು ಭಾರಿ ಶೋಕು ಮತ್ತೊಂದಿತ್ತೇವೆ. ಬೊಕ ಚಿನ್ನಪ್ಪ ಗೌಡ್ರು ಆರು ತುಳು ಕನ್ನಡ ಆಂಡ ತುಳುಟು ಬಾರಿ ಇತ್ತಿನ ಬೊಕ ವಾಮನ್ ನಂದಾವೆಂದು ಸೋಮೇಶ್ವರ ಅಮೃತ ಸೋಮೇಶ್ವರ ಅಂತ ಆರು ಭಾರಿ ಆರ್ನ ಪೂರ ಒಂದು ಬುಕ್ಕ ಇತ್ತೆ ಉಲ್ಲೇರು ಗಣೇಶ ಮೀನ್ ಸಂಕ ಮಾಡ್ಕೊಂಡಿದ್ದೆ ಆರ್ನ ನಿಕ್ಲೆ ಪೂರ ಯೂಟ್ಯೂಬ್ ತಿಕ್ಕೊಂಡು ಆರ್ನ ಮಾಯಾ ಬುಕ್ಕ ಯೋಗ ಪುಸ್ತಕ ಪೂರ ಓದ್ಲಿ ಆ ಭಾರಿ ಒಂಜಿ ಬಾರಿ ಗಣೇಶ ಮೀನ್ ಸಂಕ ಮಾಡ್ಕೊಂಡಿದ್ದೆ. ಬಟ್ ಒಂಜಿ ಒಂಜಿ ಬೇಜಾರು ಪಂಡ ತುಳುಟು ದಾದ ಸಾಧನೆ ಮಕ್ಕಳು ಎಲ್ಲ ಗುರುಸ್ತಾ ಹೋಗಿದೆ. ಆಕೆ ಪೂರ ಮಲ್ಲ ಬಲಪ ಅವಾರ್ಡ್ ಪೂರ ಕೊರ್ಪುಜೆರ್ ಪಂಡ ಕರ್ನಾಟಕ ಒಂದು ಕಬ್ಬು ಒಂಜಿ ಲ್ಯಾಂಗ್ವೇಜ್ ಆಯ್ತಾ ಅಂಚ. ಯಾನ್ ಅಮೃತ ಸೋಮೇಶ್ವರನ ಒಂಜಿ ಒಂದು ಎಲ್ಲಿ ಒಂಜಿ ಒಂಜಿ ನಿಮಿಷ 2 ನಿಮಿಷ ಮಾತ್ರ ನಾನು ಓದೋದಿಲ್ಲ ತುಂಬಾ ಖಂಡಿತ ಎನ್ನ ಸ್ವಂತ ಒಂಜಿ ಖಂಡಿತ ಬರ್ತದೆ ಮಾಡ್ತೇವೆ ಅಂತೆ. ಬೊಕ ಒಂಜಿ ಮುಖ್ಯ ದಾದ ಪಂಡ ಯಾನ್ ಮಸ್ತ್ ಕೊಡಿ ಫಂಕ್ಷನ್ ಪನಾಗ ದಕ್ಷಿಣ ಕನ್ನಡ ಪನ ಪನ್ಪೆ ಎನ್ನ ಎಕನಾಮಿಕ್ಸ್ ನಾನು ತುಳುಟೆ ಭಾಷೆ ಮಲ್ಪರೆ ಅವಕಾಶ ಕೊಡ್ಲೆ ಪಂಡ ಎಂದೇ ಕನ್ನಡ ಪಾತಿರೋಡು ಎಂದೇ ಇಂಗ್ಲೀಷ್ ಪಾತಿರೋಡು ಏನ್ ಕನ್ನಡ ಭಾಷೆ ಮಲ್ಪೆ ಕಾಪುಣದು ತುಳುಟು ಮಲ್ಪೆ ಅಂದೆ. ಪಂಡ ವಿಜಯನಗರ ಧರ್ಮಸ್ಥಳ ಇತ್ತಿತ್ತೇನೆ ಧರ್ಮಸ್ಥಳ ಪಂಡೆ ಈಗ ಒಂಜಿ ತುಳುಟು ಭಾಷೆ ಮಲ್ಪೊಡ ಅಂದೆ. ಇಜ್ಜಿ ಸರ್ ಈಗ ಮಿತಿ ವೇದ ಭಾಷೆ ಜೋಗುಲಿಲ್ಲ ಪಂಡೆ. ಉಂದೊಂಜಿ ಬಾರಿ ಎಡ್ಡೆ ಒಂಜಿ ಕವನ ಅಮೃತ ಸೋಮೇಶ್ವರನ ಆರೆನ ಎನ್ನ ಭಾರಿ ಗೌರವಿಸುವ ವ್ಯಕ್ತಿ ಅಲ್ಲ ಅಮೃತ ಸೋಮೇಶ್ವರ. ಮುಸುಕು ದೆತ್ತದ ದಕ್ ಪಂಡ ಈ ಕವನ ಎತ್ತು ಶೋಕುಂಡು ಮಸ್ತ್ ಉಂಡು ಮಸ್ತ್ ಉದ್ದುಂಡು ಯಾನ್ 4 ಐತ ಪ್ಯಾರಾಗ್ರಾಫ್ ಮಾತ್ರ ಪನ್ಪೆ. ಮುಸುಕು ದೆತ್ತದ ದಕ್ ಮುಸುಕು ದೆತ್ತದ ದಕ್ ಮೂಡಯಿ ದೇವರು ಉದಿತ ಬರ್ಪೇರು. ಮುಸುಕು ದೆತ್ತದ ದಕ್ ಮೂಡಯಿ ದೇವರು ಉದಿತದ ಬರ್ಪೇರು. ಲೋಕನೇ ಮೈಮುರಿ ಕಳೆಯಿದು ಮೆಲ್ಲೆ ನಾಪುಂಡು ಎಚ್ಚರ. ಪಜಿರು ಕೋಡೆದ ದೊಂಬು ಮರತದು ಮದತದು ಉಂಡು ಪಜಿರು ಕೋಡೆದ ದೊಂಬು ಮದತದು ಒಳ್ಳೆಯ ಮೈಂದಿದು ಮೀತಿನ ಕಾಂಡದ ಮೈಂದಿದು ಮೀತಿನ ಮೈಂದು ಪಂಡ ಗೊತ್ತುನ್ನತೆ ನೀರಣ್ಣ ಮೈ ಮೀತು. ಪಕ್ಕಿ ಪರನೆಲು ನಕ್ಕು ನಲಿತದು ಉದಿಪು ಪಾರ್ದನ ಪಣ್ಪುಡು. ಪಕ್ಕಿ ಪರನೆಲು ನಕ್ಕು ನಲಿತದು ಉದಿಪು ಪಾರ್ದನ ಪಣ್ಪುಡು. ಪೋಡಿ ಕಟ್ಟುನ ಕನುನು ತೂಯನ ಕೋಡಿ ಕಟ್ಟುನ ಕನನು ತೂಯನ ಕನಟು ಕೈಪೆನು ಉಂಡನ. ಕೋಡೆಗವು ಸೇರಿಂಡು ಕೋಡೆಗವು ಸೇರಿಂಡು ಮೋಕೆಡಿ ಇನಿತ ದಿನನು ನೆನೆದುಕೊಂಡನ. ಕೋಡೆಗವು ಸೇರಿಂಡು ಮೋಕೆಡಿ ಇನಿತ ದಿನನು ನೆನೆದುಕೊಂಡನ. ಕೇಡು ಕಣಕುಲು ಕಾಡ ಸೀಮೆನು ದಂಕು ದುಂಕುದು ಬಲ್ಲಗೆ. ಕೇಡು ಕಣಕುಲು ಕಾಡ ಸೀಮೆನು ದಂಕು ದುಂಕುದು ಬಲ್ಲಗೆ. ಇನಿಕು ಪೊಸಬೇರು ನಮಲ ಪೊಸತದು ಪೊರ್ಲು ಕೊಳಿಕೆನು ತೂಲಗೆ. ಗುಮ್ಮ ದಿಟ್ಟಿನ ಬುಡುದು ಬೊಳ್ಪುನು ತೂಪಿ ಕಣ್ಣು ಬುಲಾವುಡು. ಗುಮ್ಮ ದಿಟ್ಟಿನ ಬುಡುದು ಬೊಳ್ಪುನು ತೂಪಿ ಕಣ್ಣು ಬುಲಾವುಡು. ಪುತ್ತೊಳಿದ ಮರಿಮಂಚಿ ಲೋಕೊಡು ಅರ್ತಿ ಡೊರ್ಮೆಲ ಮಿಂಚುಡು. ಪುತ್ತೊಳಿದ ಮರಿಮಿಂಚಿ ಲೋಕೊಡು ಅರ್ತಿ ಡೊರ್ಮೆಲ ಮಿಂಚುಡು. ಒಂದು ಈತೆ ಪಂಡ ಮಾತಾಡಿಲ್ಲ ಒಂದೇನಿಲ್ಲ ಮೇಡಮ್ ಗಿರಿಗಳನ್ನ ಒಂದು ವಿಶೇಷమైన ಒಂದು thanks lead university ಈ ಕಲ್ಚರಲ್ ಪಂಡ ಸಾಂಸ್ಕೃತಿಕ ನಮ್ಮ ನನೊಂದಿನ ಅಂಚೆ ಯಾರು ಲೆಪ್ಪುಲೆ ನಮ್ಮ ಪೂರ ಬೇತೆ ಬೇತೆ ವಿಷಯ ಪಾತ್ರೆ ನಮ್ಮ ಒಂದಿನ ಪಾತ್ರಿಕ ನಮ್ಮ ತುಳುಟೆ ಪಾತ್ರಿಕ ಇಡುಟ್ಟೆ ವಿಷಯ ನಿಕ್ಲೆಗೆ ನಮ್ಮ ತುಳುಟೆ ಪಾತ್ರಿಕ ಅಂತಾರಾಷ್ಟ್ರೀಯ ಸಂಬಂಧಪಟ್ಟ ಮಸ್ತ್ ಮಸ್ತ್ ವಿಷಯ ನಮ್ಮ ಜೋಕ್ಲೆಲ್ಲ ಬರ ಪಂಡೆ ನಿಕ್ಲ ಜೋಕ್ಲೆಲ್ಲ ಪೂರ ಬರೆಯರ ಪಂಡೆ ನಮ್ಮ ಪೂರ ಮಸ್ತ್ ವಿಷಯ ಪಾತ್ರಿಕ ಶೇರ್ ಮಂತೊಂದ ಹಾಗೆ ಡಿಗ್ರಿ ಅವಶ್ಯಕತೆ ಐತಿ ಯಾನ್ ಪ್ರೊಫೆಸರ್ ಯಾನ್ ಎಜುಕೇಶನ್ ಸಂಬಂಧ ಐತಿ ಡಿಗ್ರಿಗೆ ಪೂರ ಸಂಬಂಧ ಐತಿ ಆಯಾ ಪ್ರೊಫೆಸರ್ ಕಾಲೇಜ್ ಮಾತೆಲ್ಲ ಸ್ಕಿಲ್ ಪ್ರವೃತ್ತಿ ಶೌಚನ ಊರ್ದಕ್ಕಲ್ದ ಒಂಜಿ ನಾಲೆಜ್ ಇಟ್ಕೊಂಡ ಆರು ಶೆಟ್ರ್ ಪಾತೆಲ್ಲ ಕೇಕ್ ಪಾತೆಲ್ಲ ತುಳು ಆರು ಪಾತೆಲ್ಲ ಕೇಕ್ ಭಾಷಣ ಒಪ್ಪಂದ ಇವೆಂಟ್ ಪ್ರತಿಭೆ ಹೆಚ್ಚು ಅಂಚದಿಪ್ಪುನಾಗ ನಮ್ಮ ಯಾನು ವಸಂತ ಪನ್ಪುನಿ ಯಾನು ಬರ್ಪೆ ನಮ್ಮ ಜನಕ್ಕೆ ಪೂರ ಅಪಗಪಗ ಸೇರ್ಸಾಗ ನಮ್ಮ ಮಸ್ತ್ ವಿಷಯ ಪಾತೆರ್ಗ ಶೇರ್ ಮಲ್ಪುಗ ಅಂತಾರಾಷ್ಟ್ರೀಯ ಮಟ್ಟದ ರಿಟೇಲ್ ವಿಷಯ ಪೂರ ಆನೆ ಬುಕ್ ಮಸ್ತ್ ಜನ ಬುಕ್ಕ ನನಂಜಿ ಪಾಲನಿಲ್ಲ ಆಯ್ನಾತ್ ನಾವು ಊರ್ದಾಗ ಜೇನಿ ಲೆಕ್ಕ ಬರ ಮಲ್ಪುಗ ಜೇನಿ ಬರ್ಪ್ಲೇಕ ಮಲ್ಪುಗ ಯಾನ ದಾದಾ ಕೂಡ ಹೈಯರ್ ಸ್ಟಡೀಸ್ ಲೆಕ್ಕುಗ ಸಂಶೋಧನೆ ಲೆಕ್ಕುಗ ಒಂಜಿ ಆಶೆ. ವಂದನೆಗಳು. ಜೇನುಳ್ಳ ತುಳಸಿ ಒಂಜಿ ರಡ್ಡ್ ಲೇಸಲ್ ಅಟ್ಟನೆ ಆದಿತ್ತದು ಎಂಕುಲೊಂಜಿ ಭಿನ್ನ ರಮೇಶ್ ಅಣ್ಣ ಆರೂರಿ ಪ್ರೊಫೆಸರ್ ಮಾತ್ರ ಒಂಜಿ ಉತ್ತಮ ಸಂಘಟಕಿ ಅಲ್ಲ ತುಳುತ ಬಗ್ಗೆ ಮಸ್ತ್ ಅಭಿಮಾನ ಉಂಟು. ನಮ್ಮ ದಿಲ್ಲಿ ತುಳಸಿ ಒಂಜಿ ಕಾರ್ಯಕ್ರಮ ಜೇನು ಇಯ್ಯಪ್ಪ ಒಂಜಿ ಅಟ್ಟನೆ ಮಂತನ್ನು ಬಾರಿ ಪೊರ್ಲು ಸರ್ ಅಂತ ಅವು ನನ್ನ ದುಂಬುಗು ನಮ್ಮ ಜನಪದದಲ್ಲಿ ದುಂಬುಗು ಕವಿತೆದ ದುಂಬು ದೀಪನಾರು ಡೆಲ್ಲಿ ತುಳುಸಿರಿತ ಉಪಾಧ್ಯಕ್ಷರು ಶ್ರೀಮತಿ ಮಾಲಿನಿ ಪ್ರಹ್ಲಾದ್ ಜನರ ಪರಿಚಯ ಮಾಡೋದು ಬಂದಿದ್ದು ಮಾತೆರೆಗಳ ಅದು ಪರಿಚಿತ ಒಂದು ಉತ್ತಮ ಸಂಘಟಕಿಯಾದ ತುಳು ಕನ್ನಡದ ಭಾಷೆದ ಮಿತ್ತು ಮಸ್ತ್ ಅಭಿಮಾನ ದೀತಿನಾರು. ಆ ರೀತಿ ಕವಿತೆ ಓದುದಿಲ್ಲ ನಮಗೆ ಗೊತ್ತುಂಟು ತುಳುನಾಡದ ಪೆರ್ಮೆದ ಒಂಜಿ ಕವಿತೆ ರೂಪಕಲಾ ಆಡುವ ಬಂದು ಅದು ಮಸ್ತ್ ತುಳುಟು ಬೆನ್ನಿ ಮಂತಿನಾರು ಅನ್ನ ಕವಿತೆ ಕಾಲ ಪಿಜರಡಿ ಈ ಕವಿತೆ ನಾರಿತೆ ನಮ್ಮ ದುಂಬುದು ಅದೇನ ಮೋಕೆಡ್ ಎತ್ಕೊನೋಡು ಬಂದಿ ಅದಕ್ಕೆ ಏನೊಂದಿಲ್ಲ ತಿನಿ ನಿಕನ ಕೈಕು ಕೊಲ್ಪನ ಬಚ್ಚಿರೆ ಬಜ್ಜೈ ಮತ್ತನ ಪಾಡ್ನ ಶಾಲು ಪೂರ ತುಳುನಾಡದೆ ಪತ್ತೊಂಬತ್ತಿನಿ ಇಂದನ ಪ್ರಶಾಂತ್ ಸರ್ ಕನ್ನಡ ಶಾಲೆ ಪ್ರಾಂಶುಪಾಲಿ ಓಡ ಊರಿದ್ದಾರೆ ಪತ್ತೊಂಬತ್ತು ಪಿಂಗಾರಲ್ಲ ಅವೇ ಮಲ್ಲಿಗೆ ಒಂಜಿ ಮರತನೆ ಇತ್ತೆ ಕವಿತೆ ದುಂಬುದು ಮಾತೆರೆಗ್ಲ ನಮಸ್ಕಾರ. ಕಾಲ ಪಿಜಿರಡು ಜಾಲು ಪಗರಡು ಮೋನೆ ಏಸನಿ ಬದಲಡು ಮಣ್ಣ ಕಮ್ಮೆನ ಪಟ್ಟು ಪಸೆರದು ತುಳುವ ಮನಸ್ಸುಲ ಒರಿಯಡು ಉಡಲು ಬಾವಡು ನೆಂಪು ನೆಗಪಡು ಪುಟ್ಟು ಬಲೆತಿನ ಸೀಮೆದ ಉರುಕು ಬದುಕುದು ದಿಕ್ಕು ತೋಜಡು ಎರ್ತೆ ಜಪ್ಪೆದು ಕಡಲದ ಕಾಲ ಪಿಜರಡು ಜಾಲು ಪಗರಡು ಮೋನೆ ಏಸನಿ ಬದಲಡು ಬೆಂಗು ಮದಪಡು ರಂಗು ಮೂಡಡು ಊರು ದಂಗುಲ ಗೆಂದಡು ಬಂಜಿ ಬಡವುಗು ಪುಣೆಪಿ ಬದುಕುಗು ನಂಬಿ ಸತ್ಯಲು ಕಾಪಡು ಬಂಜಿ ಬಡವುಗು ಪುಣೆಪಿ ಬದುಕುಗು ನಂಬಿ ಸತ್ಯಲು ಕಾಪಡು ಕಾಲ ಪಿಜಿರಡು ಜಾಲು ಪಗರಡು ಮೋನೆ ಈಸನಿ ಬದಲು ಸುರ್ಪ ಬದಲುನ ಜಗದ ನಿಯಮಲು ಕಿಷ್ಣೆ ಪಂತಿನ ಪಾತೆರ ಸುರ್ಪ ಬದಲುನ ಜಗದ ನಿಯಮಲು ಕಿಷ್ಣೆ ಪಂತಿನ ಪಾತೆರ ಮರ್ಮ ತೆರಿದಲ ಧರ್ಮ ಬುಡಡ ಈ ತುಳುವ ಅಪ್ಪೆನಿ ಮದಪಡ ಮರ್ಮ ತೆರಿದಲ ಧರ್ಮ ಬುಡಡ ಈ ತುಳುವ ಅಪ್ಪೆನಿ ಮದಪಡ. ಧನ್ಯವಾದ. ಸೊಲ್ಮೆಲು ಮಾಲಿನಿ ಪ್ರಹ್ಲಾದ್ ಶ್ರೀಮತಿ ರೂಪಕಲಾ ಆಳುವ ಕವಿತೆನಾರು ನಮ್ಮ ದುಂಬುನೀರು ಭಾರಿ ಅರ್ಥದ ಪದ ಈಗಲೇ ಕೇಳಲು ಸುಪ್ರಿಯ ರಘುನಂದನ ಐನ ಐಲೇಸ ನೆಟ್ಟು ಐನ ಪದ ಬಂತೆ ಕೇಳನೆ ಭಾಷೆ ಪದ ನನ್ನ ದುಂಬುಗು ನಮ್ಮ ಈ ಲೇಸು ಕವಿತೆ ದುಂಬು ದೀಪನಾರು ಡೆಲ್ಲಿ ಕನ್ನಡ ಹಿರಿಯ ಮಾಧ್ಯಮಿಕ ಶಾಲೆದ ಪ್ರಾಂಶುಪಾಲರು ಶ್ರೀ ಪ್ರಶಾಂತ್ ಶೆಟ್ಟಿ మీరు ತುಳುತೀರ್ಥ ಮಾಜಿ ಕಾರಂತೆಲ್ಲ ಒಂಜಿ ಒರು ಸಂಘಟಕೆ ಆ ರೀತಿ ನಮ್ಮ ಎದುರು ಕವಿತೆ ದುಂಬುದಿ ಒಂದು ಬಚ್ಚಿರೆ ಬಜ್ಜಾಯಿ ಕೊರ್ದು ಶಾಲು ಪಾರ್ದ ಮೋಕಿಡಿ ಇಲ್ಲಿ ಕವಿ ಕೂಡ ಎದುಕೊಂಡು ಬಂದಿಯ ಏನೊಂದಲ್ಲೇ ಡಾಕ್ಟರ್ ಕೆ ಚಿನ್ನಪ್ಪ ಗೌಡ್ರು ನಮ್ಮ ಗೊತ್ತುಂಟು ವಿಶ್ರಾಂತ ಕುಲಪತಿ ಯಾರು ಬಾರಿ ಸಿರಿಪಾರ್ದ ನಡುಪುರ ಕೆಲಸ ಮಂತಿನಾರ ಅರ್ಣವ್ ಹೆವಿ ಅಂತ. ಮಾತೆರಿಗ ನಮಸ್ಕಾರ. ಎನ್ನ ಕವಿತದ ಶೀರ್ಷಿಕೆ ಈ ನಲಿಕದಾಯಿ. Doctor K ಚಿನ್ನಪ್ಪಗೌಡರು ಬರೆತಿನ ಕವಿತೆ. ದಕ್ಷಿಣ ಕನ್ನಡ ಉಡುಪಿ ನಲಿಕದ ಬಣ್ಣ ನಮ್ಮ ಕೋಲಗಟ್ಟು. ಈ ನಲಿಕೆದಾಯಿ ಎನ್ನ ನಿನ್ನ, ಈ ನಲಿಕೆದಾಯಿ, ಈ ನಲಿಕೆದಾಯಿ ಎನ್ನ ನಿನ್ನ, ಈ ನಲಿಕೆದಾಯಿ. ಮೈಲೆ ಮಾತದ ಮಡಿನ ತುತ್ತುದು, ಬಲಿತ ಎದುರುಡು ದುಡಿನ ಬೊಟ್ಟುದು. ಮೈಲೆ ಮಾತದ ಮಡಿನ ತುತ್ತುದು, ಬಲಿತ ಎದುರುಡು ದುಡಿನ ಬೊಟ್ಟುದು. ಒಸೆಯ ಸಂದಿನ ಲೆತ್ತು ಪಂಡದು, ಪುಲು ಬಚ್ಚಿರ ಪಡಿ ಅರಿನ ಪತ್ತದು. ಸೈತಿಕತೆನೆ ಪಂಡು ಸೈಪುನ, ಸೈತಿಕತೆನೆ ಪಂಡು ಸೈಪುನ. ಈ ನಲಿಕೆದಾಯಿ ಎನ್ನ ನಿನ್ನ, ಈ ನಲಿಕೆದಾಯಿ. ಮೋನೆಗರ್ದಲ ಎಡ್ಡನು ಮೆತ್ತದು, ಕಾರ ಗಗ್ಗುರದ ಸೊರುನೆ ಲಕ್ಕದು. ಮೋನೆಗರ್ದಲ ಎಡ್ಡುನೆ ಮೆತ್ತದು, ಕಾರ ಗಗ್ಗುರದ ಸೊರುನೆ ಲಕ್ಕದು. ಕೈತ ಕಡ್ತಲೇನು ನೀಟು ಬೀಜದು, ಪಂಚ ರೆಟಿಗೆ ತಿಗಲೆ ಪೊತ್ತುದು. ಕಾಟು ಗೆಂಡುಗು ಬೂರುನ, ಈ ನಲಿಕೆದಾಯಿ ಎನ್ನ ನಿನ್ನ, ಈ ನಲಿಕೆದಾಯಿ. ಭೂತ ಪುಟ್ಟಿನ ಪುಗರ್ತೆ ಪಂಡದು, ಭೂತ ಬತ್ತಿನ ಕತೆನೆ ಕೋತುದು. ಭೂತ ಪುತ್ತಿನ ಪುಗರ್ತೆ ಪಂಡದು, ಭೂತ ಬತ್ತಿನ ಕತೆನೆ ಕೋತುದು. ಭೂತ ಕಟ್ಟದು ಏತು ಕಲ್ಕದು, ಊಡು ಜಾಲದು ಕೋಡಿ ದುಂದುದು. ಕೊಡಿಮರತ ಗರುಡಾಪಿನ, ಈ ನಲಿಕೆದಾಯಿ ಎನ್ನ ನಿನ್ನ, ಈ ನಲಿಕೆದಾಯಿ. ನೇಮು ತಂಬಿಲ ಅಂಕ ಆಯನ, ಕೋಲ ಕಟ್ಟದು ಕೋಲ ಕಟ್ಟುನ. ನೇಮ ತಂಬಿಲ ಅಂಕ ಆಯನ, ಕೋಲ ಕಟ್ಟದು ಕೋಲ ಕಟ್ಟುನ. ಕೋಲ ಕಟ್ಟದು ಬಂಜಿ ಕಟ್ಟುನ, ಮನೆ ಮಂಚುಗೆರೆನ ಮಾಯೋ ಬುಡ್ಪಿನ. ಸೋಯೋಟು ಸೋಲೊಪ್ಪುನ, ಈ ನಲಿಕೆದಾಯೆ ಎನ್ನ ನಿನ್ನ, ಈ ನಲಿಕೆದಾಯೆ. ಈ ನಲಿಕೆದಾಯೆ ಎನ್ನ ನಿನ್ನ, ಈ ನಲಿಕೆದಾಯೆ. ಸೋಲೈತು ಸೋಲ. ಏತು ಅರ್ಥದ ಕವಿತೆ ಈ ನಲಿಕೆದಾಯಿ. ಅವು ಪ್ರಶ್ನಾರ್ಥಕಲ ಐಕು ಪಿರೋಜನ ಅರ್ಥ ಈ ನಲಿಕೆದಾಯಿ. ಮಾತ್ರ ಗುರುಕುಲ ಎಕ್ಲೆ ಕಲ್ಪೈನಾರು ಡಾಕ್ಟರ್ ಕೆ ಚಿನ್ನಪ್ಪಗೌಡರು ತುಳುಟು ಮಲ್ಲ ವಿದ್ವಾಂಸರ ತನ್ನ ಕವಿತೆ ಬಾರಿ ಪೊರ್ಲುಡು ದುಂಬುದಿಯೇರು ಸೊಲ್ಮೇಲು ಸರ್. ನನ್ನ ದುಂಬಗ್ ನಮ್ಮೆದುರು ಕವಿತೆ ಓದುನಾರು ನಾಗರಾಜಿಯ ಮೂಲಕ ಉಳ್ಳಾಲದಾರು, ಇತ್ತೆ ದಿಲ್ಲಿ ಕನ್ನಡ ಶಾಲೆಡಾರು ರಾಜ್ಯಶಾಸ್ತ್ರ ಉಪನ್ಯಾಸಕರಾದುಲ್ಲೇರು. ಒಂದು ಉತ್ತಮ ಸಂಘಟಕೆಯಾರು, ತುಳುಸಿರಿಕ್ ಆತ್ಮ ಸಹಕಾರ ನಮ್ಮ ದೂತ. ಇತ್ತೆ ಆತ್ಮ ಕವಿತೆನ ಕೇನೊಂದುಲ್ಲ. ಕೈಯಾರ ಕಿಂಜಣ್ಣರೈ ಆರು ಬರೆತಿನ ಸಾರ ಎಸೊಳುದ ತಾಮರೆ. ಸುರುಕಾದರೇನು ಶಾಲು ಪಾಡ್ದು ಬಚ್ಚಿನ ಬಜ್ಜೆ ಗುರುತು ಎದ್ಕೊನೋಡು ಬಂದ ಕೇನೊಂದುಲ್ಲ. ಶತಾಯುಷಿ ಆಯ್ನ ಕವಿ ಕೈ ಕವಿ ಕೈಯಾರ ಕಿಂಜಣ್ಣರಯ್ಯಾರು. ಅರ್ನ ಕವಿತೆ ಭಾರಿ ಪುಗರ್ತದ ಕವಿತೆ ಸಾರ ಎಸೊಳುದ ತಾಮರೆ. ಕೈ ನಿಕ್ಕಾರ ನಮ್ಮ ದುಂಬುದಿವ. ಯಾನ್ ಆಳ್ವಾಸ್ಡ್ 8 ವರ್ಷ degree college lecture ಆದಿತ್ತು. ಸಂಸ್ಥೆದ ಚೇರ್ಮನ್ ಮೋಹನ್ ಆಳ್ವೇರ್ ಇತ್ತೆ ಒಂಜಿ ತುಳು ಭಾಷೆಗೆ ಕರ್ನಾಟಕಡ್ ಎರಡನೇ ಆಡಳಿತ ಭಾಷೆ ಅವಡೊಂದು ಒಂಜಿ ಹೋರಾಟ ಮತ್ತೊಂದು ಆಯ್ತ ಕಮಿಟಿದ ಅಧ್ಯಕ್ಷರಾದ್ಲ ಉಲ್ಲೇರು. ಆರ್ನ ಆ ಒಂಜಿ ಪ್ರಯತ್ನಗು ಜಯ ತಿಕ್ಕೊಡು ಒಂದು ತುಳು ಅಪ್ಪೆಗ್ ಪ್ರಾರ್ಥನೆ ಮತ್ತೊಂದು ಎನ್ನ ಒಂಜಿ ಕವಿತೆನು ಪ್ರಸ್ತುತ. ಕವಿತೆದ ಪುದರ್ ಸಾರು ಎಸಳದ ತಾಮರೆ. ರಚನೆ ಡಾಕ್ಟರ್ ಕೈಯಾರ್ ಕಿಂಜಣ್ಣರೈ. ಏಕು ಪೊದುದ ಭಾಷೆ ನಮ್ಮ ತುಳು, ಸಾರು ಎಸಳದ ತಾಮರೆ. ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟು ಉರ್ಕೊಂಡು ಅಮೃತದ ನುರೆ ನುರೆ. ಅಪ್ಪೆ ಪೇರ್ದ ಒಪ್ಪ ಜತ್ತಂಡು ಮೈಟು ಮನಸ್ಸು ದಿಂಜಿಂದು. ನಿದ್ರೆ ಕನಟ್ಲ ಅಪ್ಪೆ ಪಾತೆರು ಜೀವಡು ಸೊರ ಸೇರುಂಡು ಎತ್ತರೆತ್ತರ ಗುಡ್ಡ ಬರಿಟ್ಟು ನೀಲ ನೀರದ ಕಡಲ ಬರಿಟ್ಟು ಕಡಮೆ ಕಮ್ಮೆನೆ ದುಂಜಿ ಕಂಡೋ ಪೊಲ್ಲು ದಿಂಜಿನ ಭೂಮಿ ಉಂಡು ಮಿತ್ತ ಸ್ವರ್ಗದ ಪೆತ್ತ ಕಂಜಿ ತುಳುನಾಡುಗು ಬತ್ತುಡೊಂಜಿ ಸತ್ಯ ಪುತ್ರೆರೆ ಬದುಕುಗಾದು ನಿತ್ಯ ಉಂತುಂಡು ಜಾಗಿತೂರು ದೈತ ಸಾಲಿಡು ಮರೆತ ಮೇಲಿಡು ಗಿಳಿಯೋ ಕಲರದ ಕೋಗಿಲೆ ವೀಣ ರಾಗದ ತಂತಿ ಕೇನೊಡು ಪಾತೆರಗು ತುಳು ಜೋಕುಲೆ ಅಗಲ ತಿಗಲದ ಗಲ್ಲ ಮೀಸೆದ ರಟ್ಟೆ ಗಟ್ಟೆದ ಜವನೆ ರಾಪೆ ಪಲೈಡ ತೂಪಿರಂಚಿಗೆ ಓರೆ ಕಣ್ಣಡು ಆಯನೆ ಅಕಲೆ ತುಳುವೇರು ಪೊಲ್ಲು ಪೊಂಜೋ ಮುಗುರು ಮಲ್ಲಿಗೆ ತೆಲಿಕೆಡು ಸಾಲು ಸಾಲುಡು ಸೇಲೆ ಸೇಲೆಡು ನೇಜಿ ನಡಪೇರು ನಲಿಕೆಡು ಮೆಲ್ಲ ಮೆಲ್ಲಗು ಗಾಳಿ ಬೀಜುಂಡು ಪೂತ ಪರಿಮಳ ಸುತ್ತಲ ತಾರೆ ಬಾರೆಲ ತರೆನು ತೂಕೊಂಡು ಓ ಬೇಲದ ದನಿ ಕೇನ್ಲ ಕಂಡದತ್ತದು ಬೆನ್ನಿ ಬೆಂದದು ಬಾಲೆಲಿಲ್ಲಗು ಬನ್ನಾಗ ತುಳುತ ಅಪ್ಪೆನ ತೆಲಿತ್ತ ಗಂಜಿಡು ಎಂಚಿ ಸಂತೋಷ ಉನ್ನಗ ಗುಡ್ಡೆ ಏರಿಯರು ಕಡಲು ದಾಂಟ್ಯರು ದೂರ ದೂರಗು ಪೋಯರು ಓಲು ಉಪ್ಪಡು ಭಾಷೆ ಒಂಜೆ ಅಕ್ಕೆ ಅಣ್ಣ ಲೆತ್ತೆರು ಬುಡುಗಡೆದ ಸಿರಿ ಬೊಲ್ಪು ತೋಜುಂಡು ಗಾಂಧಿ ತಪಸ್ಸುದ ಪುಣ್ಯಡು ಬುಡುಗಡೆದ ಸಿರಿ ಬೊಲ್ಪು ತೋಜುಂಡು ಗಾಂಧಿ ತಪಸ್ಸುದ ಪುಣ್ಯಡು ದೇಶದೆಡ್ಡೆಗು ಭಾಷೆದೆಡ್ಡೆಗು ಬೆನಡು ನಮ ಸಮ ಮಣ್ಣಗು ದೇಶದೆಡ್ಡೆಗು ಭಾಷೆದೆಡ್ಡೆಗು ಬೆನಡು ನಮ ಸಮ ಮಣ್ಣಗು. ಧನ್ಯವಾದ. ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಹ ಹೆಸರು ತಾಮರೆ ತುಂಬಾ ಒಂಜಿ ತುಳು ಪದ ಕೇಳಿದ ಗುರುಗಾವಣದು ಬೈದೇವಿ ನಿರ್ಮಲಾ ನಾಗೇಶ್ ಎಕ್ಕ ಸಕ ಎಕ್ಕ ಸಕ ತುಳು ವಿದ್ವಾಂಸರು ಬಿ ಎ ವಿವೇಕ್ ರೈ ಬರೆತಿನ ಪದ ಎಕ್ಕ ಸಕ ಬಂದ ಪದ ನಾನು ನಮ್ಮ ದುಮ್ಮದಿರುವುದಿಲ್ಲ. ಅದೇನು ಬಚ್ಚಿದ ಬಜ್ಜೆ ಕೊರದು ಕಾಲು ಕಾಲು ಎದ್ಕೊಂಡು ಬದುಕೇನೊಂದಿಲ್ಲ. ಪುತ್ತೂರುಡು ಪುಟ್ಟಿನ ಒಂಜಿ ಪದ ಉಂದು ಬಿ ವಿವೇಕ್ ರೈ ನರ್ತೊಂದು ಒಂಜಿ ಬಾಲೆ ಅಪ್ಪೆ ನೆರದಿತ್ತು ಈಗ ಎಕ್ಕ ಸಕ ಎಕ್ಕ ಸಕ ತಿನ್ಪನ ಐನಿಗೆ ಏದ ಪದ ಬರೀತೀನಿ ಬಂದು ನಿನ್ನ ಗುರುಕುಲು ವಿವೇಕ್ ರೈ ಬಂದಿತ್ತೆ ಆ ಎಕ್ಕ ಸಕ ಪದ ಇದಕ್ಕೇನು. ಸರಿ, ನಾನು ಫಸ್ಟ್ ಟೈಮ್ ಅನ್ಕೊನಿ ತುಳುಟು. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದಲೆ ಪುನಕುಲು ಬತ್ತೆರಿತ್ತೆಲ ಅಕ್ಕ ಪಂಡದಲೆ ಪುನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಓ ರಾಮ ಓ ಧೂಮ ರಾಮ ಧೂಮ ಚೋಮ ಔಲ ಏರು ಕುಲೆರಿಯ ಮಲ್ಲ ಮಲ್ಲ ಬೊಂಡ ಜಗದು ಕೆಸದು ಕೊಲ್ಲಯ ರಾಮ ಧೂಮ ಚೋಮ ಔಲ ಏರು ಕುಲೆರಿಯ ಮಲ್ಲ ಮಲ್ಲ ಬೊಂಡ ಜಗದು ಕೆಸದು ಕೊಲ್ಲಯ ಮಂಡೆನಿಗೆ ನೀರು ಕೂರ್ತ ಬೆಂದ್ರ ಕಾಯಿ ಕೊಡು ಕೋಟಿ ಚೆನೆ ಎಣ್ಣೆ ಪಾಡ್ದು ಪೊರ್ಲು ಮೀಯೊಡು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಪಂಡದಲೆ ಪುನಕುಲು ಬತ್ತೆರಿತ್ತೆಲ ಅಕ್ಕ ಪಂಡದಲೆ ಪುನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲದೆ ಚೊಂಬು ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲದೆ ಚೊಂಬು ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ ಓಲೆ ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರಿಕೋ ಬದುಕಿ ಪಂಪಿ ಉಜಾಲಡು ನಮ್ಮ ಕುಲಿಕೋ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಯ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಯ ಅಕ್ಕ పండుదలెప్పు నకులు బత్తెరిత్తెలా అక్క పండుదలెప్పు నకులు బత్తెరిత్తెలా ఎక్క సక ఎక్క సక ఎక్క సక్కల. Thank you. ಎಂಕುಲು ನಿರ್ಮಲಕ್ಕನ್ ಲೆತ್ತೀನಿ ಅಂಚೆನೆ ಆರು ದುರ್ಗಾಮರ್ದು ಬರ್ತೇನೆ ಎಕ್ಕ ಸಕ್ಕ ಬನ್ನಿಯಲ್ಲ ಬಾರಿ ಪೊರ್ಲುದ ಪದ ತುಳು ವಿದ್ವಾಂಸರು ಬಿ ವೇಕರೆ ಈ ರಚನೆ ಮಾಡ್ತೀನಿ ಅಂಚಿನ ಕೋಟಿ ಚೆನ್ನೈ 1973 ಇತ್ತು ವಿಶ್ವಕುಮಾರ್ ನಿರ್ದೇಶನ ಅಂಚಿನ ಕೋಟಿ ಚೆನ್ನೈ ಸಿನಿಮಾ ನಮ್ಮ ಕುಳ್ಳಡು ಜ್ಯೋತಿ ಟಾಕೀಸ್ 123 ದಿನ ಬರ್ತದೆ ಬಾರಿ ಲೈಕ್ ವಿರಾಟದ ಒಂದು ಇತಿಹಾಸ ಉಂಟು. ನನ್ನ ದುಂಬಗ್ ಕವಿತೆ ಓದು ನಾನು ಹರ್ಷಿತಾ ಕುಶಾಲಪ್ಪ ಬೇರೆ ಕವಿತೆನು ಓದೊಂದಲ್ಲಿ ಕವಿತೆ ಪಾತಾಡಿ ರಾಮಕೃಷ್ಣ ಆಚಾರ್ ನಮಗೆ ಗೊತ್ತು ತುಳುತ ವಿದ್ವಾಂಸರ ಮಸ್ತ್ ಕೃತಿಲೇನು ಬರೀತೇನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ ಆಗಿರ್ತೇನೆ ನನ್ನ ಕವಿತೆ ನಿತ್ಯ ದುಂಬುದಿ ಒಂದು ಬುದ್ಧೆ ಬುಲಿತೆ ನಾನು ಕವಿತೆದ ಬುದಲ್ ಬುದ್ಧೆ ಬುಲಿತೆ ನಾನು ಅರ್ಣನೆ ಬಾಯಿಗೆ ಏನಿದೆ ಆ ಕವಿತೆ. ಒಂಜಿ 10 ನಿಮಿಷ 15 ನಿಮಿಷ ಕಾರ್ಯಕ್ರಮ ಮುಗಿಯುದು ಇಕ್ಲೆ ಏರೆಗ್ಲ ಬೋರ್ ಆಚೆಂದು ಎನ್ನಿವೆ. ಮಾತಾಡಗ್ಲ ನಮಸ್ತೆ. ಇದು ಫಸ್ಟ್ ಟೈಮ್ ನಾನು ಪನ್ಪುನು ಒಂಚೂರು ತಪ್ಪಂಡ sorry I really thank you. ಸತ್ಯ ಇಂಕದಾಲ ಆಕ್ ಫ್ಲೂಯೆಂಟ್ ಇಚ್ಚಿ ಒಂಚೂರು ತಪ್ಪಂಡ ಸತ್ಯ ಮಾಫ್ ಮಂತ್ಲೆ. ಬುದ್ಧೆ ಬುಲೆತೆನ ಬುಲಿತೆನ ಮುಂದೇನು ಬರೆತಿನಾರು ಡಾಕ್ಟರ್ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್. ಮುಪ್ಪು ರೋಗ ಸಾವು ತೂದು ಬುಲಿತೆ ಸಿದ್ಧಾರ್ಥೆ ಈ ಊರು ಬುಡ್ದು ಕಾಡು ಸೇರಿಯ ತೊಡ ನೀರನ್ನು ಪರದು ಕಾಡ ಪರಂದನು ತಿಂದ ಗೋಳಿದ ಮರ ತಡೆ ತಡಿ ತಡಿ ಕುಲ್ದು ತಪಸ್ಸು ಮಂತ ಶಾಂತಿ ಮದಿಪುನು ಪಡೆಯ ಬುದ್ಧೆ ಆಯ ನಿನ್ನ ಬಲಿಪು ಉಂಟುಂಡು ನಿನ್ನ ಬುಲಿಪು ಉಂಟುಂಡು ಮೋನೆಡು ಮುಗುರು ತೆಲಿಕೆ ಮಿಂಚುಂಡು ನಿನ್ನ ಬುಲಿಪು ಉಂಟುಂಡು ಮೋನೆಡು ಮುಗುರು ತೆಲಿಕೆ ಮಿಂಚುಂಡು ಆಸೆಗು ಕಣ್ಣು ಪಾಡ್ದರಿಂದ ಮೋಸಗು ಬಲಿಯಾಪುಜರು ಆಸೆ ಮೋಸ ರಡ್ಡೆಲ್ಲ ಆಸೆ ಮೋಸ ರಡ್ಡೆಲ್ಲ ಬುಡುಂಡ ಹಿಂಸೆನೇ ಇಜ್ಜಿ ಬುದ್ಧನ ಸುದ್ದು ಮನಸ್ಸು ಮುತ್ತು ಮೋನೆನ ತೂದು ಜನ ಉಲ್ಲಾಸಡು ಮರ್ಲಾಯರು ಬುದ್ಧಂ ಶರಣಂ ಗಚ್ಚಾಮಿ ಪಂಡೇರು ಜನ ಉಲ್ಲಾಸಡು ಮರ್ಲಾಯರು ಬುದ್ಧಂ ಶರಣಂ ಗಚ್ಚಾಮಿ ಪಂಡೇರು ಕಿಸಾ ಗೌತಮಿ ಬಾಲ್ಯದ ಪುನಃ ತರ್ಕೊಂಡು ನಿನ್ನ ಅಡೆ ಬತ್ತಲು ಕಿಸಾ ಗೌತಮಿ ಬಾಲ್ಯದ ಪುನಃ ತರ್ಕೊಂಡು ನಿನ್ನ ಅಡೆ ಬತ್ತಲು ಸಾವುಗು ಪಿರಿಮರ್ಗು ದಾದಾಂದ್ ನಿನ್ನ ನಿನ್ನಲ್ಲಿ ಕೇಂಡರು ಸಾವು ದಾಂತಿನ ಇಲ್ಲದ ಸಾಸೆಮಿ ಕನಲ ಪಂಡ ಗೌತಮಿ ಗರ್ತಾಂಡ್ ಪುಟ್ಟಿನಾಯಗ ಸಾವು ಸಾಜ ಜಾತಸ್ಯ ಮರಣಂ ಧ್ರುವಂ ಗೌತಮಿ ಗರ್ತಾಂಡ್ ಪುಟ್ಟಿನಾಯಗ ಸಾವು ಸಹಜ ಜಾತಸ್ಯ ಮರಣಂ ಧ್ರುವಂ ಆನಿ ಅಂಗುಲಿ ಮಾಲನ ನಾಡೊಂದು ಈ ಪೋಯ ನಿನ್ನ ತರೆ ಕಡ್ಪ್ಯರ ಬತ್ತಿನಾಯೆ ನಿಕ್ಕೆ ತರೆ ತಗ್ಗಯೆ ಆನಿ ಅಂಗುಲಿ ಮಾಲನ ನಾಡೊಂದು ಈ ಪೋಯ ನಿನ್ನ ತರೆ ಕಡ್ಪ್ಯರ ಬತ್ತಿನಾಯೆ ನಿನ್ನೆ ನಿಕ್ಕೆ ತರೆ ತಗ್ಗಯೆ ಇನಿ ಕಂದಾರದ ಉಮರ್ ಖಾನೆ ನಿನ್ನನ್ನು ನಾಡೊಂದು ಬತ್ತೆ ಧರ್ಮಾಂಧೆ ಲಾಡೆ ನಿನ್ನನ್ನು ಕೋಡಿ ಮನ್ಪೆ ಪಂಡೆ ನಿನ್ನ ಮುಗುರು ತೆಲಿಕೆ ಇನಿ ನಿನ್ನನ್ನು ರುಚಿ ನಿನ್ನ ತಪಸ್ಸದ ಶಕ್ತಿ ದಾಲ ಫಲ ಕುರ್ಚಿ ಲೋಕನೆ ತೆಲಿತುಂಡಾಂಡಲ ನಿನ್ನ ನೊರಿಪೆರಗಾಯಿಜಿ ಕುಂಡು ಕುಡಪಾದು ನಿನ್ನ ತರೆ ರಟ್ಟಾಯರು ಬಾಂಬು ದೀದು ನಿನ್ನ ಬಂಜಿ ಬಿಚ್ಚಾಯರು ಬೆಡಿ ಮರ್ತಿಡು ನಿನ್ನನ್ನು ಕೊಡಿ ಮಂತಿರು ನಿನ್ನ ಪುಣ್ಯದ ಮಣ್ಣಿನ ಸುರ್ಕಿರಿ ಮಂತು ಈತಾನಗಲ ಈ ತಥಾಗತ ಬುಲಿತಿಜ ಬಿಮ್ಮು ಪುಡೈನೇಟ ತಿಳಿಯುತ್ತಂದೇ ಇತ್ತ ಈತಾನಗಲ ಈ ತಥಾಗತ ಬುಲಿತಿಜ ಬಿಮ್ಮು ಪುಡೈನೇಟ ತಿಳಿತಂದೇ ಇತ್ತ ಅಕುಲು ಮರ್ಲೇರ್ ದಾದ ಮಲ್ಪರೆಂದ್ರೆ ಅಕ್ಲೇದು ಗೊತ್ತುಜಿ ಪಂಡೊಂದೆ ಪಿರ ಮಣ್ಣಾದು ಪೋಯ ಧರ್ಮವು ನಿನ್ನನ್ನು ಲಗಾಡಿದೆತ್ತೇರು ಆಂಡಲ ಈ ಕನನೀರು ಜಪಾಯಿಜ ಆಂಡಲ ಈ ಕನನೀರು ಜಪಾಯಿಜ ಜರಿದು ಬರಂದಿತ್ತು ಜರಿದು ಬರಂದುಪ್ಪಿ ಕಲ್ ಕಲ್ ಕಲ್ದುಳ ಹಿಡ್ದು ಜರಿದು ಬರಂದಿಪ್ಪಿ ಕಲ್ದುಳ ಹಿಡ್ದು ಕೆಂಡೊಂದಿತ್ತಂಡು ನಿನ್ನ ಸುರೋ ಮೆಲ್ಲ ಮೆಲ್ಲ ಕೆಂಡೊಂದಿತ್ತಂಡು ನಿನ್ನ ಸುರೋ ಮೆಲ್ಲ ಮೆಲ್ಲ ಪೆಟ್ಟಿಗೆ ಪೆಟ್ಟು ಮರ್ದತ್ತು ಪೆಟ್ಟಿಗೆ ಪೆಟ್ಟು ಮರ್ದತ್ತು ಕನಿಕರ ತೋಜಲೆ ಅಕುಲೆ ಅಕುಲೆ ಮಿತ್ತು ಒಡೆ ಓಡೆ ಪೋಯಿರು ನಿನ್ನ ಶಿಷ್ಯರು ಓಡೆ ಪೋಯಿರು ನಿನ್ನ ಶಿಷ್ಯರು ಒಂದು ನಿನ್ನ ಅದೇಂಚೊಂದು ಮನಿಪಂದೆ ಕುಲ್ಯರ ಬುದ್ಧಂ ಶರಣಂ ಗಚ್ಚಾಮಿ ಪಂಡದು ಕಣ್ಣು ಮುಚ್ಚೇರ ಸಂಘಂ ಶರಣಂ ಗಚ್ಚಾಮಿ ಪಂಡದು ನಿದ್ರೆ ಮುಂದೆರ ಒಂದು ಬುದ್ಧಂ ಶರಣಂ ಗಚ್ಚಾಮಿ ಪಂಡದು ಕಣ್ಣು ಮುಚ್ಚೇರ ಸಂಘಂ ಶರಣಂ ಗಚ್ಚಾಮಿ ಪಂಡು ನಿದ್ರೆ ಮಂತೆರ. ಧನ್ಯವಾದ. ಪ್ರಯತ್ನ ನಿಜವಾದ ತಾಟಿ ಕೊಟ್ಟು ತಪ್ಪಾಣ ಮಲ್ಲಿದ್ದು ತುಳು ಪಾತ್ಯದಿನ ಪಕ್ಕ ತುಳು ಭಾಷೆ ಬೆಳೆಯೋನೆ ಬುಲೆವಡಾನೆ ಅಂಚೆನೆ ಬಾಲೆ ನಡಪುನಾಗ ಎಂಚ ಬೂರ್ದು ಲಕ್ಕುದುಂತು ನಡಪುನ ಅಂಚೆನೆ ಸುರುತ ಪಜ್ಜೆ ಅಂಡ್ಲ ಮಲ್ಲಿದ್ದು ಆ ರೋದಿನಕ್ ಅರೆಗ್ ನನಲ ತಾಟಿ ಕೊಟ್ಟು ನಮ್ಮ ದುಂಬಾಗ ತುಳು ಕವಿತೆನ ದುಂಬು ದೀಪುನಾರ್ ಶ್ರೀಮತಿ ಚೈತ್ರ ಮೇರು ದಕ್ಷಿಣ ಕನ್ನಡ 2 ವರ್ಷ ಉಪನ್ಯಾಸಕರಾದ ಕೆಲಸ ಮಾಡ್ತಿನಾರು ತುಳು ಭಾಷೆದ ಬಗ್ಗೆ ಮಸ್ತ್ ಒಲವಿತ್ತಿನಾರು ಆ ಬತ್ತ ಅರ್ನ ಕವಿತೆ ಓದೋಡ್ಬಂದೆ ಕೇಳೊಂದಿಲ್ಲ ಓ ಬಾಲೆ ಕೇದಗೆ ಕವಿತೆ ನಮಗೆ ಗೊತ್ತು ಆ ಕವಿತೆ ನಾವು ಕೇಂದ್ರ ಪದಡು ಬಾರಿ ಕೇಂದ್ರ ಇದು ಅದೇನ ರಚ್ಚಿರ ಬೆಚ್ಚ ಶಾಲ್ಪ ಈ ಕವಿ ಕೂಡ ಎದ್ಕೊರೋಡು ಬಂದೆ ಕೇಳೊಂದಿಲ್ಲ. ಡಾಕ್ಟರ್ ವಾಮನ ನಂದಾವರ ಬರೆತನ ಕೋಟಿ ಚೆನ್ನಯ ಚಿತ್ರದ ಒಂಜಿ ಪದ್ಯನ ಪಣ್ಣೊಂದುಲ್ಲೆ ಓದೊಂದುಲ್ಲೆ. ಓ ಬಾಲೆ ಕೇದಗೆ ದೇವು ಕೇದಗೆ ಪೆಜಿನಾರಿಲ್ಲದ ನಾಗ ಸಂಪಿಗೆ ಓ ಪೊರ್ಲ ಕಿನ್ಯಗೆ ಬಾರಿ ಪೊರ್ಸುಗೆ ಮಾಯೋದಾಂತಿನ ದೇವೇರೆ ಬಾಲೆಗೆ ಓ ಬಾಲೆ ಕೇದಗೆ ದೇವು ಕೇದಗೆ ಪೆಜಿನಾರಿಲ್ಲದ ನಾಗ ಸಂಪಿಗೆ ಓ ಪೊರ್ಲ ಕಿನ್ಯಗೆ ಬಾರಿ ಪೊರ್ಸುಗೆ ಮಾಯೋದಾಂತಿನ ದೇವೇರೆ ಬಾಲೆಗೆ ಸಾಂಗಿ ನಕ್ಲೆ ಕಾರುಗು ದಿನೋಲ ಅಡ್ಡ ಬುರುದು ದೇವೇರೆ ಪಾದೋಗು ಕೈ ಮುಗಿಪೆರಿಗೆ ಕುಜಲ್ ಬಾಚಿದು ಗೋರಂಟೆ ಮಲ್ಲಿಗೆ ಮುಡಿಪಾದಪ್ಪೆ ಬಾಲೆದ ಪೊರ್ಲು ತುಯ್ಯರಗೆ ಓ ಜೋಕ್ಲಾಟಿಗೆದ ಎಲ್ಯ ಪ್ರಾಯೋಲ ಗೊಬ್ಬೊಂದುಲ್ಲೆರಿಗೆ ಜೋಕ್ಲೆನೊಟ್ಟುಗು ಓ ಬಾಲೆ ಕೇದಗೆ ದೇವು ಕೇದಗೆ ಪೆಜಿನಾರಿಲ್ಲದ ನಾಗ ಸಂಪಗೆ ತೆಲಿಗೆದ ಪೊರ್ಲುಗೆ ಮೂಡಾಯಿದ ಧಾರೆಗೆ ಮಾತೆರ್ನ ಮೋಕೆದ ಪೂ ಪಿಂಗಾರೋಗೆ ನಿರೆಕರಿತ ಪೊಂಜೋವುಲ್ಲೆ ಒಪ್ಪೋದ ದೆತ್ತಿಗೆ ಸಿರಿ ಸುಗ್ಗಿ ಅರಳುನ ಗುಂಡು ಮಲ್ಲಿಗೆ ಓ ಸತ್ಯದ ಸೀರೆ ಇಲ್ಲದ ಸೀರೆ ಮೆಲ್ಲ ಪಾತೇರ ಕೆಂಡ ಪೊರ್ಲುಗೆ ಓ ಬಾಲೆ ಕೇದಗೆ ದೇವು ಕೇದಗೆ. ಧನ್ಯವಾದ. ಮರತ್ತೆ ಅದು ಕನ್ನಡ ಶಾಲೆ ಟೀಚರ್ ಆದ ಬೇರೆ ಮಂದೊಂದುಲ್ಲೆ ಶ್ರೀಮತಿ ಚೈತ್ರ ಬಾರಿ ಬಾರಿ ಪೊರ್ಲುಡಿ ಆದ ಪದನ್ನು ದುಂಬುದಿಯದು ಕವಿತೆ ದುಂಬಾಗ ಯಾರ ಪರಿಚಯ ಮಾಡ್ಕೊಡೋದು ಇಜ್ಜಿ ಈ ವೇದಿಕೆ ಮಸ್ತ್ ಸಲ ಬತ್ತು ಪೋತಿನಾರು ಸಮರ್ಥಕ ನಿರೂಪಣೆ ಮನ್ಪುನಾರು ಈ ಕರ್ನಾಟಕ ಸಂಘದ ಉಪಾಧ್ಯಕ್ಷರು ನಮಕ್ ಮಾತ ಪರಿಚಿತರತನ ಮೋನೆವು ಶ್ರೀಮತಿ ಪೂಜಾರಾವ್ ಅರಣ್ಯಾನ ಮೋಕೆಡಿ ಪದರಂಗು ಎತ್ಕೊಂದಿಲ್ಲ ನನ್ನ ಈಗಲೂ ಕೀರ್ತಿ ಕವಿತೆ ಅತ್ತು ಪದಕುಲು ಆ ಪದಕುಲೇನೆ ನಾನು ದುಂಬುದಿಯೊಂದಿಲ್ಲ ಅರೇನ ಬಚ್ಚಿರೆ ಬಜ್ಜೆ ಕೊರ್ದು ಶಾಲು ಪಾಡ್ದು ಈ ಪದರಂಗು ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎತ್ಕೊಂಡು ಕೇಳೊಂದಿಲ್ಲ ತುಳು ಅಪ್ಪೆ ಮಾರಿಯಮ್ಮನ ಸುಗಿಪೊಂದಿಲ್ಲ ಆ ಮಾರಿಯಮ್ಮನ ಸುಗಿಪುನಂಚಿನೊಂಜಿ ಪದ ಇತ್ತೆ ದುಂಬುದಿಯೊಂದಿಲ್ಲ. ದೇವರನ್ನ ಸುಗಿಪು ತುಳು ಭಾಷೆಡ್ ಏತ್ ಪೊರ್ಲುಡೆ ದುಂಬುದಿಯೋಲಿ ಪನ್ಪುನೆಕ್ ಈ ಪದ ಒಂಜಿ ಸಾಕ್ಷಿ. ಮಾರಿಯಮ್ಮನ್ ಬಾರಿ ಪೊರ್ಲುಡೆ ಸುಗಿತೇರ್. ಧನ್ಯವಾದಗಳು. ನನ್ನ ದುಂಬಗ್ ನಮ್ಮ ದುಂಬು ಪದ ಪನ್ಪುನಾರು ಶ್ರೀಮತಿ ಶುಭದೇವಿ ಪ್ರಸಾದ್, ಸಂಗೀತ ವಿದೂಷಿ, ಯಥೋ ಜನಕ ಸಂಗೀತನ ಆಯ್ತ ಜ್ಞಾನನಾರು ಗುರುತೇರು, ದೆಹಲಿ ಕರ್ನಾಟಕ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು, ಕನ್ನಡದ ಗಾನ ಕೋಗಿಲೆ ಎಸ್ ಪಿ ಬಾಲಸುಬ್ರಹ್ಮಣ್ಯಂ ಜೊತೆ ಅದನ್ನ ಒಟ್ಟಿಗೆ ಒತ್ತುದು ಪದ ಪಂತಿನಾರು ಶ್ರೀಮತಿ ಶುಭದೇವಿ ಪ್ರಸಾದ್. ಇಷ್ಟೇ ಆದ ಪಕ್ಕಿಲು ಬುಲಿತಿಂಡು ಪಂಪನ ಪದ ನಮ್ಮ ದುಬುದಿ ಒಂದುಲ್ಲೇನು ಅರೇನ ಬಜ್ಜಿನ ಬಜ್ಜಾಯಿ ಕುರಿದು ಶಾಲು ಪಾಡ್ದು ಮೋಕಿಡಿ ಪದರಂಗು ಲೇಸಿಗೆ ಎದುಕುರೋಣ ಪದ್ಯಾನ ಕೇನೊಂದುಲ್ಲೆ ಬಂದುಲೆ. ನನಗೆ ರಟ್ಟು ಪದಗಳು ನಾ ದುಬುದಿ ಒಂದು ಪಕ್ಕ ಇತರ ಲೇಸ್ ಹೋಗಲ್ಲ. ಇಂಕ್ ಈ ಪದಕ್ಕೆ ಅಂದಾಗ ನಿನ್ನ ಬಂದಿದ್ದ ಬಡವರು ಕೂಡ ಮಾಯಾದಿತ್ತು. ಆದ ಶೋಕದ ಪದ ಪೂಜಾರಾವ್ ಮೇಡಮ್ ದುಬುದಿ ಇದು ನನ್ನ ಶ್ರೀಮತಿ ಶುಭದೇವಿ ಪ್ರಸಾದ್ ಪದಕ್ಕೆ. ಕ್ಷಮೆ ಲೇಸನ ಮುಂದುವರಿಸೋದಲ್ಲ. ಎಂ ಸೀತಾರಾಮ್ ಕುಲಾರ್ ನಮಕ್ ಮಾತೆರೆಲ್ಲ ಗೊತ್ತು. ಅರ್ನಂಜಿ ಪದ ಉಂಡು ನಮ್ಮನ ಬಾಯಿಡು ಮಾತೆರ್ನಲ್ಲ ಬರಪುಡು ಮೆಲಿನನ್ನ ಗೊತ್ತಿಪ್ಪು ಒಂಚೂರು. ಮೋಕೆದ ಸಿಂಗಾರಿ ಮಾತೆರ್ನ ಮಗನ ತೆಲಿಗೆ ಬರ್ತದೆ ಇತ್ತೆ ಆ ಸಿಂಗಾರಿನ ನಮ್ಮ ಎದುರು ಜೀವನದಲ್ಲಿ ಪದ ಮೂಲಕ ನಮ್ಮನೆ ತುಳಸಿರಿತಾರೆ ಡಾಕ್ಟರ್ ನಿರಂಜನ್ ನಾಯ್ಕ್. ವೈದ್ಯಕೀಯ ಕ್ಷೇತ್ರದ ಮಲ್ಲ ಪುದರ್ ಪಡೆಯಿನಾರು, ತುಳು ಸಂಸ್ಕೃತಿಯ ಬಗ್ಗೆ ಮತ್ತು ಒಲವಿತ್ತಿನಾರು ಡಾಕ್ಟರ್ ನಿರಂಜನ್ ನಾಯ್ಕ್ ಇತ್ತೆ ಎಂ ಕೆ ಸೀತಾರಾಮ್ ಕುಲಾರ್ ಬೇರ್ನ ಮೋಕಿದ ಸಿಂಗಾರಿ ಪದನು ನಮ್ಮ ದುಂಬುದಿ ಒಂದುಲ್ಲೆ ಸುರುಕು ಅರಿನ ಮೋಕಿಡೆ ಎದುಕುರೋಣ ಪದಕ್ಕೆ ಏನೊಂದುಲ್ಲೆ. ಮಾತಾಡಿದ ಸುರುಕು ತುಳು ಅಪ್ಪೆಗ್ ನಮಸ್ಕಾರ ಬಂತದ್ದು. ತುಳು ಕೂಟ ಸೇರ್ಲ ಮುಲ್ಪ ತುಳು ಕವಿ ಕೂಟ ಅವ್ರು ಪಗೆತ್ತ ಪುಗೆ ಫಿಲ್ಮ್ the song ಪದ ಬಂತೆ. ಡಾಕ್ಟರ್ ಕಂಟರಂತ ಸಮಯ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಯಾನ ಮೂಲೆ ಕಾತೊದುಲ್ಲೆ ಮದತೆ ಕೋಪನ ಓ ಕೊಣ್ಣ ಎನ್ನ ಮೋನೆ ತೂತು ತಾನೆ ಕೋಪನ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ. ಜಾಜಿ ಪೂತರೇಟು ತೀದ್ ಓಡೆ ಪೋಪದೆ ಆಜಿ ಮೂಜಿ ಅಚ್ಚದಿ ದಾನೆ ಸೋಕುದೆ ನಾಚಿಕೇಡು ಮೋನೆ ನಿನ್ನ ಕಂತ ತಾನೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಕೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪಣ್ಪೆ ಆಲು ಪೊಣ್ಣು ಏರು ಪಂಡದು ಎನಡತೇನ್ವೆರೆ ಊರು ಪೂರಕೇನೊಂದುಂಡು ಕೈನು ಪತ್ತರೆ ಭಾಗ್ಯವಂತೆ ಒರಿಯಯಾನ್ ಮದಿಮೆ ಆವರೆ ಭಾಗ್ಯವಂತೆ ಒರಿಯಯಾನ್ ಮದಿಮೆ ಆವರೆ ಮೋಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. Thank you very much. ಧನ್ಯವಾದಗಳು. ನಾನು ದುರ್ಭಾಗ್ಯ ಶುಭ Prasad doctor Niranjan Fortis the director ఒక ಕ್ಯಾನ್ಸರ್ ಸ್ಪೆಷಲಿಸ್ಟ್. ಶುಭದೇವಿ ಪ್ರಸಾದ್ ಇತ್ತೆ ಪಕ್ಕಿಲು ಬಲಿತದೆ ಈ ಪದ ದುಂಬುದಿ. ಸಾರಿ ಅಂತೇನಿಲ್ಲ, ಈಗ ರಾಗ ಕನ್ಫ್ಯೂಸ್ ಆಯ್ತು ಆಯ್ತಾ ಅನ್ಕೊಂಡೆ ಪಂಡಿ ಬೊಕ ತಪ್ಪಾಪುಡ ಬೊಡ್ಚಿ ಬಂದಿತ್ತು ಜನ ಐನು ಪ್ರಾಕ್ಟೀಸ್ ಮಾತ್ರ ಜಾಸ್ತಿ ಇತ್ತು ಟೈಮ್ ಇಜ್ಜಾಂಡ ಆಯ್ತು ರಾಗ ಕನ್ಫ್ಯೂಸ್ ಆಯ್ತು ಸಾರಿ. ರಂಗೋಲಿ ತುರುಂಡು. ತೊಟ್ಟಿಲ ಕುರುಬಾಲೆ ಲಕ್ಕುದು ಅಪ್ಪಿನ ನೆಪ್ಪುನ ಕೇಳುಂಡು ಅಟ್ಟಿಲು ತಟ್ಟನೆ ಮಲ್ಬೆನು ಪುಂಜನು ಮಾಡುಗೆ ಪುಗೆ ಪೋಪುಂಡು ಮಾಡುಗೆ ಪುಗೆ ಪೋಪುಂಡು ಪಕ್ಕಿಲ ಬರುತ್ತುಂಡು ಕೋರಿಲ ಕಿರುತ್ತುಂಡು ಮೂಡೈ ಕೆಂಪೇರುಂಡು ಲಕ್ಕಲೆ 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 ದೊಂಬುದಾರವಿ ಪಂಡುಂಡು ದೊಂಬುದಾರವಿ ಪಂಡುಂಡು ದೊಂಬುದಾರವಿ ಪಂಡುಂಡು. ನಿಜವಾದ ಪಕ್ಕಿಲು ಮೂಲು ಬುಲ್ತ ಅವು ತುಳುಟೆ ಬುಲ್ತೇವೆ ದೂರ ಅಂಚ. ತುಂಬಾ ಸುನೀತಾ, ಶ್ರೀಮತಿ ಸುನೀತಾ ಎನ್ ಜೆ ಕನ್ನಡ ಶಾಲೆದ ಶಿಕ್ಷಕಿ ಬೇರೆ ಬೇರೊಂಜಿ ಪದನ ರುಪುದು ಒಂದು ಪಕ್ಕ ಕಾರ್ತಿಕ ಎಣ್ಣೆ ರೆಡಿ ಅವರು ಅಲ್ಲಿಗೆ ಇಂಥ ಕಾರ್ಯಕ್ರಮ ಮುಗಿಯುತ್ತುಂಟು. ಬಜ್ಜೆ ಬಜ್ಜೆ ಕುರಿತು ಶಾಲ್ ಪಾರ್ದು ಮೋಕೆಡಿ ಏನಂಬಲ್ಲ ಉದಿತೇರು ದೇವೇರು ಮುಗಲದ ತೇರಿದ್ದು ಬಾಲಶೋಕದ ಪದ ಒಂಜಿ ಗ್ರಾಮೀಣ ಪ್ರದೇಶದ ಕೊಂಜವು ವಿಮಲ ದುಗ್ಗಣ್ಣ ಬರೇನ ರಚನೆ ರಚನೆ ಇಕ್ಲಿ ಕೇಳೋಡು ಬಾರಿ ಶೋಕ ಉದಿತೇರು ದೇವೇರು ಮುಗಲದ ತೇರಿದ್ದು. ತೇರು ಪೊಲ್ಪುನು ಪಾರಾದೇರು ಭೂಮಿ ತಿಳಿಪಾದೇರು. ದೇವಿರೆ ಗುಂಡೋಡು ಮಂತ್ರದ ಸುಗಿಪು ಬಯಲಾಕೆರೆಗನು ನುಡಿತೆಲ ಬುಲ್ಪು ದೇವಿರೆ ಗುಂಡೋಡು ಮಂತ್ರದ ಸುಗಿಪು ಮೂಡಾಯಿ ದೇವಿರ ಸತ್ಯದ ಕೊಡಿಪು ಮೂಡಾಯಿ ದೇವಿರ ಸತ್ಯದ ಕೊಡಿಪು ಸ್ವರ್ಗನೇ ಗೂಡು ಸ್ವರ್ಗನೇ ಗೂಡು ಹೊರನಾಡು ತುಳುನಾಡು ಉಲಿತಿರು ದೇವಿರು ಮುಗಲದ ತೇರು ಕೊಲ್ಪುನು ಪಾರಾದೇರು ಭೂಮಿ ತಿಳಿಪಾದೇರು. ಪೊರ್ಲಾಂಡ್ ತುಳುನಾಡು ಪೊರ್ಲಾಂಡ್ ಈ ಲೇಸ್ ಉದಿತೇರು ದೇವಿ ಬಾರಿ ಪೊರ್ಲುದ ವಿಮಲ ದುಗ್ಗಣ್ಣ ಬೇರೆ ಬರೆಯಿನ ರಚನೆ. ನನ್ನ ದುಂಬಗ್ ತುಳುನಾಡುದ ಸಿರಿ ಚಾವಡಿ ಪಂಪನ ಪದನು ನಮ್ಮ ದುಂಬುದಿ ಒಂದಿಲ್ಲ ತುಳು ಸಿರಿತ ಸದಸ್ಯ ಕಾರ್ತಿಕ್ ರೈ ಊರು ತುಳು ಸಂಘಟಕರ್ಲಂದ ತುಳು ಭಾಷೆಡ್ ಅರ್ಲ ಮಸ್ತ್ ಒಲವು ತೋರ್ನಾರು ಅರೇನು ಮೋಕೆಡಿ ಎದ್ಕೊನೋಡು ಬಂದೆ ಅಂತ ಕೇಳೋದಿಲ್ಲ. ಕಡೆತ ಒಂಜಿ ಪದನು ನಮ್ಮ ಕೇಳದ ಕಾರ್ತಿಕ್ ರೈ. ತುಳುನಾಡದ ಒಂಜಿ ಬರಹಗಾರೈನಂಚಿನ ಶ್ರೀ ಪರಮಾನಂದ ಸಾಲಿಯಾನ್ ಮುಲ್ಕಿ ಬೇರೆ ರಚಿಸೈನಂಚಿನ ಈ ಒಂಜಿ ಪದನು ನಿಕ್ಲೆದುರು ಪ್ರಸ್ತುತ ಮಾಡ್ಕೊಂಡಿಲ್ಲ. ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ ತುಳುವ ನಾಡದ ಸಿರಿ ಚಾವಡಿದು ಒಲಿ ಮಡಲ ಕುಡಿಯಡಿದು ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗೊಡು ಹೋಗೊನುಡು ಮಾಯುಡೆ ಸಿರಿ ಸಿಂಗಾರ ಪಿಂಗಾರ ಮತ್ತೊಂದು ಜೋಗೊಡು ಹೋಗೊನುಡು ಮಾಯುಡೆ ಸಿರಿ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ ಕೋಲ ಕಂಬುಲ ನಾಗ ತಂಬಿಲ ಅಂಕ ಆಯನದ ಬೂಡು ಕೋಲ ಕಂಬುಲ ನಾಗ ತಂಬಿಲ ಅಂಕ ಆಯನದ ಬೂಡು ಬಾರೆ ಬಾರೆ ಫಲ ದಿಂಜಿ ಉರ್ಕರುಣ ಮಡಿಮಾಡು ಸುರ್ಪೊದ ನಾಡು ಬಾರೆ ಬಾರೆ ಫಲ ದಿಂಜಿ ಉರ್ಕರುಣ ಮಡಿಮಾಲು ಸುರ್ಪೊದ ನಾಡು ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ ಡೆನ್ನನ ಡೆನ್ನಾನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನನಾಯೇ ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯೇ ಪಚ್ಚೆ ಪಜಿರಿಡಿ ಗುಟ್ಟ ಗುಟ್ಟೆ ಸೀಮೆಡು ನಲಿಪು ನಲಿಕೆದ ನಡಾವರಿ ಪಚ್ಚೆ ಪಜಿರುಡು ಗುಟ್ಟೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಜ್ಜದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಪಜ್ಜದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಡೆನ್ನನ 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 ಡೆನ್ನನ್ನಾಯೇ ಡೆನ್ನನ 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 ಡೆನ್ನನ್ನಾಯೇ ತುಳುವ ನಾಡಿದ ಸಿರಿ ಚಾವಡಿದು ಒಲಿ ಮಡಲ ಕೊಡಿಯಡಿತು ಸಿಂಗಾರ ಸಿಂಗಾರ ಮಲ್ತುಂಟು ಜೋಗುಡು ಹೋಗೊನುಡು ಮಾಯುಡೆ ಸಿರಿ ಸಿಂಗಾರ ಪಿಂಗಾರ ಮಲ್ತುಂಟು ಜೋಗುಡು ಹೋಗೊನುಡು ಮಾಯುಡೆ ಸಿರಿ. ಬಾರಿ ಡೆನ್ನನ ಡೆನ್ನನ ಕೇಂದ್ರಗನೆ ಒಂಜಿ ಮೈ ಪೂರ ಇತರ ನಮನ ಒಂಜಿ ರೋಮಾಂಚನ ಆಪುಂಡು. ಬಾರಿ ಶೋಕದ ಪದನ ದುಂಬುಗಿಯದು ದಯಮಂತದ ಮೇಡಮ್ ಕ್ಷಮೆ ಪಡೆ ಪೊರ್ತು ಕರೀರದು ಅಂಚಾದ ಗುರುಕಾರ್ಮ ವಯಸ್ಸನ್ನ ರವಿಶಂಕರ್ ಸರ್ ಮಾತಿನ ದುಂಬು ಬೈದಿರ 5 ಗಂಟೆಗೆ ಬತ್ತಿದ್ದು ಬತ್ತಿರ ಅನ್ನ ತುಳು ಮೋಕೆಗೆ ನಿಂಕಲ್ ಸೋಲೋಯ್ತು ಸೊನ್ನೆ ಸಂದ ರಡ್ಡು ಪಾತೆರ ಅನ್ನ ಇತ್ತೆ ಕೇಳಿದ ನಮ್ಮ ಡೆಪ್ಯೂಟಿ ಡೈರೆಕ್ಟರ್ ಇಗ್ನೋ ವಿಶ್ವವಿದ್ಯಾಲಯ ತುಂಬಾ ದೂರದರ್ಶನ ಆಕಾಶವಾಣಿ ಪೂರ ಬೇಲೆ ಬೆನ್ನಿ ಬೆತ್ತಿನಾರು ಮೂಲತಃ ಪುತ್ತೂರ್ದಾರು ಅನ್ನ ಇತ್ತೆ ಗುರುಕಾರ್ನ ಮದಿಪು ಇತ್ತೆ ನಮ್ಮ ಕೇಳ. ದೇವರಾವ್ ಮೇಡಮ್ ಅವರು ವಸಂತ ಶೆಟ್ಟಿ ಬೆಳ್ಳಾರಿ ಅರವಿಂದರ್ ಶುರು ಮಾಡ್ತಾರೆ. ಸೇರ್ತಿನ ಮಾತ ಅತಿಥಿಗಳಿಗೆ ಧನ್ಯವಾದಗಳು. Thank you ಅವಕಾಶ ಕೊಡ್ತೇನೆ. ಜಾಸ್ತಿ ಪಾತ್ರ ಕೂಪುಜಿದೆ ಪಂಡ ಟೈಮ್ ಅಂಚನೆ ಉಂಡು ಮಾತೆಲ್ಲ ಏಪ ಮನಸ್ಸು ಬೊಕ ಏಕ ಏಪ ಇಲ್ಲದು ಎತ್ತೋಲಿ ದೂರಾಟದ ಬತ್ತನಕ್ಲು ಉಳ್ಳೆ ಮಾಡ್ತೇನೆ ಬೋಡದೇನ ಜಾಸ್ತಿ ಪಾತ್ರ ಕೂಪುಜಿ ಆಂಡಲ ಇನ್ನಿತ ದಿನದ ಪ್ರಸ್ತುತದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಇಷ್ಟ ಮಾಡ್ಬೇಕು. ಏನು ತುಳು ಶುದ್ಧ ತುಳು ಆತು ನಿಕ್ಲು ಮಾತ ಎಂಚ ಟ್ರೈ ಮಾಡ್ತಾರ ಪ್ರಯತ್ನ ಮಾಡ್ತಾರ ಅಂಚ ಎಲ್ಲ ಪ್ರಯತ್ನ ಮಾಡ್ತಾರೆ. ಬೊಕ್ಕ ಮೂಲು ಕುಲ್ಲಿ ಬೊಕ್ಕ ಮೂಲು ಕುಲ್ಲಿ ಬೊಕ್ಕ ಇಂಕೊಂಚ ಮನಸ್ಸು ಬತ್ತಂಡು ಬಂಡ ಏನು ಎನ್ನ ಕೆಲಸದ ನಿಮಿತ್ತೋಡು ಜಾಸ್ತಿ ಇಡೆ ಬತ್ತಿ ಜಾಣ ನಾನು ದುಂಬಾಗ ಏನು ಮಾತ ಕಾರ್ಯಕ್ರಮ ಬರ್ಪೆ ಅಪ್ಪಾಗ ಎನ್ನೆಲ್ಲ ತುಳು ಇಂಪ್ರೂವ್ ಏನು ಎಂಟ್ಲು ದೂರಡು ಕುಳ್ಳುದು ತುಳು ಇಂಪ್ರೂವ್ ಆಡು ಇಂಪ್ರೂವ್ ಆಡು ಪಂಡ ಅವು ಸಾಧ್ಯ ಆಪುಜಿ. ಇಟ್ಟು ಭಾಗವಹಿಸಂಡ ಮಾತ್ರ ಇದು ಸಾಧ್ಯ. ಇನ್ನಿತ್ತ ದಿನ ಮಾತೃಭಾಷಾ ದಿನ ಅಂತ ಯುನೆಸ್ಕೋ ಇಂಟರ್ನ್ಯಾಷನಲ್ ಮಾತೃಭಾಷಾ ಮದರ್ಸ್ ಟಂಗ್ ಡೇ ಪಂಡದು ಯುನೆಸ್ಕೋ ಡಿಕ್ಲೇರ್ ಮಾಡ್ತಾರೆ. ಇಂದು ಎಂಗ್ಲನ್ನ ಇಂಡಿಯಾದ ಹತ್ತವು ದಾಯ ಪಂಡ ವಿಶ್ವದ 7,000 ಭಾಷೆ ಇತ್ತ ಐಟು 3,000 ಭಾಷೆ ಮಾತ್ರ ಹೋಯಿತು. 4,000 ಭಾಷೆ ಇತ್ತ ಪಾತ್ರ 3,000 ಭಾಷೆನಲ್ಲಿ ಪಾತ್ರನಾಕ್ಲು ಏರ್ಲು ಇಜ್ಜೇರಿ ಆಯ್ತಾ ನಂಬರ್ ಎಲ್ಲ ಕಮ್ಮಿ ಆಯ್ತು. 10,000 ಜನದ ಕಮ್ಮಿ ಏರಂಡ ಪಾತ್ರಂಡ ಐಟ್ ಪಂಟರಿಗೆ ಅವು ನಾಶ ಆ ಭಾಷೆ ನಾಶ ಇತ್ತ ಇಂಡಿಯಾಡ್ಲ ಭಾರತೊಡ್ಲ 179 ಭಾಷೆ ನಾವು ವಿನಾಶದ ಸಾಧ್ಯತೆ ಉಂಟು. ಐಟ್ ಒಂಜಿ ತುಳು ಭಾಷೆಲ ಒಂಜಿ ಅವೆಂಟ್ಲು ಗಮನಿಸವಳು ಹಿಂದೆ ಏನ್ ಪಂಪುನಾತ್ ಇಂದು ಯುನೆಸ್ಕೋದ ವರದಿ ಪಂಪ 179 ಭಾಷೆ ಇಂಡಿಯಾಡ್ ಇತ್ತೆ ನಾಶ ಒಂಜಿ ಸ್ಥಿತಿ ಉಂಡು. ಐಟ್ ತುಳುಲ ಒಂಜಿ ಎಂಕ್ಲು ಈತ ತುಳುಕು ಪ್ರಯತ್ನ ಮಲ್ತೊಂದುಲ್ಲ ಮಂಡಲ ಎಂಕ್ಲು ಒಂಜಿ ಗಮನ ದಾದಾ ವಹಿಸವಳು ಇತ್ತೆ ನಿಕ್ಲು ಸಂಸ್ಕೃತನೇ ತುಳ್ಳೆ ಸಂಸ್ಕೃತ ಎಂಕಂದ್ರೆ ದೇವಭಾಷೆ ಆಗ್ತದೆ. ಭಾರತದ ಮಾತ ಭಾಷೆಲೇನ ಮೂಲ ಭಾಷೆ ಆಗ್ತದೆ. ವಿದ್ವಾಂಸರನ್ನ ಮಂತ್ರದ ವೇದದ ಮಾತ ಭಾಷೆ ಎಂಕ್ಲೆನ ಸಂಸ್ಕೃತ ಆಗ್ತೈತೆ. ದಾಂಡಾವು ನುಡಿ ಭಾಷೆ ಆಗ್ತದೆ, ಜನಸಾಮಾನ್ಯರ ಭಾಷೆ ಆಗ್ತದೆ. ಲೈಟ್ ಬೋರ್ಡದವು ಇತ್ತೆ ಪಾತ್ರನಕ್ಲು ಮಸ್ತ್ ಕಮ್ಮಿ ಆಯ್ತು. ಆಂಡ ತುಳುಕು ಪಾತ್ರನಕ್ಲು ಉಳ್ಳೇರು ಆಂಡ ಆಯ್ತು ಲಿಪಿ ಜಾಟ್ ಇತ್ತೆ ಅರವಿಂದರ್ ಪಾಂಡೆರು ಕೊಡ್ತೊಡ್ದು ಒಂದು ಕೇರಳದ ಭಾಷೆ ಯೂಸ್ ಮಾಡ್ತಾರೆ. ಆಂಡ ಎಂಕ್ಲು ಯೂಸ್ ಮಾಡ್ತೀಗ ಎಂಕ್ಲೆಗ್ ಅವು ದಾದ ಪ್ರಾಬ್ಲಮ್ ಎಂದು ಗೊತ್ತಾಗ್ತದೆ. ಎಂಕ್ಲಕ್ಕ ಕನ್ನಡದಕ್ಲೆ ಒಂಜಿ ತುಳುದಕ್ಲೆ ಒಂಜಿ ದಾದ ಪ್ರಾಬ್ಲಮ್ ಬಂಡ ಎಂಕ್ಲೆಗ್ ರಡ್ಡು ಮಾತೃಭಾಷೆ ಒಂಜಿ ತುಳು ಒಂಜಿ ಕನ್ನಡ. ಎಂಕ್ಲು ವೈಕು ವಾರಟ ಮಲ್ಪುಡು ಎಂಕ್ಲೆ ಗೊತ್ತಾಗುದು. ಎಂಕ್ಲ ಕನ್ನಡವನ್ನು ಒರಿಪಾವಡ ತುಳುನು ಒರಿಪಾವಡ ಎಂಕ್ಲನ ಅವೇ ಸಮಸ್ಯೆ. ಏಕೀಕರಣ ಆಯ್ಪೊಕ್ಕ ಕರ್ನಾಟಕದ ಏಕೀಕರಣ ಬೊಕ್ಕ ಎಂಕ್ಲ ಕರ್ನಾಟಕದ ಉಲೈ ಬತ್ತಿ ಬೊಕ್ಕ ತುಳುನಾಡು ಎಂಕ್ಲನ ಮಿತ್ತು ಕನ್ನಡದ ಪ್ರಭಾವ ಜಾಸ್ತಿ. ಇತ್ತೆ ಓವಲೆ ಬುಕ್ಕು ತುಲೆ ಎಂಕ್ಲ ಬರಪುನೆ ಕನ್ನಡ ಓವೇ ಇರು ನಿಕ್ಲು ತುಳುನಾಡದ ಆಫೀಸಿಗೆ ಪೋಲೆ KSRTC ಪೋಲೆ ತುಳು ತಕ್ಲು ಮಸ್ತ್ ಕಮ್ಮಿ ಮಾತ ಪಿತ ಇದಕ್ಕೆ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೂ ತುಲೆ ಸೆಂಟ್ರಲ್ ಗೌರ್ಮೆಂಟ್ ಆಫೀಸ್ಗೂ ತುಲೆ ಮಾತ ಆಫೀಸ್ ನಕ್ಲು ಪಿತ ಇದಕ್ಕೆ. ಎನ್ನ ಫಸ್ಟ್ ಜಾಬ್ ಇತ್ತಿನ ಆಕಾಶವಾಣಿ, ಎನ್ನ ಇಂಟರ್ವ್ಯೂ ಇತ್ತಿನ ಬ್ಯಾಂಗ್ಳೂರು, ಎನ್ನ ಜಾಬ್ ಆತಿನ ಕುಡ್ಲಾಡ್. ಏರ್ಲ ತುಳುತ ಬಗ್ಗೆ ಇಂತ ಕೇಳ್ತೆ ಇಂಟರ್ವ್ಯೂ ಮಲ್ಪುನಕ್ಲು ಮಾತ ಕನ್ನಡದಾಕ್ಲು ಜಾಬ್ ಮಲ್ಪುನ ಕುಡ್ಲಾಡ್ ಮಂಗಳೂರು ಆಕಾಶವಾಣಿ. ಇನ್ನು ದಾಯಾಗಿ ಉದಾಹರಣೆ ಕೊರೊಂದುಲ್ಲ ಪಟ್ಟ ಎಂಕ್ಲು ತುಳುನಾಡು ಇತ್ತಿಂಡಲ್ಲ ಎಂಕ್ಲು ತುಳುಕು ಆದ್ಯತೆ ಕೊರೊಂದಿಚ್ಚ. ಅವು ಕನ್ನಡದ ಪ್ರಭಾವ ಎಂಕ್ಲ ನಿಮಿತ್ತ ಜಾಸ್ತಿ ಆവുದು, ಕನ್ನಡ ಪ್ರಭಾವ ಜಾಸ್ತಿ ಆಗೋದು ತುಳುನಾಡು ಎಂಕ್ಲು ತುಳುಕು ಎಂಕ್ಲು ಎಂಕ್ಲು ಜಾಸ್ತಿ ಅವಕಾಶ ತಿಕ್ಕೊಂದಿಜ್ಜಿ. ಇಂದು ಸತ್ಯ ಕೂಡ ಏನು ಆಕಾಶವಾಣಿ ಇತ್ತಿನಾಗ ಮಾತ ಆಫೀಸ್ ನಕ್ಲು ಮಿತ್ತದ ಪೋಸ್ಟ್ ಮಾತ ಪಿದಾಯ್ದಾಗ್ಲ. ಎನ್ನ ಸ್ಟೇಷನ್ ಡೈರೆಕ್ಟರ್ ಅಂತ ಮಲಯಾಳಿ ಮ್ಯಾಥ್ಯೂ ಒಂದು ಅಸಿಸ್ಟೆಂಟ್ ಸ್ಟೇಷನ್ ಡೈರೆಕ್ಟರ್ ಆರ್ ಗುಜರಾತ್ ಬೊಕ್ಕ ಬಾಕಿ ತಕ್ಲು ಧಾರವಾಡ ದಾಖಲೆ ಗುಲ್ಬರ್ಗ ದಾಖಲೆ ಶಿವಮೊಗ್ಗ ದಾಖಲೆ ಕುಡ್ಲದ ಒಂಜಿ ರಡ್ಡು ಜನ ಬೊಕ್ಕ ತೀರ್ಥದ ಪೋಸ್ಟ್ ಮಾತ ಎಂಕ್ಲ ನಕ್ಲು. ಇತ್ತೆ MRPL ಕೂಲೆ ಮಾತ ಆಫೀಸರ್ ನಕ್ಲು ಪಿದಾಯ್ ದಾಖಲೆ. ಇಚ್ಚಾಂಡ ನಿಕ್ಲು ನ್ಯೂ ಮ್ಯಾಂಗ್ಳೂರ್ ಪೋರ್ಟ್ ನಾವು ಮಂಗಳೂರು ಬಂಗಾರಗೂ ಕೂಲೆ ಓವೇ ನಂದಿಪುರ್ಗೂ ಪೋಲೆ ಓವೇ ಕೊಂಡಲ್ಲ ಎಂಕ್ಲನ ತುಳುತ್ತ ಜನಗಳಿಗೆ ಅವಕಾಶ ಮಸ್ತ್ ಕಮ್ಮಿ ಆಗುದು. ಇಂತ ದಾದ ಕಾರಣ ಪಂಡ ಎಂಕ್ಲೆಗ್ ಮಿತ್ತ ಬಾಕಿ ಭಾಷೆದ ಒಂಜಿ ಪ್ರಭಾವ ಜಾಸ್ತಿ ಆಗ್ತದೆ. ಇತ್ತೆ ಕನ್ನಡ ಪ್ರಾಧಿಕಾರದ ಅಧ್ಯಕ್ಷರಲ್ಲ ಎಂಕ್ಲ ಡಾಕ್ಟರ್ ಬಿಳಿಮಲೆ ಸರ್ ಆ ಕನ್ನಡಕ್ಕೂ ಕೊಡೋದು ಹೋರಾಟ ಮಾಡ್ತಿದ್ದಾರೆ. ಎಂಕ್ಲದ ತುಳುಕು ಏರ್ ಹೋರಾಟ ಮಾಡ್ತೇವೆ ಎಂಕ್ಲು ಅವೇ ಎಂಕ್ಲ ಸಮಸ್ಯೆ. ಎಂಕ್ಲ ಕನ್ನಡದ ಹೋರಾಟ ಮಾಡೋಡು ತುಳುಕು ಅನ್ಬೋಡು ಕನ್ನಡಕ್ಕೂ ದುಃಖ ಅಂಡ ಎಂಕ್ಲೆ ದುಃಖ ಪಡು ಓ ಕನ್ನಡದ ಒರಿಪವಡು ಕನ್ನಡ ಒರಿಪ ಅನ್ಕೊಂಡ ಎಂಕ್ಲೆ ತುಳುಕು ಪೆಟ್ಟ ಒಂದು ಇನ್ನೊಂದು ಎಂಕ್ಲು ಗಮನಿಸಬಹುದು ಐಕ್ಯಬೋಡು ಇದು ಬೊಕ್ಕ ತೂಲೆ ಓವ ಶಾಲೆ ಕಾಲೇಜು ತೂಲೆ ಓವಳ ಕಾಂಪಿಟೇಷನ್ ಉಂಟು. ಕನ್ನಡ ಕನ್ನಡ ಪ್ರಬಂಧ ಸ್ಪರ್ಧೆ, ಕನ್ನಡ ಗಾಯನ ಸ್ಪರ್ಧೆ, ಕನ್ನಡ ಭಾಷಣ ಸ್ಪರ್ಧೆ ಓಲುಂಡು ತುಳು ಭಾಷಣ ಸ್ಪರ್ಧೆ ಓಲುಂಡು ತುಳು ಪ್ರಬಂಧ ಸ್ಪರ್ಧೆ ಓಲು ಇಜ್ಜಿ. ಎಂಕ್ಲು ಮಾತ ಪಾಚರ್ನ ಬರೆಪುನ ಮಾತ ಕನ್ನಡ ಐಕ್ಯಬೋಡು ಅದು ಎಂಕ್ಲೆಗ್ ಒಂಜಿ ಅವು ಪೆಟ್ಟ ಉಂಟು. ಎಂಕ್ಲು ಎಂಕ್ಲು ಜೋಕ್ಲು ಶಾಲೆ ಪೋಣ ಎಂಕ್ ಎನ್ನ ಮಮ್ಮಿ ಪಾಪ ಇತ್ತಿನ ಜಾಬ್ ಮಾತ ಮೈಸೂರು ಶ್ರೀರಂಗಪಟ್ಟಣ ಬಳವಳ್ಳಿಡು ಅಕ್ಲೆ ಜೋಕ್ಲೆಗ್ ತೊಂದರೆ ಬಲ್ಲಿ ಅಂತ ಅಕ್ಲೆ ಕನ್ನಡ ಮಾತು ಅಕ್ಲೆ ಅಕ್ಲು ತುಳುಟು ಪಾತಾರೆ. ಜೋಕ್ಲೆಗ್ ಸ್ಕೂಲ್ ಶಾಲೆ ತೊಂದರೆ ಬಲ್ಲಿ ಬಂದು ಅಕ್ಲೆ ಕನ್ನಡ ಮಾತು ಐಕ್ ಪಡದು ಜೋಕ್ಲುಲ ಒಂಜಿ ತುಳುಟು ಒಂಜಿ ಪ್ರೌಢಮ್ಯತೆ ಪಂಡ ಒಂಜಿ ದುಂಬೋರ್ಯಾರ ಸಾಧ್ಯ ಉಂಟು. ಐಕ್ ಪಡದು ಎಂಕ್ಲು ದಾತ ಪಂಡ ಫಸ್ಟ್ ಪರಿಚಯದ ಸೇರವಡು ಅವೆಟ್ಟೆ ಅಂಡ ಎಂಕ್ಲನ ಜೀವನದ ಶೈಲಿ ಅವು ಮಾತ ಬರೋಡು ಸ್ಕೂಲ್ ಬರೋಡು ಕಾಲೇಜ್ ಬರೋಡು ಐನ ಒಂಜಿ ಪಠ್ಯ ಪುಸ್ತಕ ಕನ್ನಡ ತುಳು ಒಂಜಿ ಭಾಷೆ ಬರೋಡು. ಇತ್ತೆ ಎಂಕ್ಲೇಟ ದಾದ ಕಂಡ ಎಂಕ್ಲೆ ಓಲ ಸಿಂಬಲ್ ಎಂಕ್ಲೆ ಯೂಸ್ ಮಲ್ಪೊಚಿ. ಇತ್ತೆ ತುಳು ಅಬ್ಬಕ್ಕರಾಣಿ ಅಬ್ಬಕ್ಕರಾಣಿ ಪೋರ್ಚುಗೀಸರನ್ನ ಒಟ್ಟುಗು 14 ಸತ್ತ ಮಾಡಲು ಹೋರಾಟ ಮಾಡ್ತದ್ದು ಗೆಂದಿನಾಳು. ಅಂಡ ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿಗೆ ತಿಕ್ಕಿನ ಒಂಜಿ ಅವಕಾಶ ಒಂಜಿ ಕೂದಾರ ಅಬ್ಬಕ್ಕ ತಿಕ್ಕುಜಿ. ಕಿತ್ತೂರ ಚೆನ್ನಮ್ಮ ತುಲೆ ಬ್ರಿಟಿಷ್ನ ಎಗೆನ್ಸ್ಟ್ ಹೋರಾಟ ಮಾಡ್ತಾರೆ ಐದು ಎದ್ದು ದುಂಬು ಅಬ್ಬಕ್ಕ ರಾಣಿ ಹೋರಾಟ ಮಾಡ್ತದ್ದು ಗೆದ್ದಿನಾರು ತುಳುತ್ತಾರೆ. ಆಂಡ ಎಂಕ್ಲೆ ಅಕ್ಲೆಗ್ ಒಂಜಿ ಸಿಂಬಲ್ ಆದ ಎಂಕ್ಲೆ ಪ್ರತೀಕ ಆದ ತುಳುನಾಡದ ಪ್ರತೀಕ ಆದ ಎಂಕ್ಲೆ ಅಕ್ಲೆ ಆರೇನು ದುಂಬು ದೀವೊಂದು ಹೆಚ್ಚ ಎಂಕ್ಲೆನ ಎದುರುಡೆ ಮತ್ತು ತುಳುನಾಡು ಕಮ್ಮಿ ದಾದಾಡು ಯಕ್ಷಗಾನ ಉಂಟು ಭೂತಾರಾಧನೆ ಉಂಟು ಇತ್ತೆ ಕಥಗಳಿಗೆ ತಿಕ್ಕುನ ಒಂಜಿ ಪ್ರಾಮುಖ್ಯತೆ ಯಕ್ಷಗಾನ ತಿಕ್ಕೋಜಿ. ಇದು ಎರಡನ್ನ ಕೇಳಲೆ ಇಚ್ಚಂಡ UPSC exam ಇಡೋದು ಕಥಕಳಿ ಪಂಡ ಕೇರಳದ ಅಂತ ಅವು ಯಕ್ಷಗಾನ ಪಂಡ ಅವು ಯಕ್ಷಗಾನ ಕಾಂತಾರ ಪಿಕ್ಚರ್ ಬರ್ತದೆ. ಕಾಂತಾರ ಪಿಕ್ಚರ್ ಬಂದಾಗ ಎನ್ನ ಆಫೀಸ್ದಾಗ ಮತ್ತೆ ಮಸ್ತ್ ಜನ ತೂಯೆ ಕಾಂತಾರ ಪಿಕ್ಚರ್ ಎನ್ನಡು ಮಸ್ತ್ ಜನ ಕೇಳ್ತಾರೆ ಅವು ಭೂತಾರಾಧನೆ ಪಂಡ ಯಕ್ಷಗಾನದ ಪಂಡ ಅವು ಒಂಜಿ ಕಾಂತಾರ ಪಿಕ್ಚರ್ ಕೊಡೋದು ಜನಕ್ಕೆ ಭೂತಾರಾಧನೆ ಉಂಟು ತೆಲ್ಲಿದಕ್ಕೆ ಗೊತ್ತಾಡ ಬೇತಕ್ಕೆ ಗೊತ್ತಾಡ ಅಂಡ ಕುಡ್ಲಡೆ ಅನ್ಕೊಂಡಾಗ ಅವ್ರ ಚರ್ಚೆ ಆಗುದುಂಟು ಭೂತಾರಾಧನೆ ಮಿತ್ತು ಪಿಕ್ಚರ್ ದಾಯ ಮಾಡ್ಕೊ ಅವೇನು ಸಂಸ್ಕೃತಿಗೆ ತೊಂದರೆ ಅವೇನು ಭೂತಾರಾಧನೆ ಒಂಜಿ ಫ್ಯಾನ್ಸಿ ಡ್ರೆಸ್ ಮಾಡ್ತಾರೆ ಸ್ಟೇಜ್ ಮಾಡ್ತಾರೆ ನೈನ್ ಅವ ಎಂಕ್ಲೆ ಸಂಪ್ರದಾಯ ವಿರೋಧ ಅಂಚ ಮಲ್ಪೆರ ಬನ್ನಿ ಪಂಡ ಎಂಕ್ಲೆ ಒಂಜಿ ಇದೇ ಬದಿಯಾರ ತಯಾರಿ. ಒಂತೆ ವರ್ಷ ಶೆಟ್ರು ಒಂಜಿ ಮೂಲು ರಾಜ್ಯದ ವಿವಿಧ ಕಲೆತ ಬಗ್ಗೆ ಒಂಜಿ ಕಾರ್ಯಕ್ರಮ ಮಾಡ್ತಾರೆ. ಅವಳೊಂಜಿ ಸಂವಾದ ಯಕ್ಷಗಾನದ ಮಹಿಳಾ ಯಕ್ಷಗಾನ ಬರ್ತಿತ್ತು ಮೂಲು ಹಿಂದೆ ಕಾಲ್ಡ್ ಚರ್ಚೆ. ಅವಾಗ ಬೇತೆ ಕರ್ನಾಟಕದ ಬೇತೆ ದೊಡ್ಡಾಟ ಕಂಸಳೆ ಪದ ಅಕ್ಲು ಮಾತ್ರ ಏಕಕನ್ನೋದಾಗ ಪತ್ತೆ. ಅವಾಗ ಎಂಕ್ಲು ಇಂಟ್ರಡಕ್ಷನ್ ಲಿಕ್ಕೆ ನಿಕ್ಲು ಕಲಾವಿದ ನಕ್ಲಟ. ಅವಾಗ ಎಂಕ್ಲನ್ನ ಕಲಾವಿದರ ಪಂಡ ಒಟ್ಟಿ ಪಂಡ ಮಗಲ್ ಪಂಡಲ್ಲಿ ಎಮ್ ಎ ಮಾಸ್ ಕಮ್ಯುನಿಕೇಶನ್, ಒಕ್ಕೊರ್ತಿ ಮಂಡ ಏನು ಡಾಕ್ಟರ್, ಒಕ್ಕೊರ್ತಿ ಮಂಡ ಏನು ಇಂಜಿನಿಯರ್. ಅಕ್ಲಿಗೆ ಆಶ್ಚರ್ಯ ಅಂಡ ಈ ಎಂಕ್ಲನ್ನ ಯಕ್ಷಗಾನ ದಾಯ ಹೊರಿದು ಬರ್ತದೆ ಮಂಡ ಇದಕ್ಕೆ ವಿದ್ಯಾವಂತರ ಎಂಟ್ರಿ ಮಾಡ್ತಾರೆ. ಕಂಸಳಿಗಳ ದೊಡ್ಡಾಟ ಇದಕ್ಕೆ ಮತ್ತೆ ಏರ್ಲ ವಿದ್ಯಾವಂತರು ತುಂಬ ಬರೋದು ವಿಚಾರ ಐಟ್ ಬೋರ್ಡ್ ಅದು ಅಕ್ಲಿ ದುಃಖ ಅಂದ್ರೆ ಎಂಟ್ಲು ಪೋಯಿ ಪಕ್ಕ ಈ ಕಲ್ ಮುಂದುವರ್ಸಾರ ಏರ್ಲ ವಿಚಾರ ಅಂಡ ಯಕ್ಷಗಾನ ಮುಂದುವರ್ಸಾರ ಇನ್ನು ಒರಿದು ಬರ್ತಿತ್ತು. ಐಕ ಕಾರಣ ವಿದ್ಯಾವಂತರೇ ಬರೋದಿಲ್ಲ ಮಾತಾ ಎಂದಟ್ಟು ಐಕ ಬೋರ್ಡ್ ಎಂಕ್ಲು ದಾದ ಮಲ್ಕೊಡ್ಬೇಡ. ಈ ಒಂಜಿ ಬಂಧನ ಉಂಟದೆ ಎಂಕ್ಲು ಎಂಕ್ಲೇ ಮಲ್ಕೊಡು ದೇಶಕ್ಕೆ ಮಲ್ತಾರೆ ಬನ್ನಿ ಇತ್ತ ಭೂತಾರಾಧನೆ ಭೂತಾರಾಧನೆ ಒಂಜಿ ವರ್ಗದ ಜನನೇ ಮಲ್ಪು ಐಟು ವಿದ್ಯಾವಂತರ ಬತ್ತುಟ ಅವು ದುಂಬಗಲ ನಡ್ಕೊಂಡು ಒಂಜಿ ಲಿಮಿಟೇಷನ್ ತಗೊಂಡು ಒಂಜಿ ಕುಡ್ಲಾಡಿ ಈತ ಚರ್ಚೆ ಆಗ್ತಿದ್ದೀನಿ ಲಾಸ್ಟ್ ಆಯ್ಕೊಂಡು ಪೇಪರ್ ಬರೆಕೊಂಡು ಅವು ಯಕ್ಷನ ಅಂಚ ಧರ್ಮದ ವಿರೋಧ ಅಂಚ ಮಲ್ತು ಬರಬಲ್ಲಿ ಹೊಸತನ ಕನ್ನಡ ಬರಲಿ ಭೂತಾರಾಧನೆ ಸ್ಟೇಜ್ ಹಿಡ್ಕೊಂಡರೆ ಬರಲಿ ಅವು ಎಂಕ್ಲನ್ನ ಭೂತದ ಅವಮಾನ ಇಂಚಿನ ಮತ್ತೆ ಚರ್ಚೆ ನಡ್ಕೊಂಡು ಇಂದು ಒಂಜಿ ಎಂಕ್ಲು ಲಿಮಿಟೇಷನ್ ಅಂತ ಉಲೈ ಪರ ನಡ್ಸಾದ ಆ ಕಲೆ ಅವು ದುಂಬು ದುಂಬುದ ಒಂಜಿ ವಿದ್ಯಾವಂತರನ್ನ ನಡ್ದು ಹೋಗೋಜಿ ಅವು ನಾಶ ಸಾಧ್ಯ ಉಂಟು. ಅಂಚನೆ ಎಂಕ್ಲನ್ನ ಕನ್ನಡ ಭಾಷೆ ಅಲ್ಲ ಎಂಕ್ಲೆಗೂ ಗೊತ್ತುಂಟು ಎಂಕ್ಲನ್ನ ಮಿತ್ತು ಪ್ರಭಾವ ಕನ್ನಡನೇ ಬೀರೋದು ಇತ್ತೆ ಐಕ ಬೋಡದ ಎಂಕ್ಲು ದಾದ ಕೊಟ್ಕೊಂಡ ಕನ್ನಡನ ಉಳಿಸೋನ್ ಕೊಟ್ಟು ಎಂಕ್ಲ ತುಳುನ ಎಂಕ್ಲ ಆಯ್ತು ಒಟ್ಟುಟ್ಟು ಹೋಗಿ ಉಳಿಸ. ನನ್ನ ಲಾಸ್ಟ್ ಈ ತುಳುಕೂಟ ಕನ್ನಡ ಸಂಘದ ಲೆಕ್ಕನೇ ಬಿಡವು ಎಂಕ್ಲು ಇತ್ತೆಲ್ಲ ಒಂಜಿ ಬ್ರಾಂಚ್ ಕೆಲಸ ಅವು ಬ್ರಾಂಚ್ ಆಗಿರಬಲ್ಲಿ ತುಳು ನಾಟದ ಏರು ಬರ್ಬೇರು ಅಕ್ಲೆಗ್ ಒಂಜಿ ಆಧಾರ ಸ್ತಂಭ ಆಗುತ್ತೆ. ಕರ್ನಾಟಕ ಕರ್ನಾಟಕದ ಏರ್ಲೇ ಬರ್ತದ ಅಕ್ಲ ಪಂಡದೆ ಓಲು ಬೋಡ ಓಲು ಉಂತುವ ಕರ್ನಾಟಕ ಸಂಘ ಡೆಲ್ಲಿ ಹೋಗ್ಬೇಕು ಅಂಚ మన ಬಂಚಿನ ಬುದರ್ ಎಂಕ್ಲೆ ತುಳುದಕ್ಲೆ ಬರೋದು ಇಂಚನೆ ಬಿಲ್ಡಿಂಗ್ ಕಟ್ಟೋಡು ಇಂಚನೆ ಕರ್ನಾಟಕ ಸಂಘದ ಕೆಲಸ ಅಂಚನೆ ಕಾರ್ಯಕ್ರಮ ಎಂಟು ಮಾಡ್ತೀವಿ ಅವು ಎಂಕೊಂದು ಕಾವಲತ್ತೆ ಎಂಕೊಂದು ಇಂಡಿಪೆಂಡೆಂಟ್ ಅಂತ ಬರ್ತದೆ. ಒಕ್ಕ ಎಂಕ್ಲನ ಜೀವನದ ಒಂಜಿ ಪದ್ಧತಿ ಅವಳು ತುಳು ಎಂಕ್ಲು ಒಂಜಿ ಮಲ್ಪೊಡು ಮಲ್ಪುನ ಮಲ್ಪೆರಬಲ್ಲಿ ಒಂಜಿ ತುಳುನಾಡದ ಏರೇ ಬೇಡ ಕೊಡ್ಲಾಡ್ತ ಅಕ್ಲೆಗ್ ಒಂಜಿ ಸಾಧ್ಯ ತೋಚ್ಬೋದು ಅಕ್ಲೆಗು ಕುಲ್ಲೇರ ಒಂದು ಜಾಗ ಇಂಚಿನ ಬಿಲ್ಡಿಂಗ್ ಎಂಕ್ಲೆಲ್ಲ ತುಳುನಾಡದ ಎಂಕ್ಲು ಮಾತ್ರ ಸೇರಿದ ಕಟ್ಟಗ ಅಕ್ಲೆಗ್ ಒಂಜಿ ಏರೇ ತುಳುನಾಡಕ್ಕೆ ಡೆಲ್ಲಿ ಓಡೆ ಉಂಟು ಬಂದ್ರೆ ತುಳು ಸಂಘದ ಒಂಜಿ ಕಟ್ಟಡ ಉಂಟು ಅವಳು ಒಂಜಿ ಮಾತಾ ವ್ಯವಸ್ಥೆ ಉಂಟು ಆಡಿ ಹೋಗ್ಬೇಡ ಅಂಚ ಇತ್ತೆ ಕರ್ನಾಟಕ ಸಂಘ ಎಂಚ ಪೂತ ಮಾಡ್ತಾರೆ ಅಂಚ ತುಳು ಕೂಟ ಮಾಡ್ತಾರೆ ಅಂಚಣ್ಣ ಮಾತ್ರ ಈ ಹಿಂದೆ ಮುಂದುವರೆದ ಈತ ಪಡ್ಡ ಎಲ್ಲ ಪಾತ್ರ. ಬಾರಿ ಬೇನೆಡು ಪಾತ್ರದಲ್ಲ ಆ ಬೇನೆಡು ತುಳು ಎಂಚ ವೈಭವ ತೆರಿಬಾದ ಕುರಿ ಒಂಜಿ ಕಾನೂನು ನಮ್ಮ ಮನಸ್ಸಲ್ಲಿ ಬಿತ್ತೇರಿ ತುಳುಕುಲ ಒಂಜಿ ಕಟ್ಟಡ ಬೋಡು ತುಳುಕುಲ ಒಂಜಿ ಅಸ್ತಿತ್ವ ಬೋಡು ಪನ್ಪುನಂಜಿ ಆ ಕನ ಆಯ್ನಾತು ಬೇಗ ಒಂಜಿ ನನಸಾವೋಡು ಪನ್ಪುನಂಜಿ ತುಳು ಅಪ್ಪಡ ನಟೋನು ಅಸನ ಎಕ್ಕಲ್ಲ ಇರ್ನ ಪಾತೆರೆಗ್ ಸೊನ್ನೆಲಿ ಇತ್ತೆ ಮುಗಿತಲಂತ ಲೇಸುಗು ಬರೋದು ಸೊನ್ನೆ ಸಂಧ್ಯಾರುಲ್ಲೇರು ನಮ್ಮ ದೆಹಲಿ ತುಳು ಸಿರಿತ ಒತ್ತು ಕಾರ್ಯಂತೆರು ಪ್ರಕಾಶ್ ಶೆಟ್ಟಿ ಕುಳೆಪಾಡಿ. ಇನಿ ನವ ಈ ಇಂತ ಪೊರ್ಲುದ ಲೇಸನ್ ಪೊರ್ತು ದಿಂಜಾಂಡ್ ನಡಲ ಮಾತ ಎಟ್ಟೆ ಮನಸ್ಸಿತ್ತಿನ ಕುಲ್ನಟ ಕುಲ್ದು ಒಂಜಾತ್ ಕಾರ್ಯಕ್ರಮ ಕೇಳುಂಟ ಈತ್ ಪೊರ್ಲುದ ಕಾರ್ಯಕ್ರಮ ಒಂಚೂರು ಲೇಟ್ ಆಡ್ ನಡಲ ಮಾತಿರ್ಲ ಕೇನೊಂದಿತ್ತಿನಾನೆ ಬಾರಿ ಒಂಜಿ ವಿಶೇಷ. ಈ ಒಂಜಿ ಲೇಸುಡು ಇನಿತ ಗುಟ್ಕಾಂಬ ವಯಸ್ಸಾಯಿನ ಡಾಕ್ಟರ್ ರವಿಶಂಕರ್ ಮೇರೆ ಡೆಪ್ಯೂಟಿ ಡೈರೆಕ್ಟರ್ ಇಕ್ನೋದ ಮೇರೆಗ್ಲ ಇನಿ ಬಾರಿ ಅಂಚನೆ ಇನ್ನಿತ ಕಾರ್ಯಕ್ರಮಕ್ಕೂ ಬಿನ್ನೆರಾದ್ ಬತ್ತಿನ woman and child children theatre university of Leeds England ಮುಲ್ತ associate artist ಆಯಿನಂಚಿನ ಶ್ರೀಮತಿ ದೇವಿಕಾ ರಾವ್ ಬೈದರ್ ಮೇರೆಗ್ಲ ಮೋಕೆಡ್ ಅಂಚನೆ ನಮ್ಮ ಪಿತರ್ ಮೆಡ್ ಕುಲ್ದಿನಂಚಿನ ದೆಲ್ಲಿ ತುಳಸಿರ್ತ ಗುರ್ಕಾರಾಯನ ಡಾಕ್ಟರ್ ಶ್ರೀಯುತ ವಸಂತ್ ಶೆಟ್ಟಿ ಬೆಳ್ಳಾರಿ ವೆರಿಗ್ಲಾ ನೆಕ್ಸ್ಟ್ ಡಾಕ್ಟರೇಟ್ ಅವಡೊಂದು ಬಂದಿಲ್ಲ ಬಾಯಿ ಬಂದ. ಅಂಚನೆ ಇನಿತ ಈ ಕವಿ ಕೂಟೋಡು ದಿಂಜ ಜನ ಕವಿಕುಲು ಉದಿಪನ ಆತೇರು ಅಕುಲು ಅಕಲ್ನ ಮನಸ್ದ ಉಲಾಯ್ದು ಎಡ್ಡೆ ಕವನಲು ಬಂತೀರು ಮಾತೇರ್ನಲ ಪುದ ಪಂತೀರು ದಿಂಜ ಜನ ನನ್ನಲಾತ್ ಕವಿಕುಲು ನೆಟ್ಟೆ ಉದಿಪನ ಅವಡು ದೆಲ್ಲಿಡು ದಿಂಜ ನನ್ನ ಕವಿ ಕೂಟೋಲ್ ನಡಪಡೋದು ಬಂದುಲ್ಲೆ ಮುಲ್ಪ ಕವಿತೆಯನ್ನು ಬರೆದು ಓದಿನ ಮಾತ ಕವಿಗ್ಲೆಗ್ಲ ಮೋಕೆದ ಉಡಲ್ ದಿಂಜಿನ ಸೋಲ್ಮೇಲೆ ಇನ್ಸಂತಾವೆ. ಕವಿಕೂಟದ ಒಟ್ಟೊಟ್ಟುಗು ನಮ್ಮ ಬದರಂಗಿತನ್ಲ ನಮ್ಮ ಮಲ್ದ ಅಂಚೆನೆ ದಿಂಜ ಪುದರ್ ಪೊಯಿನಂಚಿನ ಕವಿಕ್ಲೆನ ಕವಿತೆಗ್ಲ ಓದು ಪಂಡೇರು ಒಕಲೆಗ್ ಮಾತೆರೆಗ್ಲ ಒಂಜೆ ಸುಲುಡು ಸೊಲ್ಮೆಲೆನ್ ಸಂದಾವೊಂದುಲ್ಲೆ. ಅಂಚೆನೆ ನಮ್ಮ ಸಭಿಕೆರೆಡು ಒಂಜಾತ್ ಜನ ಕರ್ನಾಟಕ ಸಂಘದ ದೆಲ್ಲಿ ಕರ್ನಾಟಕ ಸಂಘದ ಸದಸ್ಯರುಲ್ಲೇರು, ಕಾರ್ಯಕಾರಿ ಸಮಿತಿದ ಸದಸ್ಯರ್ಲ ಉಲ್ಲೇರು. ಮೊಕಲ್ ಮಾತೆರ್ಲ ಒಟ್ಟುಗು ಮೊಕಲಿಗೆ ಏತ್ ತುಳುತ್ತ ಮಿತ್ತು ಮೋಕೆಡ್ ಬತ್ತದ ಮುಲ್ಪ ಕುಲ್ದು ನಮ್ಮ ಪಂತಿನ ಕವಿತೆಲೆನ್ ಪೂರ ಕೇನೊಂದುಲ್ಲೇರು, ಮಾತೊಲ್ದೆರ್ಲ ಕೇನೊಂದುಲ್ಲೇರು. ಮೊಕಲೆ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆ ಸಂದಾವೊಂದುಲ್ಲೆ. ಅಂಚನೆ ಇನಿತ ಈ ಕಾರ್ಯಕ್ರಮಡು ದಿಂಜ ಜನ ಮೀಡಿಯಾದಕುಲು ಬೈದೇರು, ಮಾಧ್ಯಮ ಮಿತ್ರೇರು ಮೊಕಲ್ ಮಾತೆರ್ಲ ಈ ಕಾರ್ಯಕ್ರಮನು ಪ್ರಸಾರ ಮಲ್ಪರ ಒಂದುಲ್ಲೇರು. ಮೊಕಲೆ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾವೊಂದುಲ್ಲೆ. ಈ ಇನಿತ ಕಾರ್ಯಕ್ರಮ ತುಳು ಚಾನೆಲ್ ಲೈವ್ ಪೋವೊಂದುಂಡು. ಉಂದೆಟ್ ಲೈವ್ ಕೊರ್ತಿನಂಚಿನ ಆ ತುಳು ಚಾನೆಲ್ ದ ಮಾತ ಕರ್ತುಲೆಗ್ ಸೊಲ್ಮೆಲೆನ್ ಸಂದಾವೊಂದುಲ್ಲೆ. ಅಂಚನೆ ಇನಿತ ಈ ಒಂಜಿ ಲೇಸ್ ಪೊರ್ಲುಡು ಆವಡುಂದಾಂಡ ಉಂದೆಟ್ ತುಳು ಸಿರಿತ ಮಾತ ಕಾರ್ಯಂತೆರುಲ್ಲೇರು, ಮಾತ ಸದಸ್ಯರು ಉಂದೆಟ್ ದಿಂಜ ಬೆಂತೇರು. ಈ ಒಂಜಿ ಪೊರ್ಲುದ ಲೇಸನ್ ಇಲ್ಲದ ಒಂಜಿ ಕಾರ್ಯಕ್ರಮದ ಲೇಖನೆ ಮಲ್ತೊಂದುಲ್ಲೇರು. ಮೊಕಲೆ ಮಾತೆರೆಗ್ಲ ಒಟ್ಟುಗೆ ಮಾತೆರೆಗ್ಲ ಸೊಲ್ಮೆಲೆನ್ ಸಂದಾವೊಂದುಲ್ಲೆ. ಅಂಚನೆ ಇನಿತ ಈ ಒಂಜಿ ಲೇಸ್ ಈತ ಪೊರ್ಲುಡು ಬರೊಡುಂದಾಂಡ ಉಂದೆತ ಪಿರವುಡು ಒಂಜಿ ಪೂರ ರೂಪರೇಷನ್ ಮಲ್ತದ್ ಈ ಒಂಜಿ ಲೇಸನ್ ಪೊರ್ಲುಡು ನಡಪಾದ್ ಕೊರ್ನ ನಮ್ಮ ದೆಲ್ಲಿ ತುಳು ಸಿರಿತ ಕಾರ್ಯಂತರಾಯನ ಅರವಿಂದ್ ವಿಜಯ್ ಮೆರೆಗ್ಲ ಮೋಕೆಡ್ ಸೊಲ್ಮೆಲೆ ಸಂದ. ಅಂಚನೆ ಮುಲ್ಪ ಮಾತ ಸೇರ್ದಿನಂಚಿನ ಮಾತ ಬಂಧುಲೆಗ್ ತುಳುವೆರೆಗ್ ಎನ್ನ ಮೋಕ್ದಿಂಜಿನ ಉಡಲ್ದ ಸೊಲ್ಮೆಲೆ ಸಂದಾದ್ ಇಂತ ಕಾರ್ಯಕ್ರಮ ಮುಕ್ತಲ ಬಂದು ಸೊಲ್ಮೆ. ಕವಿಕುಲು ತುಳು ಪದ ಪನ್ನಕ್ ದಯಮಂತದ ಬರೋಡು ಮಿತ್ತರ್ ಮೇಗೊರ ಬರೋಡು ಫೋಟೋ ದೆಪ್ಪರು ಒನಸ್ ಪಿದೈ ವ್ಯವಸ್ಥೆ ಆತದೆ. ಒಂಜಿ ಗ್ರೂಪ್ ಫೋಟೋ ದೆಪ್ಪರುಂಡು ದಯಮಂತದ ಬಲಿ. ಯೂಟ್ಯೂಬ್ ಚಾನೆಲ್ ತೋದಿಪ್ಪುನ ಮಾತ ತುಳು ಬಂದಲೆಗ್ಲೆ ಸೊಲ್ಮೆಲ್. ನಮ್ಮ ಈ ಲೇಸು ತುಳುನಾಡುಲ ಬಾರಿ ಸುದ್ದಿ ಆಗ್ತದೆ. ಒಂಜಿ ಗ್ರೂಪ್ ಫೋಟೋ ದೆಪ್ಪರುಂಡು ದಯಮಂತದ ಬಲಿ ಪೊರ್ತು. ಸರ್.